Yaksha Tilike. This program is sponsored by Gold Winner Refined Sunflower Oil. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Niyamita, Mangaluru. SL Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. ಆನೆ ಮೋನಿದ ಸ್ವಾಮಿ ಗಣಪತಿ ಗೇನ ಗಿಲ್ಮೆನೆ ಕೊರದು ಕಾಪುಲಾಯ್ ಗಣಪ ಗಣಪತಿ ಗೇನ ಗೆಲ್ಮೆನೆ ಕೊರದು ಕಾಪುಲ ಗಣಪತಿ ಗೇನ ಗೆಲ್ಮೆನೆ ಕೊರುದು ಕಾಪುಲ ಬಾನ ತುಡರಿದ ರಂಗದ ಚೆನಿಗಿಯೇ ಬಾನ ತುಡರಿದ ರಂಗದ ಚೆನಿ ಘನದ ಮೂರ್ತಿಯೇ ಬಾನ ತುಡರಿದ ರಂಗದ ಚೆನಿ ಘನದ ಮೂರ್ತಿಯೇ ಆನೆ ಮೋನೆದ ಸ್ವಾಮಿ ಗಣಪತಿ ಗೇನ ಗೆಲ್ಮೇನೆ ಕೊರುದು ಕಾಪುಲಾಯ್ ಗಣಪ ಆ ಆ ಆ ಗಣಪ ಮಿತ್ತಬಾನೋ ಏರಿ ನೆಸರು ಸುತ್ತ ತೋಡ ಪಚ್ಚ ಪಜಿರೈ ಪಚ್ಚೆ ಪಜಿರು ಇತ್ತಿನೂರು ಕಾಜಿಲ ಬೊಟ್ಟು ಬತ್ತೆ ಮಾಧವನೇ ಮಿತ್ತಬಾನೋ ಏರಿ ನೆಸರು ಸುತ್ತ ತೋಂಡ ಪಚ್ಚೆ ಪಜಿರು ಇತ್ತಿನೂರು ಕಾಜಿಲ ಬೊಟ್ಟು ಬತ್ತೆ ಮಾಧವನೇ ಮಾಧವೇ ಆ ಸ್ವಾಮಿ ದೇವರೇ ತುಳುನಾಡು ಏರು ಮಾತ ಉಳ್ಳೆರ ಮಾತೆರೆಲ್ಲ ರಕ್ಷಣೆ ಮಲ್ಪುಳಿ ಎಂಕ್ಲಲ ಇಟ್ಟೆ ಉಳ್ಳತ ಊರ ತುಳುನಾಡು ಇರುಪುಣೆ ತೀರು ತಮಿಳ್ನಾಡು ಆತ ಯಾನ್ ಏರಂದು ಗೊತ್ತಾಡ ಏರು ಕಾಜಿಲ ಬೊಟ್ಟುದ ಮಾಧವಿ. ಕಾಜಿಲ ಬೊಟ್ಟುಲ ಅರ್ಥ ಮಲ್ತೊಲ್ಲೆ ಕೆಲವೊಂಜಿ ಊರ್ದ ಪುದರ್ ಕಾಜಿಲ ಬೊಟ್ಟುಲ ಕಾಜಿಲ ಬೊಟ್ಟುಲ ಸುಮಂಗಲಿಯರು ಉಪ್ಪಿನಂಚಿನ ಊರು ಕಾಜಿಲ ಬೊಟ್ಟುಲ ಕಾಜಿಲ ಕಾಜಿ ಏರಿದೆ ಪುಣ್ಯ ಮುತ್ತೈಸಿ ಪೊನ್ನಡ ಬೊಟ್ಟು ಎರಡು ತೋಜುನಿಯೇ ಮುತ್ತೈಸಿ ಪೊನ್ನುಳ್ಡ ಅಂಚಿತ್ತಿನ ಸುಮಂಗಲಿಯರು ಇತ್ತಿನಂಚಿನ ಊರು ಕಾಜಿಲ ಬೊಟ್ಟುದ ಮಾಧವೆ ಅವಳು ಯಾನು ಮಾಧವೆ ಎಂದು ಪುದರ್ ಬರಿಯರ್ಲ ಕಾರನುಂಡಿ ಎನ್ನ ಅಪ್ಪೆ ಎನ್ನನು ಪೆದ್ದುನ ಹೊರ್ತುಡು ಎನ್ನ ಅಮ್ಮೇರು ಖಂಡದತ್ತೊಂದಿತ್ತೆರಿಗೆ ಎರ್ಲೇನು ಮಾಧವ ಒಂದಿತ್ತೆರಿಗೆ ಆತು ಬರ್ತಾನಾಗ ಇಲ್ಲ ಹಿಡ್ದು ಅಪ್ಪೆನ ಬೊಬ್ಬೆಗೆ ಎಂಡಿಗೆ ಒಮ್ಮ ಒಂದು ಬಂಡ ಪೆದ್ದುನ ಪೊರ್ತು ಎನ್ನನು ಅಪ್ಪೆ ಪೆದ್ದು ಆತು ಬರ್ತಾನಾಗ ಅಮ್ಮೇರು ಎರ್ಲೇನು ಮಾಧವ ಒಂದಿತ್ತನಾರು ಎರ್ಲೇನು ಅವಲೇ ಬುಟ್ಟಿಯರು ಇಲ್ಲ ವಾರೊಂದು ಒತ್ತೇರು ಒಡದಿಗೆ ಎಂಡಲ್ಲಿ ಇರ್ದಾದ ಅಂತ ಹೋಯ್ತಾರೆ ಯಾನ್ ಎರ್ಲೇನು ಮಾಧವ ಒಂದಿತ್ತೆ ಅಪ್ಪಗ ಬಾಲೆ ವ್ಯಾನ್ ಮುಲ್ಪೆರ ಶುರು ಆಟ್ರಿಗೆ ಮಾಧವೆ ಕಾಜಿಲ ಬುಟ್ಟುದ ಮಾಧವೆ ತೆರಿದಿನ ಕಲಂಜಿ ಪಾತೆರ ಬಂತಿನ ಗೊತ್ತುಂಡ ಈರೆಗೆ ಕೇನಿಯರೆ ಕುಸಲಾವ್ ಅಂದಾಯಿನ ಪಾತೆರ ಯಾಕುಂದೇನು ತುಷಾರ ಹಾರ ವರ ಮಂಡಿತಗರೆ ಯಾಶ್ವೇತ ಪದ್ಮಾಸನ ಪಾತೆರ ನಾವು ಶ್ಲೋಕ ಶ್ಲೋಕ ಪಾತೆರದ ರೂಪೋಡು ಪಿದಾಯಿ ಅಂಚವಂಡ ಎಂಚಿನ ನಮ್ಮ ಇಲ್ಲಲು ನಮ್ಮ ಜೋಕುಲೆಗೆ ನಮ್ಮ ಸಂಸ್ಕಾರ ಕಲ್ಪ ಓಡುಂದಾಂಡ ಸಂಸ್ಕಾರನು ಅಕ್ಕಲೆಗೆ ತರೆಕು ದಿಂಜ ಓಡುಂದಾಂಡ ಅನುಭವಲಿನ ಸಂಪಾದನೆ ಮಲ್ಪೋಡು ಎನ್ನ ಮಗೆಯವರು ಇಲ್ಲಿ ಎನ್ನ ಮಗನ ಪೆದ್ದಿ ಸಾತಿಗೆ ಎನ್ನ ಬೊಡಿದಿ ಪಟಕ್ಕ ಸೈತೆ ಬಯಲಿ ಸೈಯರ್ಲ ಕಾರಣ ಉಂಡು ಎನ್ನ ಮಗೆ ಈ ಭೂಮಿಗೆ ಕಾರ ದೀಪಿನ ಹೊರ್ತುಡೆ ಒಂಜರೆ ಮುಡಿತಾತು ದುನ್ನೈತೆಗೆ ಎನ್ನ ಬೊಡೆದಿ ಬಾಲೆನ ತೂಯಿನಿ ಒಮ್ಮ ತಿಂಚವ ತಿಗಲೆ ಪುಡದ್ ಎನ್ನ ಬೊಡೆದಿ ಸೈತೇ ಫಯಲ್ ಬೇಜಾರ ಅಪ್ಪಗದ ವಿಷಯ ಆಗಿತ್ತೆ ಬೇಜಾರು ಮಲ್ತನ ಪುಡ ಬೊಕ್ಕ ಮಲ್ಲೆಜ್ಜಿ ಬೊಡೆದಿ ಪೋಂಡ ಮಲ್ಲ ಸಂಗತಿ ಅತ್ತ ನೆರೆ ಕರೆ ಮಾತ ನಮ್ಮಡ ಎಡ್ಡೆಡುಳ್ಳೇರು ಅಂಚ ಅದು ಪುನಗ ಅಂಚತ್ತು ಪಂಡ ಒಂಜಿ ನಂಗೆ ಬೇಜಾರು ಕಲೆ ಒಣ್ಯರೆ ನಂಗೆ ಬೇಜಾರ ನಂಗೆ ಬರಿತ ಇಲ್ಲ ಕುಳ್ಳುದು ಪಾತೆರಿಯರ ಮಾತ ನೆರೆ ಕರೆ ಪಟ್ಟೋಣಿಯರ ಮಾತ ನೆರೆ ಕರಿಟು ಮಾತೆರ್ಲ ಉಳ್ಳೇರು ಒಂಜಿ ಅಮ್ಮೇನ ಏನ ಜವಾಬ್ದಾರಿ ದಾದ ಒಂಜಿ ಜೋಕುಲುಂದಿತ್ತನ ಅಕಲೆಗೆ ಪುರುಳುದ ಸಂಸ್ಕಾರ ಕೊರಡು ಸಂಸ್ಕಾರ ಕೊರಪಿನೆಂಚಿನ ಮಾನವ ಜೀವನೋಡು ಬರ್ಪಿನ ಮೋಜಿ ವಿಚಾರಲೊಂಜಿ ಒಂಜಿ ಪುಟ್ಟುನು ಒಂಜಿ ಬದುಕುನ ಹಿಡಿದು ಬೊಕ್ಕ ಸೈಪುನು ಪುಟ್ಟುನಂಚಿನ ಬಾಲೆಗೆ ಸಂಸ್ಕಾರ ಕೊರಡುಂದಾಂಡ ಎನ್ನ ಮಗೈತೆ ಪುಟ್ಟುದು ಮಲ್ಲೇತೆ ಮಲ್ಲೇತೆ ಬಂಡ ಮದಿಮೆದ ಪ್ರಾಯ ಕರಿಯರಾಂಡ್ ಊರ್ದಾಕಲ್ ಮಾತ ಪಣೊಂದುಲೇರ್ ದಾಯ ಇರ್ನ ಮಗಕ್ಕೆ ನನಲ ಅಂಚನೆ ಬುಡ್ತಾರೆ ಆಗದಲ್ಲ ಮದಿಮೆ ಮಲ್ಪೆರೆಜ್ಜ ಉಪದ್ರ ಇಜ್ಜಿನ್ನ ಪಣ್ಣುವೆರೇ ಊರ್ದಾಕಲು ಇಜ್ಜಿನ್ನ ಏರಾಲ ಊರ್ದಾಕಲ ಈರ್ನ ಮಗಕ್ಕೆ ಒಂಜಿ ಮದಿಮೆ ಆಲ್ತು ಬುಡ್ಲಿಂದ ಬಂಡ ಅಕ್ಕಲ ಇಲ್ಲಗೊಲ್ಲ ಕುರುವಾಕಿಲ್ದೆ ಪೊಗ್ಗುದೇನದಾನ ಇಜ್ಜಿನ್ನ ಅಂಚೆ ಊರ್ದಾಕಲು ಪಂಡ್ಯಾರ ಉಂಡೆ ಅಂಚ ಪಾಕ ಸರ್ತಿ ಪಂಡ್ಯಾರ ಮಗ ಮದಿಮೇಲ ಮದಿಮೇಲ ಎಕ್ಕಡು ಪಣೊಂದಿತ್ತು ರಾಜನ ಇನಿದಾಲ ಮಣಿ ಪೂಜೆರು ದಾಯ ಮಣಿ ಪೂಜೆರು ಅವಳು ಮಣಿತಿನ ಮೂಳು ಮಣಿ ಪೇರ ಅದು ಪುನಗ ಪಾಕ ಜನ ಪಂಡೆರ್ದು ಪಂಡದತ್ತು ಅಮ್ಮೇನೆ ಎನ್ನ ಕರ್ತವ್ಯದಾದ ಮಗ ಕೊಂಜ ಮದಿಮೆ ಮಲ್ಪುನು ಇಂದೇ ಇತ್ತೆ ಎಂಡ ಸರಿ ಉಳ್ಳೇನ ಸರಿ ಇಜ್ಜೇನ ಪಿರ ಅವ್ರದ್ದು ಬೆರಿ ಪಾಡ್ನಾಗ ನೆರ್ಪೇನ ಪುಗರ್ವೇನಂದ ನಂಗೆ ವಿಚಾರತ್ತು ಇತ್ತ ನಮ್ಮ ಮಗೆ ಎನ್ನ ಮಗನೇ ಅಂತ ಒಂದುಳ್ಳೆ ಒಂಜಿ ವೇಳೆ ಯಾನು ಸೈತೆ ಅಂದಾಂಡ ಅಂದ ಜೈಜಿ ಆ ಐದು ಬೊಕ್ಕ ಆಯನ ಬುಡದಿ ಆಯನ ತೂವನು ಅಲ್ಲ ಐಕ್ ಬಡದ ಒಂಜಿ ಮದಿಮೆ ಅಲ್ಲ ಜವಾಬ್ದಾರಿ ಬರೋಡು ಜವಾಬ್ದಾರಿ ಬರೋಡು ಜವಾಬ್ದಾರಿ ಬರೋಡು ನನ್ನ ನಮ್ಮ ಒತ್ತಾಯದ ಮಾಗಸ್ಥಾನದ ಎರವಲ್ಲಿ ಆಡಕೇನುಡು ನಿಕ್ ಮದಿಮೇರ ಮನಸ್ಸುಂಡ ಮಗ ಅಂಚದ ಆಯನ ಲೇತದ ಪಾತೆರು ನಡ್ಡೆ ಈರ್ಲ ಯಾನ್ಲ ದಯ ಪಾತೆರು ಬಲೆ ಬಾಲೆ ಒಕ್ಕ ಈ ಜೀವನ ತೂನಗ ಎನ್ನ ಬೊಡೆದಿ ತಿಗಲೆ ಬುಡದು ಸಯ್ಯ ತಾರಿದ ಬಾಲೆ ದಾದ ಮಗ ಕೈತಡಿ ಕುರು ಆತನ ದಿನೋಲ ಕ್ರಮ ಉಂಟಾ ದಿನೋಲ ಕಾಂಡಲ ದಿನೋಲ ಇಜ್ಜನ ಇನ್ನಿದಾನೆಂದು ವಿಶೇಷ ಹೆಂಗ ಗೊತ್ತಾಯ್ತು ದಿನೋಲಂಬಿ ಮಗಿ ಎತ್ತತ್ತೆ ಸಂಬಂಧದೇ ಮಗಿಯಿಂದ ಆವಡುಂದ ಮಾತೆರೆಲ್ಲ ಇಲ್ಲಿ ಜೋಕಲ್ ದಿಕ್ಕಿನ ದಾನೆ ಮಗ ಅಂದ ಕೇಳಿ ಜನ ಅಪಗಾಯ ನಮ್ಮ ಸ್ವಂತ ಮಗ ಈ ಎನ್ನ ಸ್ವಂತ ಮಗಿ ಬೇ ಎನ್ನ ಮಗಿ ಯಾನು ಈರ್ನ ಮಗೆತ್ತು ಈರ್ ಎನ್ನ ಅಮ್ಮೆ ಯಾನು ನಿನ್ನ ಅಮ್ಮೆತ್ತು ಈ ಎನ್ನ ಮಗೆ ಕುಳಕೋರಿ ಕುಡಿ ಕುಳಕೋರಿ ಕುಡಿ ಅಂಚತ್ತಿ ಕುಳಕೋರಿ ಕುಡಿಯರು ಅಂದು ಕುಡಿಯೇ ಎನ್ನ ಕರ್ಲದ ಕುಡಿ ಎನ್ನ ಕರ್ಲದ ಕುಡಿಯೇ ಎನ್ನ ಕರ್ಲಡು ಹೊರ ಪುಡಿಯ ವಿಷಯ ಎನ್ನ ಮಗನ ವಿಷಯ ಬಾಲೆ ಮದಿಮೆ ಆಪಿನ ಪ್ರಾಯ ಖರೀನ ಮಗ ಬಲಬಾಲೆ ಪಲ್ಪಿನ ಕೇಳಿ ಬಾಲೆ ಬಲಯ ನಲಿಪು ಬಲವಾಲೆ ಪಲ್ಪಿನ ಕೇನೆ ಪಾಳ್ವೆದ ಸತ್ಯ ಕುಲ ಕುಲ್ಜಿ ಸಿರಿ ತಲ್ಚಾಯ್ ಬಾಳ್ವೆದ ಸತ್ಯ ಕುಲ ಕುಲ್ಜೆ ಸಿರಿ ತಲ್ಚಾಣೆ ಕುಲ ತೊಲ್ಜಿ ಅಂಗಯ ಬಿಲೆ ಕೊಲ್ಜಿ ಮದ್ವೆಯ ಉಲ ತೋಜಿ ಅಂಗಯ ಬಿಲೆ ತೋಜಿ ಮದ್ಮೆಯ ನೆಲೆ ಉಲ್ಜಿವುದ ಗೋಡು ಕಲೆ ಜಿಂಜು ಇಲ್ಲದ ಬಲಬಾಲೆ ಪಲ್ಪಿನ ಕೇಣಿ ಬಾಳ್ವೆದ ಸತ್ಯ ಕುಲ ಕೊಲ್ಜಿ ಸಿರಿ ತಲ್ಚಗಾಡು ಬಾಲೆ ಬಲವಾಲೆ ಬಲಯವು ಬಾಲೆ ತೂಪಿನಕಲ್ ಪಣ್ಬೇರಿ ಆತು ಪೊರ್ಲುದ ಪದೋ ಕುಂಬ್ಯಾಗ ನಲಿಪೇರೆ ಸಣ್ಯ ಐನಕ್ಕೆ ಅಮ್ಮೆ ಐನಿರ್ತಾರೆ ಕೇನಿಯ ರಾಪುಜಿ ಆನ್ಲ ಇಜ್ಜಿಲ್ಲ ಇರೇಗ ಸಣ್ಯ ನಲಿಪೆ ಜೋಕುಲ್ನ ಎದುರೋರಿ ಅಮ್ಮೆ ಐನೇನಿ ಮರಳು ಕಟ್ಟದು ನಲಿತೆಂದಾಂಡ ಜೋಕುಲಿಗೆ ಅಮ್ಮೆ ಸಸರಂದ ಅಪ್ಪುಜೆ ಅಪ್ಪ ಕೊಂಚ ಪ್ರಸಂಗಡ ಅಮ್ಮೇನೆ ಎತ್ತಿನ ಬೊಳ್ಪೋಲ್ನ ಇಚ್ಚ ಈರ್ನಂಜಿ ಕಾವಲಿ ವಾ ಅಡ್ಡಿಗ್ಲಾಪುಣದ ದಯವಂಡ ಬಾಲೆ ಬಾಲೆ ದಾಯರಿ ನಾನು ಎತ್ತೇನೆ ದಾನೆ ಉದ್ದೇಶ ಉಂಡು ಮಗ ದಾನೆ ಮದಿಮೆದ ಪ್ರಾಯವತ್ತನ ನಿಕ್ಕು ಏರೆಗ್ ನಿಕ್ಕು ಮಗ ಎಂಕ ಊರದ ಎನ್ನ ಎನ್ನ ಎಲತ್ರನು ಮಾತ ಪುಗೆಲ್ಡು ಎಲತ್ರ ಅವು ಅವೇನ ಪುಗೆಲ್ ಬಾಟ್ನ ಕುಂಟು ಬಡು ಊರ್ದಕಲು ಮಾತ ದಾದ ಪ್ರಶ್ನೆ ಮಲ್ತೊಂದುಲ್ಲೇರು ಊರ್ದಕಲು ಪ್ರಶ್ನೆ ಮಲ್ಪನತ್ತ ಊರ್ದಕಲು ಫನ್ಪೇರ್ ದಾದ ಗೊತ್ತುಂಡಿ ಕಾಜಿಲ ಬೊಟ್ಟುದ ಮಾಧವೇ ಭಯ್ಯಾನಗ ನಾದುವೆ ಇಂಚಿನ ನಾಡುವೆ ಮಗೆ ತಪ್ಪಾದ ಪೋಯಿನ ನಾಡುವೆ ಅಂತ ನಾಡುವೆ ಅಂತ ನಾಡುವೆ ಈ ಅಲ್ಪ ಪ್ರಾಣ ಮಹಾಪ್ರಾಣನು ಪ್ರಾಣಜ್ಜಂದ ಲೆಕ್ಕ ಮಲ್ಪ ಮಾರಿ ಬತ್ತನೆ ಅರ್ಥಾಂಡ ಕಾಜಿಲ ಗುತ್ತು ಅವು ನೆರಡ್ಡೆ ತಿಂದ ಜಿನ ಅಕ್ಕಲೆಗ್ ಜೀರ್ಣನೆ ಅಪ್ಪುಂಡ ಸೈಪ್ನ ಬೊಕ್ಕ ಬಾಲೆ ಕಾಜಿಲ ಬೊಟ್ಟು ಒಂದು ಪನ್ಪಿನ ನಮ್ಮ ಊರಿಗಿಂಚಿತ್ತಿನ ಪುದರು ಬರೋಡುಂದಾಂಡ ಆ ಕಾರಣದಾದ ನಿಕ್ಯಾನ ಬುಡುಪಾದ ಪನೋಡುಂದಾಲಜ್ಜಿ ಒಂಜೊಂಜಿ ಊರದ ಹಿರಿಮೆ ಗರಿಮೇರ್ದಾದ ಆ ಊರುಗು ಬರ್ಪಿನಂಚಿನ ಪುದರು ಅರ್ಥಾಂಡ ಬಾಲೆ ಊರುದಕಲ್ ಮಾತ ಪಣೊಂದುಲ್ಲೇರು ದಾನೆ ಬಾ ದಾನೆಂಬ್ಯ ಮಾಧವ ನಿನ್ನ ಮಗನ ಅಂಚೆನೆ ಊರುಡು ತಿರ್ಗೇರ ಬುಡುಪ ಆಯಗೊಂಜಿ ಸಂಸ್ಕಾರ ಕೊರಿಯರಜ್ಜ ಜೀವನೋಡು ಸಂಸ್ಕಾರ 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 ದಾನೆ ಕಮ್ಮಿ ಆತನ ಒಯ್ತು ಕಮ್ಮಿ ಆಯ್ತು ಜಾಸ್ತಿ ಆತನಂದು ಪಣ ಮಗ ಊರಿಡಿ ತಿರುಗುಣಿ ಅತ್ತು ನಮ್ಮ ಒಂಜಿ ಜೀವನೋಡು ನಿಲೆಂದ ಆವೋಡುಂದಾಂಡ ನಮ್ಮ ಬದುಕಿಗೆ ಬೋಡಾಯಿ ನಂಚಿನ ಸಂಸ್ಕಾರನು ರೂಢಿಸವ ನೋಡು ಬಾಲೆ ಎಂಕ್ ಊರಿಡಿ ತಿರುಗುಣ ಅತ್ತೊಂದು ಮಂಡ ಜವನೇಟಿಗೆ ಈರೆಂಜ ಮಲ್ದಾರು ಅತ್ತ ಯಾನ್ಲ ಮಲ್ತದಿನಿ ಅವೇ ತಿರ್ಗದನ ಅಂಡ ಆ ಪೊರ್ತುಡು ಎಂಕಿ ಜವನೇಟಿಗೆ ತಿರ್ಗಂದ ಬೊಕ್ಕ ಯಾಪೆ ಈರ್ಲೆಕ್ಕ ಮೂಡಿಯಾಡು ಬೂರ್ನಾಗ ತಿರ್ಗುಣ ಅಂಚೆ ತಿರ್ಗುಣಂದು ಬಣ್ಣೆತ್ತು ಜೀವನೋಡು ಜವಾಬ್ದಾರಿಯಿಂದ ಬೋಡುಂದಾಂಡ ಒಂಜಿ ಮದಿಮೆ ಆವಡು ಮಗ ಓ ಅಮಸರದಾಯಕ ಗುಮ್ಮೆಲುನ್ನ ಪ್ರಾಯೋನಿ ಸಮ ತೆರಿಲೆಯೇ ಅಯ್ಯರೆ ಮೂಲು ಅಯ್ಯ ತೆರಿಲೇ ಸಮದಿರಿಲೆಯೇ ಅಯ್ಯರೆ ಮೂಲು ಸಮದಿರಿಲೆಯೇ ಅಯ್ಯರೆ ಮೂಲು ಆಯ್ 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 ಆಯ್. ಜಮೆದಾಯಗ ನನ ತಮಿರಿಲು ದಾಂತಿನ ತಮಿರಿಜಿ ಏರ ತಮಿರಿ ಜಮೆದಾಯಗ ನನ ತಮಿರಿಲು ದಾಂತಿನ ಸಮತಾದಿಯೇ ಎನ್ನಯೇ ಮೂಲು ಜಮೆದಾಯಗ ನನ ತಮಿರಿಲು ದಾಂತಿನ ಸಮತಾದಿಯೇ ಎನ್ನನ ಮೂಲು ಅಮದುರದಾಯಕ ಗುಮ್ಮೆಲ್ಲುನ ಪ್ರಾಯನ ಸಮತಚ್ಚರು ತಿರಿಲೈ ಮೂಲು ಅಯ್ಯ ಈರ್ನ ಮಂಡೆ ನಾಲಿಡುಂಡ ಕಿರಿಕಿಲ್ದ ಅಡಿಟುಂಡ ಇದೇ ಮುಟ್ಟ ನಾಲಿಡುಂಡು ಈ ಮದಿಮೇಜಿಂದ ಕೆಕ್ಕಲ್ದ ಅಡಿಕೆ ಬರ್ಪುಂಡು ಬಾಸಂಡೆ ಬಂಡ ಬಾಲೆ ಅಂಚಿನ ಪಾತ್ರ ಈರು ದಾನೆ ಅಲ್ಪಣ ಬಲ್ನೆ ಈರೆಂಕ ಅಮ್ಮೇದ ಬುಟ್ಟಿಯಾರು ಯಾನ ಅಮ್ಮೇದ ಪುಟ್ಟದಿನಿ ಅತ್ತು ಮಗ ಯಾನ ಅಮ್ಮೆ ಐನೇರ್ದು ಬೊಕ್ಕ ನಿನ್ನಾನು ಪುಟ್ಟದಿನಿ ಯಾನ ಇದು ಈರು ಪುಟ್ಟಂದ ಅಮ್ಮೆ ಅಪ್ಪಣಂಚಿ ಅದು ಎನ್ನ ಅಮ್ಮೇರಿ ನಾನು ಪುಟ್ಟ ಐನೇರ್ದು ಬೊಕ್ಕ ಯಾನ ಆರ್ನ ಮಗೆ ಅದು ಯಾನ್ ಪನ್ನ ವಿಷಯನ್ ತಿದ್ದರ ಬರೋಡ್ಚೀರಿ ಬೆಡಿ ಬತ್ತೋಡ್ಚಿ ಅಮ್ಮೆ ಯಾನ್ ಏರು ಎಡ್ಡೆಸ್ನಾಕುಲಿ ಏರು ಮದಿಮೆ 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 ಅಂದ್ ಬಾಯಿ ಬುಡಿಗುಡ್ಲೆ ಆ ಮೂಜಕ್ಷರದ ಶಬ್ದ ಮದಿಮೆ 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 ಅಂತ ಅವು ಬುಡ್ನ ಬೇತ ವಿಷಯ ಇಜ್ಜೇರಿಗೆ ಮದಿಮೆ ಅದು ಎಡ್ಡೆತ್ತನಕುಲಿ ಏರುಲ್ಲೇರಿಗೆ ಯಾನ್ ಮದಿಮೆ ಆದಲ ಎಡ್ಡೆ ಒಂದಿನಕುಲಿ ಏರುಲ್ಲೇರ್ದು ಈ ರೆಡ್ಡಾತಾರ ತಾನೆ ಅಮ್ಮ ಉಲ್ಲೇರ ಅಮ್ಮ ಬೊಕ್ಕ ಈ ನಮ್ಮನೆದ ಒಂಜಾರೆ ಮುಡಿತಾತು ಮಲ್ಲ ಮಗೆ ಒರೊನೆ ಪುಟ್ಟನ ತಿಗಲೆ ಬಿಡೋದು ಸೈಯಂದೆ ಬುಡ್ಪಲ ಆವಡು ಇರೆಗ ಮದಿಮೆದ ಸುಖ ಸರಿಯಾದ ತಿಕ್ಕದನ ಇತ್ತೆ ಯಾನು ಪುಟ್ಟುನಗನೆ ಅಪ್ಪೆ ತೀರ್ನು ಬಾಲ್ಯದ ಬುಟ್ಟಿ ಚಾಕ್ರಿ ಏರ್ ಮಲ್ತೀನಿ ಬೇಲೆದಕ್ಕಲು ಬೇಲೆದಕ್ಕಲು ಈರ್ಲ ಅತ್ತ ಅವೇ ಪಾಲೆಡದಿಂದ ದುಂಬುಗು ದಿನ ಜಾಸ್ತಿ ಆತು ಕರಂಚಿದ್ದೀನಿ ಕರಂಚಿದ್ದೀನಿ ಅಂದತ್ತವು ಅವು ಅಲ್ಲ ಆಯನ ಅಪ್ಪೆ ಕಪ್ಪು ಅಳು ಅಂಚ ಇಬ್ಬರು ಅಂಗಿದೆ ಎತ್ತನ ನನ್ನ ಉಲೈ ಬೊಲ್ದು ಅವು ಎನ್ನ ಬೊಲ್ದು ಬೈದಿನಿ ಇದೇ ಮಾತ್ರ ಇತ್ತು ಇಂದು ಅಪ್ಪೆ ಅಪ್ಪ ಒಂಜಿ ಕೆಲಸ ಮೂಳು ಪುರ ಅಂಗಿ ಬಾರ್ದು ಮೂಳು ಬುಡ್ಪು ಆರು ತಿಂಗಳು ಕರಿಯೋಡು ಎಂಚಿನ ಪಿಲಿಕ್ ರಂಗು ಬರ್ತದೆ ಮಂಡೆ ಸಮಜ್ಜೇರಿ ದಾಯ ಬಾಲೆ ಈರಂಜ ಅಮ್ಮೆ ಲೆಕ್ಕ ಪಾತ್ರ ಇರುವ ಟ್ರಾಸ್ ಗಿಬ್ರಿಜ್ ಅನ್ನಕ್ ಲೆಕ್ಕ ಪಾತ್ರ ಇದೇ ಬತ್ತಿ ಬೊಕ್ಕ ಈ ಅಮ್ಮೆ ಎಂದು ಬಂಡ ಬೊಕ್ಕ ಏನು ಸೈಪಿನ ಯಾನು ಬಣ್ಣಗೆ ಯಾನು ಮಗಿಂದ ಎನ್ನಿದ್ದೀನಿ ಯಾನು ದಾಯ ಬಂಡೆ ಮದಿಮೆ ಅದು ಸುಖ ಅನುಭವಿಸಾಯನಕುಲು ಏರುಲ್ಲೇರು ಈತ ಈರ್ನ ವಿಷಯನ ಪತ್ಕ ಅಪ್ಪೆ ತೀರ್ದು ಬೋಂಡು ಏನನ್ನು ಎಲ್ಲಿ ಏರ್ದು ಈತ ಮಲ್ಲೆ ಮುಟ್ಟ ಮಲ್ತಾರು ನಿಜವಾದ ಒಂಜಿ ಆನಾಯನೆ ಮಲ್ಪಡಾಯನ ಬೇಲೆ ನಾವು ಅಂಡ ಇರೇಗ ಆ ಬಂಗ ತಿಕ್ಕಿಜ ನನ ನಮ ಪಿರಾವ್ ಬೋಯ್ ಪಿರಾವ್ ಬಂಡ ಪಿರಾವ್ ಬಂಡ ನೆತ್ತ ಪಿರಾವ್ ಬೋಯ್ ಇಂದತ್ತು ಪುರಾಣಗ ಬೋಯ್ ಪೋಂಡ ಪೋಣಂದ ಏರು ಹರಿಚಂದ್ರಿ ಮದಿಮೆ ಏರು ಹರಿಚಂದ್ರಿ ಅರ್ಚಂದ್ರೈ ಹರಿಶ್ಚಂದ್ರೆ ಸತ್ತ ಹರಿಶ್ಚಂದ್ರೆ ಸತ್ತ ಹರಿಶ್ಚಂದ್ರ ತಾವು ಸತ್ಯ ಹರಿಶ್ಚಂದ್ರ ಸತ್ಯ ಹರಿಶ್ಚಂದ್ರೆ ಅಯ್ಯ ಮದಿಮೆ ಅದು ಎಡ್ಡೆ ಆತೇನ ಮಸನಗಾತಿ ಬುಡೆದ್ದಿನ ಡೌದಿಟ್ಟಿಜನೆ ಬಕ ಬುಡೆದ್ದಿನ ಮಾರ್ಜನೆ ಆಯನ ವಿಷಯ ಬುಡ್ಲೆ ನೆಲ ಚಕ್ರವರ್ತಿ ಏರಿಯಾ ನೆಲ ಚಕ್ರವರ್ತಿ ಜುಗಾರಿ ಗೊಬ್ಬಿ ನಾನಿ ಜುಗಾರಿ ಗೊಬ್ಬುಣ ಆಯ್ ಪುರಂದರೆ ಅರಕ್ಷಕರು ಬತ್ತಿರನ್ನು ಬೆಳಿತೀನಿ ನೆಲ ನೆಲ ಚಕ್ರವರ್ತಿ ಎತ್ತವು ನಲ ಚಕ್ರವರ್ತಿ ಪುಷ್ಕೊಟೆ ಏರ ಮ್ಯಾಣ ಮೆಗ್ಗಿಯವರಿ ಪುಷ್ಕರೆ ಏರ್ ಪುಷ್ಕರೆ ಆಯನೊಟ್ಟಿಗೆ ಜುಗಾರಿ ಜಾಸ್ತಿ ಪುರಾಣದಕ್ಕಲ್ಲ ವಿಷಯ ಪಾತ್ರ ಹೊಡ್ಸಿ ಬೊಕ್ಕ ಈ ಮುರ ನೀನು ಆಚಿಗೆಟ್ಲೇಕ ಯಾನ್ ಆಚಿಗೆಟ್ ಪುಷ್ಕರನೊಟ್ಟಿಗೆ ಜುಗಾರಿ ಗೊಬ್ಬುದು ಬುಡೆದಿನ ಕಾಡುಗಡ ಪುಡಿಜೇನ ಒಂದು ಅಪಾಗ ನನ್ನ ಮದಿಮೆ ಅಂದ ಬಂಡ ಎಂಚಿನ ಎಂಚಿನ ಮನುಷ್ಯನ ಜೀವನಡಿ ಒಂಜಿ ಗುಣವನ್ನ ಪುಡಿ ಹೋಗೆಂಡ ಮದಿಮೆ ಅವು ಅಕ್ಲೆಗೆ ಮೂಜಿ ಜನಕ್ಕೆ ಜೀವನೋಡು ಅಂಚಿತ್ತಿನ ಬೇನೆಯನ್ನು ಅನುಭವಿಸದಿರಂದು ನಿನ್ನ ಹಣೆ ಬರ ಎಡ್ಡೆ ಇತ್ತು ಈದ ಎಡ್ಡೆ ಜನ ಎರಬಲ್ಲಿ ನಿನ್ನ ಜೀವನದ ಶೈಲಿ ಬದಲಾಯರಬಲ್ಲಿ ದಯ ಮಗ ಶೈಲಿ ಪುರ ಬದಲಾಪಣ ಪುರ ಪೊಕ್ಕಡೆ ಮೇರೆ ನಮ್ಮ ಎಂಜು ನಾವು ಇತ ಒರಿ ಎಡ್ಡಾಯಿ ಒರಿ ಆಲಯ ఆయన ಕೈವತ್ತನ ಒಡೆದ್ದಿನ ಒಂಜಿ ಬಾರಿ ಗುಣ ಆಲ್ನೊಂಜಿ ಕೈತ ಒಂಜಿ ಉಂದೆಟ್ಟು ಪಾಪ ಎಡ್ಡೆ ಪೊಕ್ಕಡೆ ಅವು ಎಡ್ಡೆ ಆಪಣೆ ಎಂಚಲ ಎಡ್ಡೆ ಆಪಿ ಆಲಾಪಣೆ ಎಂಚಲ ಆಲಾಪಿ ಪೊಣ್ಣು ಬನ್ಪುಣವು ದಾಯಿ ಎಲ್ಲ ನಮ್ಮ ನಾಲಿಗೊಂಜಿ ಉರ್ಲುದಲೆ ಕಾವು ಅವು ನಮ್ಮ ಎನ್ನಿಯೊಂದಿನಿ ಮಗ ನಿನ್ನ ಇತ್ತೆ ಮದಿಮಾವಂದ ಈ ಬೇಜವಾಬ್ದಾರಿ ಹಿಡಿತೆ ಉಪ್ಪುನಗ ನಿನ್ನ ಹವ್ಯಾಸಲೆ ನಾನು ಮಾತ ದೂರೋಡು ತೂಯಿನೆ ಎಂಜಿನ ಎನ್ನ ಹವ್ಯಾಸಿ ಹವ್ಯಾಸಿ ಬಲಗ ಕೊಟಿ ಇಂಚ ಕುಳ್ಳೊಂದು ಮಾತ ಸೊಯ್ಯ ಪೋಪ ಮಗ ಬೊಕಂದೇನು ಇಂಚ ಒಯ್ತದ ಇಂಚ ಇಂಚ ಮಲ್ತದ ದೀಪ ಇಂದೇನು ಮಾತ ಎಂಕ್ ಸರಿ ಮಲ್ಪೇರೆ. ಅಯ್ಯೋ ದೇವರೇ, ಈ ರಾಣಮ್ಮನೆ ತೋಟ ಮಲ್ತೀತಾರ, ಆ ತೋಟದ ಬಜ್ಜೆಯಿನ ಬೊಕ್ಕ ದಾತ ಅಲ್ಪುನಿ ಅಂಚಂದು ಐನು ನಮ್ಮ ದುರಭ್ಯಾಸಗೂ ಉಪಯೋಗ ಮಲ್ಪಡುಂದ ಅಮ್ಮೆ ಮಲ್ತದೀನ ಇಪ್ಪುನಾಗ ಇತ್ತ ಮಲ್ತ ನಾವು ಬತ್ತಂಡಿ ಎಲ್ಲ ಈರ್ಲೆ ಕಾಯ್ಬೇಕ ಏನು ಇಲ್ಲ ಮಲ್ಪಾರಂಡ ಇತ್ತ ಗಾಡಿ ಪೂರ ಇಂಚ ಕುಳ್ಳೊಂದು ಫೋನ್ ಹಾಕೊಂಡತಿ ಏ ಪೊನ್ನುಲು ಪೂರ ತೂಪೇರು ಗೊತ್ತುನ ಆ ತೂಪಿನ ಪೊನ್ನುಲು ಒರ್ತಿನಲ್ಲ ಈ ಮದಿಮೆ ಅಥವಾ ಮಗ ಮದಿಮೆ ಹೇಗೆ ಚಕ್ಕಿ ಮದಿಮೆ ಪೊನ್ನುಲೇನು ಪೂರ ಪೊನ್ನುಲು ಇಪ್ಪುನ ಪೂರ ಮದಿಮೆ ಅವ್ರ ಪೂರ ಅಂದತ್ತಿ ಎರೆನಲ್ಲ ಪಕ್ಕಡೆ ಕಿರಿಕಿರಿ ಅವು ಪಕ್ಕಡೆ ಅವು ಮದಿಮೆ ಪೂರ ಬರ್ಚಿ ಮದಿಮೆ ಬೋಡು ಮಗ ಮನುಷ್ಯಗೆ ಜೀವನೋಡು ಸಂಸ್ಕಾರವನ್ನು ಕಲ್ಪೋಡುಂದಾಂಡ ಅವು ಒಂಜ ಅಪ್ಪನ ಕೈ ಈರೆಗ ಒರಿಯಾಗ ಸಂಸಾರ ಆತನ ಯಾವುಜಾ ಸಂಸಾರ ಅತ್ತ ಮಗ ಸಂಸ್ಕಾರ ಸಂಸ್ಕಾರ ಇಂದು ಏನಡ ಈರು ಬೀರ್ ಬೇತೆ ಎಂಜಿನಲ್ಲ ಮಾತಾಡ್ಲಿ ಈರು ಇರಿಂಟಿ ಪೂರ ಮಾತಾಡ್ರೆ ಬೇತೆ ದಾಲಜಿ ಮದಿಮೆ ಆವು ಮದಿಮೆ ಆಪುಜಿ ಅನ್ಬಿಡು ಮದಿಮೆ ಆಪುಜಿ ಎಂಕ ಈರ್ ಬೇಕು ಬೊಕ್ಕಡೆ ಎಲ್ಲ ಬೊಕ್ಕ ತಂದೆಯಿಂದ ಮಗನ ಒಂದು ಪೂರ ಕೊಳ್ಳೆ ಕೊಳ್ಳೆ ಅಂದೆ fun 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 ಅಂಚತ್ತೆ ಮಾತುಕತೆ ಮಾತಿನ ಚಕಮಕಿಯಿಂದ ಪೂರ ಬೊಕ್ಕಡೆ ಒಂದು ಆವು ಅಪ್ಪ ಮದಿಮೆ ಆಪುಜಿ ಮದಿಮೆ ಆಪುಜಿ ಪೊಣ್ಣು ಅಂಚಲ ಪೊಣ್ಣು ಊರು ಎತ್ತಲ ಉಳ್ಳೇರು ತೂಪೆ ಪಾತೆರ್ಪೆ ಎಡ್ಡೆ ಪೊಣ್ಣು ಆವು ಪ್ರಾಯದಲ್ಲ ಎಂಕ ದಂಗದ ಬೋತುನ ಇಂಚಿನ ದಂಗದು ಬೋಪುಣು ಮಗ ಊರ್ದಕ್ಲು ಮಾತ ಪನ್ಪೇರು ನಿಕ್ಲಿನ ರಡ್ಡು ಜನ ಅಮ್ಮೆ ಮಗ ಅಂತೂನಾಗ ಈ ಮಗ ಲೆಕ್ಕ ತೋಜು ನಿನ್ನ ಮಗೆ ನಿನ್ನ ಅಮ್ಮ ಲೆಕ್ಕ ತೋಜು ಎಂದು ಒಂದು ಮಾತ್ರ ನಿಗಾಂಟ ಪೊಕ್ಕಡಿ ಒಂದು ಈರೇ ಒಂಜಿ ಕಲ್ಪನೆ ಮಲ್ತೊಂದು ನಮ್ಮ ಮನಸ್ಸು ಅಂದು ಮಗ ಪನ್ಪಿನ ವಿಷಯ ಈರು ಈರುಂಡತಿ ಇಂಚಿನ ಪೂರ ಈರು ಎಂಜಿನಾಗ ಈರೆಗ ಅಪ್ಪಗಪ್ಪಗ ಬೋದವರ ಕನ್ನಡಿ ತೂ ಅವಿ ಅಪ್ಪಗ ಗೊತ್ತಾಪುಂಡಿರಿ ಆ ಯಾನ್ ಪೊಕ್ಕಡೆ ಎಂಜಿನ ಅಂದು ಮಂಡೆ ಸಮಂಡೆ ಏನನ್ನ ಈರ್ಲ ಒಟ್ಟಿಗೆ ಪೋನಾಗ ಯಾನ್ ಅಮ್ಮೆ ಲೆಕ್ಕ ತೋಜು ಆ ಕಣ್ಣು ಬಿಡೈನೇ ಪಣ್ಣ ಪಣ್ಣ ಎನ್ನ ಎದುರು ಬರಡು ಆನೆ ಕೆಪ್ತ ಕಂಡೇ ಬಿಡುವೆ ಗೊತ್ತುಂದ ಮೀಸೆಡ್ ದಾಲ ಸುಣ್ಣದ ಮುಂದು ಬಚಿರವಲ್ ತಿಂದದ್ದು ಸುಣ್ಣಾರಿ ಲೆಕ್ಕ ಆತನ ಇಡೀ ಮೀಸೆಡ್ ಕೂಡ ಆ ಜನ ಜವನ್ಯ ಲೆಕ್ಕ ತೋಜುನ್ಗೆ ಅಪ್ಪಗೈತೆ ಮದಿಮೆ ಆಪುಜಿ ಆಪುಜಿ ಎಂಕ್ ದಾಲ ಪ್ರಾಯ ದಂಗೀಜಿ ಒಂದು ನಿನ್ನ ನಿರ್ಧಾರ ನಾನಲ್ಲ ಒಂಚೂರು ಜವನಿ ಆಟಿಗೆ ಪೂರ ಈತ ತಮ್ಮೆರೆ ನಮ್ಮ ಎಲ್ಲ ಪ್ರಾಯಡು ಹೊಣೆಗಾರಿಕೆಗೆ ಬೂರ್ರೆ ಬಲ್ಲಿ ಮದಿಮೆ ಅಂದು ಬಂಡ ಮದಿಮೆ ಆಯ್ಬೇಕ ದಾನೆ ಉಂಡು ಮದಿಮೆ ಆಯ್ಬೇಕ ಎಂಜಿನ ಮದಿಮೆ ಆಯ್ನ ಬೊಕ್ಕನೆ ಉಪ್ಪುನು ಮಗ ಜೀವನ ಅವೇ ಬುಡೆದ್ದಿ ಅವೇ ಪುಟ್ಟಿನ ರಡ್ಡು ಜೋಕುಲು ಆ ಜೋಕುಲ್ನ ಸೀತಾ ಅವು ಇಡೆ ಮುಟ್ಟ ಅರಿವುನ ಐನ ಇಂಚ ಸೀಂತ ನಮ್ಮ ದಕ್ಕುನ ಆ ಬೊಬ್ಬಿಡೆದ್ದಿನ ಕುಂಟು ಅರ್ಜುನ ಏರೆಗ ಅನುಭವ ಎಂಕ್ ಈತ ಮಲ್ಲ ಮಗೆ ಇತ್ತದ ಇಂಚಿತ್ತಿನ ಅನುಭವ ಎಂಕ ಅದು ಒಲ್ಲಂಬಿ ಬೇತೆ ಮದಿಮೆ ಆತೇನೆ ಆಚೆ ಪನ್ಯಾನಿ ನಾನು ಎನ್ನ ಮಿತ್ರರ ನಕಲ್ನ ಪೂರ ತೂತೆ ಆಯ್ವರಿ ಕಡಬದೆ ದಾನೆ ಪಾಪ ಕರ್ನೋಡ್ಸ ಮುಟ್ಟ ಎನ್ನೊಟ್ಟಿಗೆ ಇತ್ತಿ ಬಾರಿ ಲಾಯಕ್ ಇತ್ತಿ ಮುರನೇರ ಬಂಡಿ ಒಂಜಿ ಇತ್ತು ಅಟ್ಟಿ ಬತ್ತೊಂದಿ ದಾದಂಬೆಗೆ ಎಂಡೆ ಕಾಕಾಜಿ ಒಂಡಿ ಎಂಜ ಪೊಪ್ಪ ಮಿನಿ ತೀರಿಯರ ಮದಿಮೆದ ಕಾಕಾಜಿ ಒಂಡಿ ಏರೆಗ್ ಮರ ಆಯಿತು ನಿಕ್ಕಲೊಂಜಿ ಒಂದು ಕೊರಿಯೆ ಕೋರ್ದು ಒಂಜಿ 10 15 ದಿನ ಅಂಬ್ಯಾನ ಭಯಂಕರ ರಾಂಪು ಅಣ್ಣ ಮದಿಮೆ ಅಂದು ಮದಿಮೆ ಅವೇ ಮದಿಮೆದ ದುಂಬುದಾನಿ ಒಂಜಿನ ತೂತೆ ಇಡೀ ಮೇಲ್ಗ ಮಂಜಲ್ ಪೂಜಿದು ಇಂಚ ಕುಲೋರ್ತೆ ಮದಿಮೆದ ಮನದಾನಿ ಹಿಡಿದು ಬೊಕ್ಕ ಅನ್ನಪ್ಪೆ ತೂವರ್ನ ಇಜ್ಜಿ ಓಡಿ ಪೋತೆ ಎಂದಿಜ್ಜಿ ಕಂಡನಿ ಬೊಡಿದಿ ಕೋಣೆ ಬುಡ್ದು ಪಿದೈ ವೈಜೇರ ಅಂದು ಎಂಕ್ಲವೇ ಅನುಮಾನ ಅನು ಒಂಜಿ ದಿನ ತೂಕ ಬಣ್ಣದ ನಾಡೊಂದು ಪೋಯನು ಬೆತ್ತೋಡಿ ಬಾಲ ಬೆತ್ತೋಡಿ ಮಾಲ ಅಂದ ಆಯನ ಇಲ್ಲದಲ್ಪ ಅದೇ ಪೋಪೇನೆ ಒಂಜಿ ಮುಲ್ಪಾಡ್ದಿಡೆ ಮುಟ್ಟ ಕುಂಟುದ ರಾಶಿ ಉಂಡು ಪಂಡ ಕುಂಟು ರಾಶಿ ವಾರ್ದಿನಿ ಜಪ್ಪೆರ ಜಪ್ಪೆರ ಅರ್ಧರೆ ಆಯ್ತಾ ಬರೀಟೆ ಒಂಜಿ ರವಾಖೇನು ಒಯ್ತದೆ ಅರ್ಧ ಒಂದು ಉಲ್ಲಿ ದಾದ ಮಾರೆ ಅಂದ್ ಕೇನ್ ಬೆ ಪನ್ಪಿ ಬುಡಿದ್ದಿ ಹಾಕಬೋಲ್ಗೆ ಪಾಪ ಏನ ಅಪಾಗ ನಿಗಂಟು ಮಲ್ದೆ ಮದಿಮೆ ಅನ್ನ ಬಂಡ ಈತೆ ಜೋಕುಲ್ನ ಮಡೆದೆಕ್ಕುನ ಬುಡಿದ್ದಿಗೆ ಬಡಾಯಿ ನೇನು ಕೊಣತು ಕೊರ್ಪುನ ಇದೇ ಗತ್ತು ಸಂಸಾರಗ ನಮ್ಮ ಹೊರ ಬೂರ್ನ ಬಿದೈ ಬರ್ರೆಜ್ಜಿ ಅವನಿ ಕೆದುಕ್ಕು ಬುರ್ಲೆಕ್ಕ ಪಂಡ ಕಡಬದಯನ ಜೀವನೋಡು ಅಂಚಾತನಂದು ಪಂಡು ಎನ್ನ ಜೀವನೋಡು ಬರ್ರೆ ಬಳ್ಳಿ ಪಂಡದು ಈ ಮದಿಮೆ ಆಪುಜಿ ಆಪೆ ಆಪುಜಿನ್ನೇ ಬಂತೇನಾ ಆಪೆ ಎಂಕಿತ್ತ ಪ್ರಾಯ ದಂಗೀಜಿ ನನ್ನಲ ಯಾನ ಪ್ರಪಂಚ ತೂವರುಂಡು ಪ್ರಪಂಚ ನನ್ನಲ ಅನುಭವಿಸೋರುಂಡು ಐನ್ ಪೂರ ಅನುಭವಿಸೋದ ಆಯ್ಬೇಕ ಮದ್ಮೆ ಹಾಕವೇ ಈರ ಹಿಡ್ದು ಆತ್ನಾಟ ದಾಲ ಆಪುಜಿ ಇರೇಗ ಇರ್ದಾಲ ಪೋಡಿ ಹೊಡ್ಚಿ ಇರು ಅಂಚ ಪಕ್ಕೋಡ್ದಾಲ ಇರೇಗ ಅವಂದು ಅವೇ ನಿನ್ನ ಬಾಯಿ ಸರಿ ಇಜ್ಜಿ ಮಾಡಿ ಇವರವರು ಪಂಡಿನ ಪಂಡಿಲೆ ಕಾಪುಂಡಿಗೆ ಮಾರೆ ಇರು ಉಂಡರ ಆಮುಂಡರ ಉಂಪೆ ಆಮುಳ್ಳೆ ರೇ ಅಮ್ಮೆ ರಾಮುಳ್ಳೆ ಬಲೆ ನಮ್ಮ ಪೇಂಟೆ ಬಿಟ್ಟ ಓದಾರ ಅವೇ ಗಾಡಿ ಬರೋ ದೆಕ್ಕದಿತ್ತಾರ ದೆಕ್ಕದಿತ್ತೆ ದೆಕ್ಕದಿತ್ತಾರ ನನ್ನ ಆಯ್ತಾ ಕನ್ನಡಿ ಬರೋ ಒರೆಸೋನಾಗ ಜಾಗೃತ ಅನ್ಕೊಡ ಮುರ ನೀವು ಒಂಚೂರು ಗೆರೆ ಬೂರ್ಲೆ ಗೆರೆ ಬೂರ್ಲೆಕ್ಕ ಇತ್ತಿನತ್ತವು ಗೆರೆನೆ ಬೂರ್ದಿ ಅಂದ ಮೀನು ಮೀನು ಕಾಯ್ತಿಲ್ಲ ಆವು ಆವು ಮಗ ಎಂಚ ಎಂಚ ಯಾನ್ ಈರ್ಡಕ್ಕೆ ಇತ್ತೆ ಎಂಚ ಮಗೆ ಇಂಚಿತ ಮಗೆ ಬೋಡ ಮಗೆ ಅಮ್ಮೆರಡ ಪನ್ಪುಣು ಅಮ್ಮೆರೆ ಇರು ಆಮುಂಡರ ಅಂತ ಅವು ಯಾನು ಪನೋಡಾಂಡ ಬಾಲೆ ಇರು ಆಮುಂಡರ ಏನೇ ಎಂಕ್ ಪನ್ಪಿ ಯಾನೆ ಒತ್ತಾಯ ಮಲ್ತದ್ದು ಮದಿಮೆ ಮಲ್ಪೇರ ಫಿದಾಡ್ಜಿ ಎಲ್ಲೆದಾನಿಗೆ ಆ ಪೊಣ್ಣು ಇಲ್ಲಗ ಬತ್ತಿ ಬೊಕ್ಕ ಇಂಬಿಯನ ಸಂಸಾರದಲ್ಲ ಏರುಪೇರಾಣ ನಾನು ಎಲ್ಲೆ ಎನಾನು ನಾಲ್ಡು ಬತ್ತಿ ಕಿರುವೆ ಈರ್ ಪಣ್ಣೆರ್ದ ಅದು ಮದಿಮೆ ಐನೆ ಅಂಚಾದು ಪುಣಗೆ ನ ಜೀವನ ಇಂಚಾಂಡ್ರು ಯಾನು ತುಂಬುದಲೆಕ್ಕನೆ ಇತ್ತುದು ಎಂದು ಪಂಡೆಂಡ ಉತ್ತರ ಉಂಡ ಬೇರೆ ಅಕ್ಕಲ್ನ ಮನಸ್ಸು ಬದಲಾವಡು ಅಕ್ಕಲ್ನ ಮನಸ್ಸು ಪರಿವರ್ತನೆ ಆವಡು ಪರಿ ಅಡೆಮುಟ್ಟ ನಮ ಕಾಪುಗ ದಿನ ಉಂಡತ್ತ ಸ್ವಚ್ಛತಾ ಮರೆದೆ ಚಲ ಕಳ್ಳದ ಮಚ್ಚೆದಿಟ್ಟಿಡು ಉಡಲಿಗೆ ನಾಯ ಸ್ವಚ್ಛತಾ ಮರಿ ದೆಸಲು ಕಳ್ಳದಾಗ ಮಚ್ಚೆದಿಟ್ಟಿಡೆ ಉಡಲಿಗಿಲ್ದು ಮಚ್ಚೆದಿಟ್ಟಿಡೆ ಉಡಲಿಗಿಲ್ದು ನಾಯ್ ಅಚ್ಚುತನ ಮಗಳಾನೆ ರಾಧಿಕೆ ಅಚ್ಚುತನ ಮಗಳಾನೆ ರಾಧಿಕೆ ಅಚ್ಚಿರಂಬೆನೆ ರೂಪೊಡು ಅಚ್ಚಿರಂಬೆನೆ ರೂಪೊಡು ಅಚ್ಚಿರಂಬೆನ ಅಚ್ಚಿರಂಬೆನ ರೂಪೊಡು ಮೆಚ್ಚು ನಡಕೆ ಮೆಚ್ಚು ನಡಕೆ ಮೆಚ್ಚು ನಡಕೆ ಮೆಚ್ಚು ನಡಕೆ ರೂಪನೇ ಮೆಚ್ಚು ನಟಕೆ ಸ್ವಚ್ಛತಾ ಮರೆದೆ ಸಲ ಕಣ್ಣದ ಮೆಚ್ಚುದಿಟ್ಟಿಡು ಬುದಲುಗಿಳು ನಾಯ್ ಅಚ್ಚುತನ ಮಗಳಾಲು ರಾಧಿಕೆ ಅಚ್ಚಿರಂಬೆನ ರೂಪನೇ ಮೆಚ್ಚು ನಡಕೆ ಗೀಗೆ. ಪಿರಾಡ್ದ ಒಂಜಿ ಪೊಣ್ಣು ತೋಜೊಂದುಲ್ಲ ತುಯ್ಯಾರ ಅವು ನಮ್ಮ ತೂಪುಣ ಇನ್ನು ಶುರು ಆತು ತೂಪುಣ ಒಂಜಿ 10-20 ದಿನ ಏರನ್ನ ಗೊತ್ತಿಜ್ಜಿ ನೆಟ್ಟ ಉಂತೋನು ಓಲು ಹೆಟ್ಟ ಕಣ್ಣು ಕೊರ್ಪುನವು ಮುಖ ಇಲ್ಲಡೆ ಮದ್ವೆ ಒಡ್ಚಿ ಬರೋವಂಡ ಅಮ್ಮೆರಡ ಮಲ ಮಲ್ಲ ಬುಡಿಯ ಅಮ್ಮೆರಡ ಬಣ್ಣಂಡ ಅವು ಸಂಸಾರ ಪನ್ಪುಣ ಒಂಜಿ ಉಂದುಂಡತಿ ಬಂಧನ ಅವು ಒಡ್ಚಿ ಮದಿಮೆ ಬೊಕ್ಕ ಒಂಜಿ ದಿನ ಬೇಗ ಪೋದು ಮನದಾನಿ ಒಂಚೂರು ತಡಾದ ಪಾರಂಡ ಕೊಡಬೇಕಾಗ್ತಾರೆ ಇಣಿದಾನೆ ಹತ್ತು ಮಾರ ಇದು ಒಂಚೂರು ಬೇಲೆ ಎತ್ತುಂಡು ಕೊಡೆ ಇಜ್ಜಂಡ ಬೇಲೆ ಅವು ಮುಗಿದಂಡು ಅವು ಮುಗಿದಂಡು ಅಕಲ್ನ ಮುಗಿದನು ಮೊಕಲ್ನ ಮುಗಿದನು ನಿಕಲ್ನ ದಾನೆ ಮುಗ್ಗಿ ಅಂದು ಅವು ಆ ಕಿರಿಕಿರಿ ಬೊಡ್ಚಿಂದು ಅಂಚಂದ ಪೊನ್ನೇ ಬೊಡ್ಚಿಂದತ್ತಪ್ಪ ಪೊನ್ನೇ ಬೊಡ್ಚಿಂದತ್ತು ಅವರ ಏತ್ ಬೋಡು ಒಯ್ಕ್ ಬೋಡು ಆತೆಟ್ಟ ಇತ್ತಣ್ಣ ಪೊರ್ಲು ಎಂಗೆ ಮದಿಮೆ ಬೊಡ್ಚಿಂದ ಮಾತ್ರ ಪೊನ್ನನ ಸುಖ ಬೊಡ್ಚಿಂದಾಲಜ್ಜಿ ಅಂಚ ಒಂಜಿ 20 ದಿನ ಎನ್ನ ಮೋಣ ತೂಪಲಾಲ್ ಕಣ್ಣು ಕೊರೊಂದುಲ್ಲ ಬಾರಿ ಎಲ್ಲಿಯವೋ ನೆಟೆ ಒಂಚೂರು ಕಣ್ಣು ಕೊರಿಯನ ಕಣ್ಣು ಕಣ್ಣು ಪೂಂಕಾದು ಕೊರ್ಸುನ ಒಂಜಿ ಮುರ್ಗ ಕಣ್ಣು ಕೊರ್ಪುಣ ಅಂದು ಎಂಚ ಗೊತ್ತುಂಡ ಎನ್ನ ಕಣ್ಣು ಆಲ್ನ ಕಣ್ಣು ಆ ಕಣ್ಣು ಕಣ್ಣದ ಸಂಭಾಷಣೆ ಒಬ್ಬರ ಹಿರಿಯಗೆ ಇತ್ತ ಗೊತ್ತಾ ಉಂಟು ಆ ಹಿರಿಯ ಮದಿಮೆ ಆತನ ನನ್ನ ಗೊತ್ತಾದಲ್ಲ ಪ್ರಯೋಜನ ಬುಕ್ಕಡಿ ಹಿರಿಯ ಗೊತ್ತ ನನ್ನ ಗೊತ್ತಂಡೆ ಎಂಕ್ ಬೂರು ಆತಿ ಇರ್ನ ಇಲ್ಲಡೆ ಅಪೂರ್ಪ ಗೊರನ್ಲ ಬಣ್ಣಾಗ ಬಾಜಿಯಲ್ಲ ಕೊರಂತೀರಿ ನನ್ನ ಬತ್ತಂಡೆ ಪೆಟ್ಟೆ ಬೂರು ಬೊಡ್ಚಿ ಅಂಚ ಅದು ಹಿರಿಯ ಪನ್ಪುಣ ವಿಷಯ ತಾವು ಬಲ ಒಂಜಿ ಪಾತೆರ್ಗ ಮನಸ್ಸಾದ ಸುಮಾರು ದಿನ ಆಡತ ಅಂಚ ಇನಿ ಪಾತೆರಡು ಬಂದದ ಅಂಚ ಅಮ್ಮೆರ್ನ ರಡ್ಡು ಉಣ್ಗಿಲ್ಲ ಕಂಡದ ಮೆಲ್ಲ ರಡ್ಡಿ ಎನ್ನಾನೆ ರಡ್ಡ ಅಮ್ಮೆರ್ ಅಳತೆ ಅಳತೆ ಒಂಜಿ ಅವೇ ಅಮ್ಮೆನ ಮಗಿಯತ್ತ ಅಂಚಾರು ಪಾತೆರ್ಗ ವೈಕ ಗಾಡಿ ಉಂಟದೆ ಗಾಡಿಗೆ ಹೊರಗದು ಉಂಟ ಮಧುರ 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 ಎನ್ನ ಸ್ವರನೇ ಮಧುರ ಎನ್ನ ಅರ್ಧಕ್ಕರ್ಧ ಪೊಣ್ಣುಲು ಮರಳುನ್ನೇ ಎನ್ನ ಸ್ವರ ಏನು ಮೋನೆಲ್ಲ ತಾನೆ ಕಪ್ಪ ಅಂದ್ಲ ಲಕ್ಷಣ ತಾನೆ ಮೆಲ್ಲ ಮೆಲ್ಲ ಜಾಗ್ರತೆ ಏನು ಗರ್ನಾಲ್ ಬುಡಿಯಾರ ಶ್ರುತಿ ಶ್ರುತಿ ಕೋಡೆ ಕೋಡೆ ಒಣಸಿಗೆ ಕಮ್ಮಿ ದನ ತುಂಡು ಹೋಯ್ತೈತ್ರಿ ಕೋರಿದಾನೆ ಅವು ಇಲ್ಲಲೇ ಪೊನ್ನೆ ಆತೇನಾ ಪಾತೆ ಖಾಲಿ ಪೊಣ್ಣೆ ಮಣಿಯರ ಈ ಓ ಪಾತೆರ್ನ ಕೆಲವು ಕ್ರಮ ಉಂಟು ಇದೇಗ ಅಭ್ಯಾಸ ಇದೇ ಬಿಡಿಸಿದ ವಾತೆರ್ದ ಮಾತ್ರ ಗೊತ್ತಿತ್ತು ಪೊನ್ನುಲೆಡ ವಾತೆರ್ದು ಇದೇ ದಾಲ ಸಕಾಯ ಮಿನಿ ಕೂಡ ಸಹಾಯ ಬೊಡ್ಚಿ ಸಹಾಯ ಬಾಕಿದಟ್ಟು ಬರೋದೆ ತೊಂದರೆ ಪೊನ್ನುಲ ವಿಷಯ ಗೊತ್ತು ಪಾತೆರ್ದ ಬೊಡ್ಚಿ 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 ಒಂದು ನಿನ್ನ ತೋಪುಣ ಶುರುವಾತು ಬೊಕ್ಕ ಒಂಜಿ 10-20 ದಿನ ದಿಂಬ ಒಂದುಲ್ಲ ಸತ್ಯ ದೇವೇರ್ನ ನಿನ್ನ ಕೆಕ್ಕಿಲ್ದ ಅಜಾನ್ ಅಂದ ಯಾನ್ ಮುರಣಿ ಎಂಚಿನ ಇಂಜಿನ ಗೊತ್ತುಂಡ ಎಂಕಲ್ನ ಇಲ್ಲದ ಬರಿಟ ಒಂಜಿ ಪೊನ್ನುಲ್ಲ ಆಲು ಅಂದ ಪಂಡ ಯಾನ ಆಲು ನೆಂಜಿದ ಆ ಸಲುಗೇಡೆ ಆಲ್ ಎಲ್ಲಿ ಅಣ್ಣಂದು ಅಣ್ಣಂದು ಎನ್ನದಿನಿ ಎಲ್ಲಿರ್ದಿಂಚಿ ಎಂಕಲ್ ಒಟ್ಟಿಗೆ ಗೊಬ್ಬ ಒಂದಿತ್ತ ಒಂಜೆ ಬಟ್ಟಾಲ್ಡು ಉಣು ಅಂತೀನಿ ನೆರೆಕರೆತ ಪೊಣ್ಣು ಯಾನ ಆಲು ನೆಂಜಿದಿನಿ ಓ ಅಂಚ ಎನ್ನಿನಿ ಎಂಕೆ ಇನಿ ನೀನ್ ಅಂತೂಣ ಗೊತ್ತಾಂದು ಮೋನೆ ಮಾತ್ರ ಒಂಜೆ ಲೆಕ್ಕ ನಿಕ್ಕಲ್ನ ಅಂದ ಆಲತ್ತು ಈಂದು ದಾಯ ಬಂದ ಆಲೆಗೆ ಎನ್ನ ಗುರ್ತುಂಡು ಆಲಂದ ಪಾತೆರ್ವಲು ಓ ಎಂಕ್ ಈ ಮಣಿಪೂಜೆ ಮಾನ್ಯರ ಮಣಿಪೂಜಾ ಎಂಕ್ ಈರಂದಿ ಗೊತ್ತಾಯಿ ಗೊತ್ತಿಜ್ಜಿ ಅಂಚ ಮಲ್ಲಜ್ಜಿ ನಿನ್ನ ಊರು ಒಲ್ಪಾಂಡು ಎನ್ನ ಊರು ಕೈತಲತ ಓಳು ಮೂಲೆ ಕೈಕಂಬ ಕೈಕಂಬದಲ್ಲ ಅಂದು ಕೈಕಂಬ ಕೈಕಂಬ ದಾನಪ್ಪ ಗೊತ್ತಿಜ್ಜ ಎಂಕಲು ಕೈಕಂಬಡೆ ದುಂಬು ಬರೋ ಅಲ್ಪ ಬರೋ ತಿರ್ಗೊಂತ ಅಲ್ಪನೆ ತಿರ್ಗೊ ಪಗೆಲ್ ಪಗೆಲ್ದಂದತ್ತ ಪಂಡ ಐಟ ಬರೋ ಪೋಪಣ ಸಾದಿ ಕೈಕಂಬ ಪೇಂಟೆಗೆ ಬರೋ ನಮ್ಮೇರು ದುಂಬು ಬರೋಂತೇರಿ ಅಂಚ ಎಂಕಲ್ನ ಬರೋ ಸುಮಾರು ವ್ಯವಹಾರ ಬಾರಿ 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 ಕೈಕಂಬ ಅಲ್ಪ ಕೈಕಂಬಡೆ ಕೈಕಂಬಡಿ ಅಂದಪ್ಪ ಪೇಂಟೆಡ ಉಳಾಯ ಅಲ್ಪ ಚೂರು ಉಳಾಯ ಪೋಂಡ ಚೂರು ಉಳಾಯ ಇಂದೇ ಇಂಚ ತಿರ್ತು ಪೋನಾಗ ಪೋನಾಗ ಒಂಜಿ ಎಡತ್ತುಗೊಂಜಿ ಮಾರ್ಗ ಪೋತುಂಡು ಅದೇ ಬಡಿ ಹೋಗು ನಾವು ಯಾ ಪನ್ಪೇತೆ ಸುರುಮಲ್ ದಿನಾತೇತ ಅಂಚ ತಿರುಗುಗು ಪೋನಗ ಕರ್ಮಾರ್ ಕರ್ಮಾರ್ಗ ಆಲಿ ಯೋಚನೆ ಮಾಡ್ತದೆ ಪಣಂದುಲ್ಲ ಜಾಗ್ರತೆ ಬಲತ್ತುಗು ತಿರುಗು ಉಲಾಯ್ ಬೆಟ್ಟು ಪೆರ್ಮಂಕಿ ಇರ್ನ ಅಜ್ಜಿರುಲ್ಲೇರ ಅಲ್ಪ ಯಾ ಪನೊಂದುಲ್ಲತ್ತ ಆಯ್ ಬೊಕ್ಕ ನಿಧಾನ ಮಿತ್ತು ಪೋಡು ಆ ಮೋರ್ಲ ದಾರ್ನಾಡೆ ಒಪ್ಪಣ ಸಾಧಿ ನಿಧಾನ ಮಿತ್ತು ಪೋಡುಗೆ ಮಾರ್ಗ ಸರಿ ಅಲ್ಪ ಮಾರ್ಗ ಸಮಯ ಸಮಯ ಇಜ್ಜಿ ನಿಧಾನಡು ಪೋಡು ಆಯ್ ಬೊಕ್ಕ ತಿರ್ಗೋಡು ಅವಳೆ ತಿರ್ಗುಣೆ ತಿರ್ಗುಣೆ ಇಂಚಾನ ಹೇ ಅವಳೆ ತಿರ್ಗೋಡು ತಿರ್ಗುದುಂತೋಡೊಂದು ಕುಡೊಂಜಿ ಮಾರ್ಗ ಉಂಡಲ್ಪ ಎಡತ್ತುಗು ಎಡತ್ತುಗು ಐಟ್ ಪೋಡು ಆಯ್ ಬೊಕ್ಕ ಮಲ್ಲ ಒಂಜಿ ಸುದೆ ತಿಕ್ಕೊಂಡು ಅವಳು ಮೀ ಲಾಗಿನ್ನಾಂಡು ಚೂರು ತಿರ್ತು ಬನ್ನಾಗ ನಮ್ಮ ಇಲ್ಲ ತಿಕ್ಕೊಂಡು ಉಂಡು ಅವಳು ಏರ್ನ ನಿನ್ನ ಪಪ್ಪನ ಪುದರ್ ಎಂಚ ಎನ್ನ ಪಪ್ಪನ ಪುದರ್ ಅಚ್ಚುತೇರು ಅಚ್ಚುತೇರ್ನ ಮಗಲ ಅಂದಿ ಓ ದೇವರೇ ಅಚ್ಚುತೇರ್ನ ಮಗಳು ಅಚ್ಚುತೇರ್ನ ಮಗಳಂದೆ ಕೈ ಅಂಚ ಹೌದಾನೆ ಅಂಚ ಅಚ್ಚುತ ಆರಿಗೆ ಪತಿ ಇರೇಗ ಆತ ಅಚ್ಚೊತ್ತುನಾರ್ನ ಮಗಳ ಅಚ್ಚೊತ್ತುನ ಈರ್ನ ಅಜ್ಜೆ ಅಚ್ಚುತೇರು ಅಚ್ಚುತೇರ್ನ ಮಗಳು ಮಗಳು ಅರೆ ತೂತಾರೆ ಇರೆ ಏರು ಇರು ಅಚ್ಚುತೇರ್ ಪಂಡ್ರ ಅಡ್ಮೂಜಿ ಕೈ ಕಂಬಡ ಅಚ್ಚುತೇರ್ನ ಅಕಲ್ನ ಗುರ್ತೊಂಡು ಅಕಲ್ನೆಟ್ಟು ವರಿ ನಿನ್ನ ಅಮ್ಮೆ ಆದಿತ್ತಂಡ ಎಡ್ಡೆದೆ ಆದಿತ್ತಂಡ ತಾನೆ ಅಂದು ಆತ ಆದಿತ್ತಂಡ ಎಂಕ್ ಗುರ್ತೊಂಡು ಲೆಕ್ಕ ಅತ್ತಂಡ ಏರೇ ಗೊತ್ತು ಒಂಜೆ ಬುದಾರ್ ದಕ್ಕಳು ಸಾವಿರ ಜನ ಇಪ್ಪುಜೇರ ಊರುಡು ವಿಷಯ ಅಂದು ಅಂದು ಒಂದು ನಿನ್ನ ಬುದಾರು ಎನ್ನ ಪುದರ್ ರಾಧಿಕಾ ರಾಧಿಕಾ ಯಾನಿ ಬಜಿ ರಾಧಿಕನ ಪಿರ ಹೊಡೆದು ದಾಳ ಬೇತಂಡ ಇಜ್ಜಿ ನನ್ನ ತೂ ಓಡಾತೆ ಬಹುಚಟ್ ಬೇತದಾಳ ಬರು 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 ಮಲೇಜಿ ಒಂದು ಈ ದಾನೆ ಓಡಿ ಯಾನ ದೇವಸ್ಥಾನ ಬಿದ್ದಾಡ್ನ ದೇವಸ್ಥಾನಗ ಓಡೆ ಪುರಾಲ್ಗ ಅಂದು ಓ ದೇವರೇ ಯಾಲ ಪುರಾಲ್ಗ ಬಿದ್ದಾಡ್ನಿ ಅಂದ ಎಂಕ ಪುರಾಲ್ದ ಭಾರಿ ಭಕ್ತಿ ಅಯ್ಯೋ ಎಂಕ ವಾರಗೊರ ಪುರಾಲ್ಗ ಹೋಯ್ದಿಂದ ಎಂಕ ಇಲ್ಲಲು ನುಪ್ಪು ಉಂಡಿ ನಾವು ಜಪ್ಪ ಅಂದ ಮೂಲು ಒಣಸು ಇಲ್ಲಡೇನ ದೇವಸ್ಥಾನ ಅತ್ತೆ ಇಲ್ಲಲೇ ಒಣಸು ಪಂಡ ಪುರಲ್ ತಪ್ಪೇನ ಬಾರಿ ಮಲ್ಲ ಬಗತಿ ಅತ್ತೆ ಬಗತಿ ಅಂಚೆ ಎಂಕ ಪೋಪನ ಕ್ರಮ ಉಂಡು ಅಂದ ಒಂದು ಯಾನು ನಿನಾನು ಒಂಜಿ 10 20 ದಿನ ಇಂಚಿ ತೂ ಒಂದುಲ್ಲೆ ಅಂದೆ ಇಲ್ಲ ಏನಂತೂ ತೆಲ್ತಂದುಲ್ಲ ಅಲ್ಲ ಪಂತೊಲ್ಲಿ ಇತ್ತಂಡ ನಾಚಿಗೆ ಅಂಡು ವರಕ್ಕೆ ಪನ್ರೆ ನಾಚಿಗೆ ಬಂಡ ಬ್ರಹ್ಮದೇವರು ಪೊನ್ನುಲೇನು ಪನ್ಪುನ ಸೃಷ್ಟಿ ಮಲ್ಪುನಗಣೆ ನಾಚಿಕೆ ಪನ್ಪುನ ಕೋಟೆದೊಳ ಈ ಸೃಷ್ಟಿ ಮಲ್ಪುನ ಖಂಡಿತ ಬೇತೆ ಏರನ್ನ ನಾಚಿಕೆ ಬಿಡ್ರಾಪುಡು ಪೊನ್ನುಲ ಆ ಕೋಟೆ ದಾಂಟದ ಬರ್ರಾಪುಜಿ ನಾಚಿಗೆ ಮಾನ ಮರ್ಯಾದಿ ನಾಚಿಕೆ ಮಾನ ಮರ್ಯಾದಿ ದಾನೆ ಪೀಂಟುನೆ ದಾನೆ ಪುರ ಬುಡ್ದು ಬರಿಯರ ಪೂಜಿ ಒಂಜಿ ವೇಳೆ ಬುಡ್ದು ಬತ್ತಲ ಬತ್ತಲ ಬೊಕ್ಕ ಪಾರೆಜ್ಜಿ ಅಯ್ಯೋ ಎನ್ನ ಹುಟ್ಟು ಕೆಲವು ಪೊಣ್ಣುಲಿರಪ್ಪ ಅಯ್ಯೋ ದೇವಿರ ಅಕ್ಕಲ ಅವಸ್ಥೆ ಕೇಂಡ ಬಿನಿ ಎಂಕೆ ಪೋಡಿಗೆ ಆಪುಂಡು ಅಕ್ಕಲ ತೂನಗ ಇಂದೆ ಆನ ನನ್ ತೂಪಿನಿ ಆಂಡೆ ಆಯೆ ತೂಯಿಜಿನ್ನಾಂಡಲ್ಲ ಮುಕ್ಕಲ ಕೂಡ ಆಂಡೆ ಅವಲ ಆಯ್ಜಿನ್ನಾಂಡ she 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 ಇವಾ ಏಸಿಗೆ ಚಿಕ್ಕ ಎಂಕ್ ಅವು ಅಂದಿಂದಿ ಅಂದಿಂದಿ ಆ ಒಂದು ಅವು ಇಂಕ ಆಪುನೆ ಇಜ್ಜಂಚಿನವು ಎನ್ನ ಮರ್ಯಾದಿದ ಹಣ್ಣಲ್ಲ ಅವಸ್ಥೆ ದಾನೆ ಪೊಣ್ಣಲ್ ಪುರಂಚ ಮಲ್ತೇರ್ನ ಅಂದೆ ಎಂಕ ಅಕ್ಲನ ತೂನಗ ಪೋಡಿಗೆ ಆಪಿಂಡಿ ಮಾರ್ಗಡ್ದು ಪೂರ ಪೋನಗ ಅತ್ತಿಯೋ ಮಲ್ಲ ಗಾಡಿ ಏರ್ನ ಎನ್ನನೆ ಅಂದ ಆವಡು ಎಂಕ್ಲೆ ಎಂಕ್ಲೆ ಭಯಂಕರ ಉಂಡು ಅಂದೆ ಭಯಂಕರ ಈರ್ನ ಪುದರಿಂಚಿನವು ಎನ್ನ ಎನ್ನ ಪುದರ್ ಕಮಲಾಕ್ಷಿ ಕಮಲಾಕ್ಷಿ ಭಾರಿ ಪೊರ್ಲುದೊಂಜಿ ಪುದರ್ ಕಾಜಿಲೆ ಬೆಟ್ಟುದ ಮಾಧವೇರ್ ನಮಗೆ ಕಮಲಾಕ್ಷಿ ಬೇತದಲ್ಲ ಬಂಡ ಅವು ಮಾಧವೇಂದ ಆರು ಅಮ್ಮೆರ ಅಮ್ಮೆರ ಪುದರ್ ಕಮಲಾಕ್ಷಿ ಕಮಲಾಕ್ಷಿ ಹೆಚ್ಚಿನ ಪೊರ್ಲುದ ಪುದರ್ ಪೊರ್ಲುದ ಪುದರ್ ಈರ ತೂಯರ್ಲೆ ಎಡ್ಡ ಉಲ್ಲರಿ ಅಂದ್ ಪುಟ್ಟುನಗಣೆ ಒಂಜಿ ತಾಮರೆ ಅರ್ಲೆ ತಾಮರೆ ಪುಡದು ತಾಮರೆ ಪುಡವಣಿನ ಪಾದೇನಿ ತಾಮರೆ ಪುಡಾಯಿನತ್ತ ತಾಮರೆ ಅರ್ಲು ಲೆಕ್ಕಾಗೆ ಮೋನೆ ಅಂಚ ಎಲ್ಲಿ ಪುಣಗ ಅಂಚ ಕಮಲಾಕ್ಷಿ ಎಂದೀತೇರಿ ಅಂಚ ಸಾಧಾರಣ ನೆಟ್ಟೆ ಕಾಜಿಲ್ಲದ ಪೂರ ನಮ್ಮನೆ ನಿಕ್ಕಲ್ನಾನೆ ಎನ್ನ ಅಮ್ಮೆರೆಗ್ ವೆಂಚಿನ ಕಣ್ಣೆ ಕಣ್ಣ ತಾಸ್ತಿಂಡು ಓ ರಾಮ ರಾಮ ಎಂಕ್ಲೆಗ್ ಪಟ್ಟೆ ಪುರದ ಆಲಜ್ಜಿ ಕಣ್ಣು ಎಕ್ಕಂದು ಆ ನಮನೆ ಆಸ್ತಿಂಡು ಇಡೀ ಒಂಜಿ ಬರಿತ ಎಂಕಲ್ ನಾನೆ ಮಾರ್ಗದ ನೀರು ಹೋಗ್ನ ನೀರು ಪಾಪಡ ಮತ್ತೆ ಕಂಗದೈ ನಿಕ್ಕಲ್ನಾನೆ ಅಲ್ಲ ಕಂಗದೈ ಮಸ್ತ್ ಉಂಡ ಬಗಂಡ ಮಸ್ತ್ ಗಾಡಿ ಈರ್ನ ನೆತ್ತೆ ಎನ್ನನೆ ಎನ್ನ ಎಂಕ್ ನಿನ್ನಡ ಒಂಜಿ ಬಾರಿ ಒಂಜಿ ಯಾನು ಒಂಜಿ 10 20 ದಿನದ ಇಂಚಿ ತೂವೊಂದುಲ್ಲೆ ಎಂಕ್ ಪನೋಡು ಪನೋಡು ಮೂಂಕು ಮುಟ್ಟ ಆಸೆ ಉಂಡು ಪನೊಲಿ ಪನೊಲಿ ಎಂಕ್ ಎಂಚಿನ ಗೊತ್ತುಂಡ ಯಾನ್ ಒಂಜಿ ವೇಳೆ ಪಂಡೆಂದ ಎಂಕ್ ಬಾರಿ ಪೊಣ್ಣೊಲ್ನ ಬಗ್ಗೆ ಬಾರಿ ಗೌರವ ಅಯ್ಯೋ ಅವು ಏಪಗ್ಲ ಬೋಡು ಬೋಡು ಎಲ್ಲಿ ಪೊಣ್ಣೊಲ ಬುಳಿ ಬುಳಿ ಪೊಡ್ಚಿ ಬುಳಿ ಪೊಣ್ಣೊಲ ಪೊಪ್ಪ ಪೊಣ್ಣೊಲ ಪೊಪ್ಪ ಪೊಣ್ಣುಲ ಕೋಪ ಆತಂಡು ಪೊಣ್ಣುಲೆಗ್ ಬಾರಿ ಗೌರವ ಎಂಕ್ ಅಂತ ಯಾನ್ ಒಂಜಿ ವೇಳೆ ದಾಲ ಎನ್ನ ಮನಸ್ಸದ ಅಭಿಪ್ರಾಯ ಪಂಡಂದ ಆ ಪೊಣ್ಣಗ ಒಲ್ಲ ಒಂಜಿ ವೇಳೆ ನಿಕ್ಕೆ ನಿನ್ನನ್ ತೂನಗ ಎನ್ನ ಮನಸ್ಸುಡು ಒಂಜಿ ಭಾವನೆ ಬರ್ತಂಡು ಬರ್ಪುಂಡು ಐನು ಪಂಡೆ ಈ ಒತ್ತೊಂದು ಪಣ ಇಜ್ಜನ ಬೇತ ಪ್ರಶ್ನೆ ಸರಿ ಒಂಜಿ ವೇಳೆ ಎನ್ನ ಬಗ್ಗೆ ನಿಕ್ಕೆ ಒಂಜಿ ಕೀಳು ಭಾವನೆ ಬತ್ತಂಡ ಬೊಕ್ಕ ನಿಕ್ ಮೋನೆ ತೊಜ್ಪಾರುಂಡ ರಾಮ ರಾಮ ಬೊಕ್ಕ ಏನ್ ಬದುಕೋಡ ಪ್ರಪಂಚ ಅತ್ತ ಯಾನ್ ಈ ಸುದಕ್ಕೆ ಬುರ್ದು ಸೈಯೋಡ ಬುಳಿ ಪೊಡ್ಚಿ ಬುಳಿ ಪೊಡ್ಚಿ ಪಾತೆರ್ಲೆ ಅವೇ ಈ ರುಚಿ ಪಾಪದ ಜನ ಅಂದು ಗೊತ್ತಾಂಡು ಭಾರಿ ಖುಷಿ ಆಂಡು ಒಂದು ನಿನ್ನ ತುತ್ತಾಯ್ತ ಪುರ ಬರ್ಲ ಹಾಕೊಂಡು ಆ ಖಾತೆ ಖರ್ಚಿಲ್ಲ ಆತನು ನಿನ್ನ ಮೋನೆಲ ಬಾರಿ ಲ್ಯಾಕ್ ಅಂತ ವಂಚನೆ ಆವಡ್ ಬಂತೇರು ಅಂದ ವಂಚನೆ ಒಂದು ಕಲ್ಪನೆ ಉಂಟು ಅದು ನಿನ್ನನ್ ತೂನಾಗ ಎನ್ನೊಂಜಿ ಮನಸ್ಸಿಡೆ ಒಂಜಿ ಕಲ್ಪನೆ ಹೆಂಚಿನ ಕಲ್ಪನೆ ಯಾನ ಸುಮಾರು ಎನ್ನ ಮಿತ್ರರ ನಕಲು ಪುರ ಪನ್ಪುಂಡು ದಾದಂದು ಪೊಣ್ಣು ಯಾನ ಮದುವೆ ಆಪುನ ಪೊಣ್ಣು ಅಂಚೆ ಇಪ್ಪೊಡು ಇಂಚೆ ಇಪ್ಪೊಡು ಎನ್ನ ಪೊಣ್ಣು ಇಂಚೆ ಇಪ್ಪೊಡು ಇಂಚೆ ಪುರ ಕಲ್ಪನೆ ಆನುಲೆಗ್ ಇಪ್ಪುಡೆ ಕೆಲವು ಎಂಕತ್ತು ಎನ್ನ ಮಿತ್ರರ ನಕಲು ಪುರ ಪನ್ಪುಂಡು ಪನ್ನಗ ಯಾನ್ ಒಂಜಿ ಆಲೋಚನೆ ಮಲ್ತಿದಿತ್ತೆ ದಾದವು ಎನ್ನೊಂಜಿ ಪೊಣ್ಣು ಇಂಚೆನೆ ಇಪ್ಪೊಡು ಈರ್ನ ಒಂಜಿ ಕಲ್ಪನೆ ಇಂಚೆನೆ ಒಂಜಿ ಇಪ್ಪೊಡು ಪನ್ನದು ಒಂಜಿ ಕಣ ಆಟದಿತ್ತೆ ಈತಿ ಎತ್ತರ ಹಾ ಒಂಜಿ ಸಾಧಾರಣ ಒಂಜಿ ಈತಿ ಎತ್ತರ ಒಂಜಿ ಕಣ್ಣು ರಡ್ಡಿ ಈ ರಡ್ಡು ಕಣ್ಣು ಬೋಡು ಅಲ್ಲಿಗೆ ಬೊಕ ಏತ್ ಕಣ್ಣು ಇಪ್ಪುಂಡು ಯಾರಡ್ಡೇ ಬಣ್ಣ ಗೋಧಿ ಮೈ ಬಣ್ಣ ಸಾಧಾರಣ ಮೈಕಟ್ಟು ಸಾಧಾರಣ ಮೈಕಟ್ಟು ಕಾಣೆ ಆಗಿದ್ದಾರೆ ಕಾಣೆ ಆಗಿದ್ದಾರೆ ಓಲೆಗೆ ದಗದು ಹೋತುನ್ನ ಎಂಜಿನ ಫರಕೆ ಬಿಡ್ತು ನಾವು ರಡ್ಡು ಕಣ್ಣು ಒಂಜಿ ಮೂಕು ಅವು ಮಾತೆರೆಗಳ ಅಂಚೆನೆ ಇಂಚನೆ ಇಪ್ಪುಡು ಇಂಚೆನೆ ಸೊಂಟ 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 32 ಯಾರ ಅಳತೆರದೆ ತೊಂದರೆ ಆತ ಪಣ್ಣ ಒಂಜಿ ಕನ್ನಡ ನಮ್ಮ ಸೊಂಟ 32 ಬರ್ಪುಜ ಮಲ್ಲೆ ಎಂಕ ಅಭ್ಯಾಸ ಇದ್ದತ್ತಣ್ಣ ನಿಕ್ಲೆಗ್ 32 ಗೊತ್ತಿಪ್ಪು ಈರ್ನ ಸೊಂಟ ಇತ್ತು ಏನ ಎಣ್ಣೆ ಆಯ್ತಾ 18 how 18 18 40 48 48 ಮಲ್ಲೆ ಎಂಕ ಅವು ಆತೆ ಅವತ್ತು ಅಂಡ ಎನ್ನೊಂಜಿ ಮನಸ್ಸುಡು ಒಂಜಿ ಪೊಣ್ಣು ಇಂಚೆನೆ ಇಪ್ಪೊಡು ನೆಂಜಿ ಬಾರಿ ಆ ಪೊಣ್ಣ ನೀನಿ ತುಯ್ಯ ಅಂದ್ಯಾನು ತುಯ್ನ ಇನಿಯತ್ತು ತೂದಂಜಿ ಇರುವ ದಿನ ಅಂದ ಯಾನ್ ಅಲ್ದ ಎಂಚ ಪನ್ಪುಣ ಎಂಚ ಪನ್ಪುಣ ಎನ್ನ ಉಲಾಯಿದೇನ ಅಲ್ದ ಎಂಚ ವಿಷಯ ವಿಷಯ ಮನಸ್ದ ಉಲಾಯಿದ ವಿಷಯ ಎಂಚ ಪನ್ಪುಣ ಎಂಚ ಪನ್ಪುಣ ಒಂಜಿ ಕಾತು ಅಂತೆ ಬೇಜಾರ್ ಮಲ್ಪರ ಬಲ್ಲಿ ಇಜ್ಜಿ ಯಾನ್ ಮೋನೆಗ್ ಹಾಕಲೆಕ್ಕ ಎದುರೆದ್ರೆ ಪನ್ಪುಣ ಪೊಣ್ಣು ಅಲ್ಲಲೆ ಎಂಕ ಅವು ಕೆಕ್ಕಿಲ್ದಿ ನಿಂಗದು ಪುರ ಜೀವನ ಅಭ್ಯಾಸ ಅಂಡ ಮಾತ್ರ ಆಪುಜಿಂದ ಆಪುಜಿ ಬನ್ನೋಡು ಬೇಜಾರ್ ಮಲ್ತೊಂಡ್ರೆ ಬಲ್ಲಿ ಏರಡ ಎಂಕೆ ಬನ್ನ ಇರು ಇಂದು ನಿನನ್ ತೂನಗ ಏನನ್ ತೂನಗ ಯಾನ ಮದಿಮೆ ಓಡುಂದು ಎಂಜಿದು ಎನ್ನೊಂಜಿ ಮನಸ್ಸುಡು ಕಲ್ಪನೆ ಪುಣತ ಅಂದ ಅಂದ ಅಂಚೆನೆ ಉಳ್ಳ ಅಂದು പേരുത കടലിട് ജയ്ദിന ദേവരേ ലക്ക് ലക്ക് പേരുത കടലിട് ജയ്ദിന ദേവരേ നൊരി മകെ മദനന രൂപ Radhu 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 ಏ ರಾಧು ಯಾನ್ ಹಾ ರಾಧಿಕಾ ಒಂಜಿ ಮೋಕಿಡಿ ರಾಧು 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 ಎನ್ನ ಪುದರ್ ಎನ್ನ ಪುದರ್ ಪನ್ನತ್ತ ಕಮಲಾಕ್ಷಿ ಅಂದ್ ಕಮಲಾ ಅವು ಪೊಣ್ಣುಲ್ಲ ಪುದರ್ ಅಂಡ ಚೋಚಿ ಕಮಲ ಅಂದ್ ಕ್ಷಾ ಕ್ಷಾ ಒಬ್ಬರ್ಚಿ ಅಂದ ಎಂಚಿನ ಅವು ಎಡ್ಡ ಪೂಜಿ ಆಡ ಇರ್ನ ಪುದರೇ ಪೊರ್ಲು ಕಮಲಾಕ್ಷೆ ಅಯ್ಯೋ ಅವೇನು ಪನೊಂದು ಇಪ್ಪ ಗಂಧ ಆಪುಂಡು ಸತ್ಯ ಯಾನಿ ಈ ಏನನ್ ಚಿನ್ನೊಂದು ಚಿನ್ನು ಅಂಚಪುರ ಲೆಪ್ಪೋಲಿಯಾ ಲೆಪ್ಪೋಲಿ ಇಜ್ಜಿ ಪೋಡಿಗೆ ಆಪುಂಡು ಯಾನಿ ನೀ ಮುಟ್ಟಲ ಏರನ್ ಲೆತ್ತಿಜ್ಜಿ ಏನೇನು ಬಾಬಾ ಅಂದಲೆ ಬಾಬಾ ಪನೋಲಿ ಅಂಚ ಪನೋಲಿ ನೆರುವ ಏರ ಏರ್ ನೆರ್ಪು ಬೇತೆ ಈರೆಗೆ ದಾನೆ ಗೊತ್ತುಂಡು ಪ್ರೀತಿದ ಬಿಲೆ ಅಯ್ಯೋ ಅಂಚತ್ತೆ ಹತ್ತು ಲೆಪ್ಪುಡುಂದು ಆಸೆ ಉಂಡೆ ಅಂಡ ತೂಯಿನಕ್ಲು ಬರ ದಾದ ಪನ್ವಿರು ದಾದನು ಒಂಜಿ ಪೂಡಿಗೆ ನಿಕ್ ಎಂಚ ಮನಸ್ಸುಂಡು ಅಂಚಲೆ ಅಂದ ಈರೇನ ನಾತ್ ಪೊರ್ಲುಡು ಒಂಜಿ ಪಾತೆರ್ಪಾನಾಗ ಎಂಕಲ ಒಂಜಿ ಕುಸ್ಸಿ ಆಯಿನಿ ಅಂದಪ್ಪ ಪೇರು ಕಡಲೆ ಪೇರ್ದ ಕಡಲು ಪೇರ್ದ ಕಡಲ್ ಅಂದು ಅವಲ ಪೇರ್ದ ಗಾಡಿ ಬೂರ್ನ ಕಡಲ ಕಡಲು ನಮ್ಮ ಪೇರ್ದ ಕಡಲು ಮನ್ಪುಜನ ಹಾ ಶ್ರೀಮನ್ನಾರಾಯಣ ದೇವಿರು ಅರೆ ಒರೇ ಒರಿ ಮಗೆ ಮಾರೆ ವಾ ಮಾರಿ ವಾ ಮಾರೆತ್ತು ಮಾರೆ ಮನ್ಮತೆ ರತಿನ ಕಂಡನಿ ರತಿಯ ಮೇಲದಳಿರ್ಪ ಪೊರ್ಲತ ಅಕಲ್ ಪೊರ್ಲುಗೆ ರತಿಲ ಮನ್ಮತೆ ಎಂಕ್ ಅವ ಅಮ್ಮೇರು ಪನ್ಪೀರ್ ಎಲ್ಲಿಪ್ಪುನಗನೆ ಎನ್ನನ್ ಪುರ ಶಾಲೆ ಪುರ ಕಡಪುಣ್ಣಾಗ ಇಡೀ ಮೈನಿಲ್ಕ ಮೈತ ಬೊಟ್ಟು ದಿವನ್ ತೆರಿಗೆ ಅವೇ ಈ ರಾತ ಬೊಲ್ಲನೆ ಉಲ್ಲರ ಅಂಚತ್ತು ಆತು ಪೊರ್ಲುಗೇನು ಓ ದೇವರೇ ಖುಷಿ ಆತೆರ್ಲ ಬಾಲೆನ್ ತೀರ್ಥ ಪಾರ ಬುಡ್ರೆ ನಿಜ್ಜಿಗೆ ಅಂದ ಊರ ಪತ್ತುನಾಗೆ ಮುತ್ತ ಕೊರ್ಪುಣ ಎನ್ನ ಅಲ್ಪ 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 ಚೋಳಿ ಲಕ್ಕದಿತ್ತು ಮಾತ ಪೊಂಜವನಕಲು ಕೊರ್ದು ಕೊರ್ದು ಚೋಲಿ ಲಕ್ಕದಿತ್ತು ಪೊಂಜವನಕಲು ಪೊಂಜವನಕಲು ಬಂದು ಬಾಲೆ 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 ಇತ್ತೆ ಕೊರ್ಪೇರ ಇತ್ತೆ ಏರ್ಲ ಕೊರ್ಪುಜೇರ ಅವೇ ಬೇಜಾರು ಗೊತ್ತಾಂಡಿ ಅಪ್ಪಗ ಸು ಬೋರ್ಚಿ ಬಣ್ಣ ಕೊರಂತೀರಿ ಇತ್ತೆ ಬೋರ್ಡ್ ಬಣ್ಣ ಕೊರ್ಪುಜಿ ಕಮಲಾಕ್ಷರೇ ಇರ್ನ ಮೋನೆ ತೂನಗ ಈಗ ಭಾರಿ ಸಂತೋಷ ಇರ್ನ ಮೂಕು ಇರ್ನ ಬಾಯಿ ಇರ್ನ ಕೆಬಿ ಆಂಡ ಒಟ್ರಾಸಿಡ್ ಒಂಜಿ ಪೊರ್ಲುಲ್ಲ ಒಟ್ರಾಸಿಡ್ ಪೊರ್ಲು ಬಂದಂಜಿನ ಒಟ್ಟು ತೂಂಡಾಗ ಒಂಜಿ ಅವು ಒಟ್ರಾಸ್ ಪಂಡ್ರವಲ್ಲಿ ಶಬ್ದದ ಅರ್ಥ ಬೇತಾಪನವು ಒಟ್ಟು ಪೊರ್ಲುಲ್ಲಾರು ಒಟ್ರಾಸ್ ಪೊರ್ಲುಲ್ಲಾರು ಬಿಡು ಈಗ ಬಾರಿ ಸಂತೋಷ ಮನ್ಮತಿನೇ ಇರು ಮನ್ಮತಿನೇ ಇಂದು ಯಾನ್ ಲಂಚನೆ ಇಲ್ಲಿ ನಿತ್ಯತ್ತು ಈ ದಿನ ಅಂಡು ತೂಯಿರ ಸುರು ಮಂತದ್ದು ಇಂಗ್ಲ ಪೊಣ್ಣುಲತೆ ಇಂಗ್ಲ ನಾಚಿಗೆ ಆ ಪುಣ್ಣು ತೂನಗ ಪುಣ್ಣೆ ಪುಣ್ಣೆ ಕೇಂದ್ರಿಜ್ಜಿ ಕೂಡ ದೇವೆರ್ನಾಜ ಪೊಣ್ಣತ್ತಿ ದಾದೀರ್ನ ಎನ್ನ ಕೆಕ್ಕಿಲ್ದಾಜ ಈ ಪೊಣ್ಣತ್ತು ಪುಣ್ಣೆ ಅತ್ತ ಪುಣ್ಣೆ ಯಾನ ಈ ಎನ್ನಡ ಚರ್ಚಿಗೆ ಬರೋಚಿ ಚರ್ಚಿಗೆ ಚರ್ಚೆಗೆ ಬರೋ ಚರ್ಚೆಗ ಅತಿ ಆ ಪುಣ್ಣೆ ಈ ಪೊಣ್ಣು ದೇವೇರು ಅಂಚ ಬಣ್ಣ ಇರು ಅಕ್ಕ ಅಯ್ಯೋ ದೇವರೇ ಇರಂಚ ಸುರುವನ್ ಪುಣ್ಣ ಈಗ ಪೋಡಿಗೆ ಅಂಡುವಲ್ಲ ಆನ ಈಗ ದೇವೇರ್ ಲೆಕ್ಕ ತೋಯೊಂದು ಅಂಚೆ ಅನ್ಲ ಇರಂತ ಓದುತ್ತೆ ಅಲ್ಲ ಪಣ್ ಪುಣಕೇಂದೆ ಅವ್ ಮಲ್ಲ ಗಾಡಿ ಇರ್ನ ಅವು ಎನ್ನನಿ ಮಲ್ಲಜ್ಜಿ ನಾಲು ನಾಲ್ ನಲ್ಪ ನಲ್ಪನ ನಲ್ಪತ್ತ ಎನ್ಮನ ಏತ ಪಣಂತೆ ರಮ್ಮೇರು ನಲ್ಪತ್ತ ಎನ್ಮ ಲಕ್ಷ ಕೊಡ್ತೇವೆ ಅಂದ ಆತುಂಡ ಐನ ಗಾಡಿ ಕುಲ್ಲುದು ಇಂಚ ಕೈದಿ ಇನ್ನಂಡು ಅವೇ ಕೊನಪುಣು ಓಡೆ ಬೋಡ್ಲ ಐತಾತಿಗೆ ನಮ್ಮ ತಿರ್ಗಾರ ಪತ್ತರ ಬರಲಾಲಜಿ ಐತಾತಿಗೆ ಅಂದ ಹೆಂಗೆ ತೋಣ್ಣು ಇಟ್ಟು ಅಂದ ಕೈದಿ ಪುಂಜೆ ತೋಣ್ಣು ಇದು ರಗಾಳಿಜ್ಜತ ಕಾಳಜಿ ಕೊಣ ಇರಲ್ಲ ನಮ್ಮ ಗಾಡಿದೆಲ್ಲ ಏಂಚಿನ ಬೋರ್ಡ್ನಲ್ಲ ಏನು ಉಣಸ್ ತೊಂದರೆ ಪೋಲಿ ಅಂದ ತೊಂದರೆ ಏರ್ಲ ಕೇಂದ್ರಜ್ಜಿ ಗೊಬ್ಬರ ಇತ್ತಂಡ ಐಕೆ ಐಕಲ ಬಡಾನಾಗ ಅವಲ ಒಲನ ಉಂಟು ಅತಿರೆ ಗೊಬ್ಬರ ಬಿನಿ ಮನಸ್ಸಿತ್ತಂಡ ಬೇರೆಗೆ ಇರೆಗೆ ಗೊಬ್ಬರ ಒತ್ತದ ಪಂಡಾನ್ ಐಟ ಪಂಡಾನ್ ಇಂಚ ಇಂಚ ಎಂಕ ಗೊಬ್ಬರ ಉಂಟಲ್ಲ ಅಂದ ಅಲ್ಪ ಉಂಟು ಇಂಚಿನ ಮರ್ರೆ ಆವಡೆ ಅಂಚಿನ ಮರ್ರೆ ಬಾರಿ ಸಂತೋಷ ಇಂಚಿನ ನಾಲ್ ನನ್ನ ನಾಲ್ ಗಾಡಿ ಉಂಡಿಲ್ಲ ಅಂದೆ ರಾಮ ರಾಮ ಆವಡ ದೇವಿರ್ನ ಅನುಗ್ರಹ ಇರಿಗೆ ಉಂಡಪ್ಪ ಇರಡ ಇಪ್ಪನಕಳ್ಳ ಇಪ್ಪಡಪ್ಪ ಇಪ್ಪಡಿ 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 ಏರಿಗಂಡ ಕೊರ್ಪುನಕ್ಲೆ ಮನಸ್ಸಿತ್ತಂಡ ಕೊರ್ವರತೆ ಆತೆ ಏರಡ ಗಾಡಿ ಇತ್ತಂಡ ನಮಡ ಇತ್ತಿಲ್ಲ ಕಣಿ ಆತೆ ಆತೆ ಅಂಚ ಒಂದು ಬರ್ಪ ಏನ್ ದೇವಸ್ಥಾನ ಪೋದು ಯಾನ್ ಅಪ್ಪನ ಬಲ ಗಾಡಿ ಹಿಡಿಯಾನು ಅಡೆ ಮುಟ್ಟ ಬಿಡ್ಪೇಣಿ ನಾನು ನಾನು ತೂಯರ್ನಾಂಡ ದಾದ ಪನ್ವಿರದ ಏನಂಡ ತೂಯರ್ನಾಂಡ ಪನ್ಪುಣಕ್ಲು ಸಾವಿರ ಪನ್ಪೇರು ಪನ್ಪುಣಕ್ಲೇ ಬೇಡ ಅದು ನಮ್ಮ ಬದುಕರ ಅಪ್ಪಣ ಪನ್ಪುಣ ಈ ಎಡ್ಡಾನ್ಲ ಪನ್ಪೆ ಪನ್ಪುಣ ಈ ಆಲಾಂಡಲ ಪನ್ಪೆ ಪನ್ಪುಣ ಒಟ್ಟಿಗೆ ಬದುಕರ ಆರ್ಪಣೆ ಬಾರಿ ಭಂಗ ಉಂಡು ಒಚ್ಚಿ ಅಂಡದ ಬಾಯಿನಾನ್ಲ ಕಟ್ಟೋಲಿ ದೊಂಡನ ಕಟ್ಟಾಪಣ ಓಡಿ ಒಚ್ಚಿ ಬಾಕಿಲ್ದೆಪ್ಪು ಎದುರು ಕುಳ್ಳು ಎದುರುಗ ಅವನ ಎದುರುಗು ಬೊಡ್ಚಿ ಅಪ್ಪ ಬೊಡ್ಚಿ ಬೊಡ್ಚಿ ಅವು ಏರನು ತುಯ್ಯರ್ನಂಡ ಬೊಕ್ಕ ಒಂಜೆ ರಡ್ಡ ಅವು ರಾಧಿಕಾರನ ಒಟ್ಟು ಒಂದಿತ್ತಲಂದು ಬೊಡ್ಚಿ ಅವು ಬೊಡ್ಚಿ ಇತ್ತೆ ಸುರುಕು ಎದುರು ಕುಳ್ಳು ಬೊಕ್ಕ ನಮ್ಮ ರಡ್ಡು ಜನ ಪಿರಾವು ಕುಳ್ಳು ಹೆಂಚಿನಿ ಆ ಪಾತೆರ್ರೆ ಪಾತೆರ್ಯ ಹಾ ವಡಪ್ಪ ಅಪ್ಪ ಗಂಡ ಬರೋಡೇನ ಅತಿ ಅಂ ಬರ್ಪೆಂದ ಅದು ಎನ್ನ ಒಂಜಿ ಗಾಡಿ ಒಂಜಿ ಅವು ಐಕೊಂಜಿ ಐತ ಒಂಜಿ ಜಾಗೆ ಪುಣ್ಯ ಒಂಜಿ ಆ ಪಾವಿತ್ರ್ಯತೆ ಬರಡು ಅದು ಯಾನು ಎಂಕ ಬರೋಡೊಂದು ಮನಸ್ಸಿಜ್ಜಿ ನಿಕ್ಕ ಆಂಡಲ ಬರ್ಪೆ ಎಂಕ ಒಂಜಿ ಅರ್ಬುಂಡ ಅಂದ ಗಂಡ ಬರ್ಪೆ ಬತ್ತೆರು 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 ಬಗಲದ ಕಲುವೇರು ಬತ್ತೆರು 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 ಬಗಲದ ಕಲುವೇರು ಒತ್ತುಡು ಇತ್ತದು ಕುತ್ತುದು ಕಂಪಿನ ಒತ್ತುಡು ಇತ್ತದು ಗುತ್ತದು ಕಂಪಿನಗ ರಗಳದ ಜವನೇರು ಬತ್ತೆರು ಬಗಲದ ಕಲುವೇರು ಬತ್ತೆರು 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 ಬಗಲದ ಕಲುವೇರು ಬತ್ತೆರು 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 ಬಗಲದ ಕಲುವೇರು ಅತ್ತೆ ದಾದೆ ಪುಷ್ಪ ನಿನ್ನ ಅವಸ್ಥೆ ದಾದೆ ಈರ್ಲೊಂಜಿ ಅಂಚಿನ ಪದೊಂದು ಬ್ಯಾಗೋರ್ಪುಂಡು ಅವು ಎಂಕ್ಲಾಗಲೊಂಜಿ ಒಟ್ಟುಗ ಆಪುಂಡು ಒಂಜಿ ಕಡೆಕ್ ಖಾಲಿ ಪುಷ್ಪೆ ಬನೊಡ್ಚಿ ಪುಷ್ಪ ಪುಷ್ಪರಾಜ್ ಗೊರ್ರೆನೆಜ್ಜಿ ಸಾಲ ಅವು ಆ ಗಾಡಿದ ಒಂಜೇ ಬುಡಕ್ಕೆ ಆತನ ಪೂರ ಪಾಡ್ನ ಒಂಚಿ ಇಂಚಿ ಪಾಡ್ ಅವ ಅಂಚಾತನತ್ತವು ಅವು ಕೆಂಪುಗಲ್ಲು ತುಂಬ ಇಂತ ತುಂಬೆಂಕು ಆಯ್ ಒಂಜಿನ ಎಂಕುಲ್ದ ಫಂತಾಯಿನಿ ಒಂಜಿ ಏಳು ಕಲ್ಲು ಒಂಜೇ ದೀಪೆಲ್ ಕಲ್ಲನ್ ಬಂದ ಇನ್ನ ಪಂತಾಯಿನಿ ಒಂಜೇ ಪುಗೆಲ್ಡ್ ಏಳು ಕಲ್ಲು ತುಂಬ ಅವು ಮಿತ್ತದ ಆಜಿ ಕಲ್ಲು ಇದು ಏಳ ಕಲ್ಲು ದೆತ್ತು ದೀನಿ ಬೆಲಿಂಚಡಿ ಜರಿನಿ ಪುಷ್ಪ ಪುಷ್ಪರಾಜ್ ಏರ ಮಣಿ ಬಂದಲ್ಲು ಅವತ್ಯ ಅವು ದಾದಲ್ಲ ಅವು ಆಂಡ ವ್ಯವಸ್ಥೆ ಅವು ವಂಚನೆ ಅವತ್ಯ ಅವ ಆ ಜಾಗದ ಆಂಡ ಅಂದು ವಾ ಜಾಗದವು ಅವನ್ ಏನು ಬಂದಿತ್ತ ಅಂದಿ ಐಕದಾಲ ಆಂಡ ಜಾಗದ ಅಜ್ಜಿ ಅವು ಜಾಗದವು ಸರಿಜ್ಜಿಗೆ ಮತ ಏನು ಬನ್ನಿ ಕುಳ್ಳು ದುಂಬೆ ಎಣ್ಣೆ ಪೂಜಿದ ಬಸ್ಲೆ ಗುಲ್ಲಿ ಆಯ ಗಾಡಿಗೆ ಬರ್ತದೆ ಅವಸ್ಥೆ ಗೊತ್ತುಂಟ. ಅಯ್ಯೋ ದೇವರೇ, ಆಯ್ತು ಇಂಚನಿ ఒక ಯಾನ್ ಇಂಚ ನೂಕುಡು ಹೊರ ನೂಕುಡು ಇಂಚಾಪುಡು ಪಿರಿಂಚನಿ ಪುಷ್ಪ ಪುಷ್ಪರಾಜ್ ಕೊರೆನೆ ಸಾಲ ಈ ಜಿಲ್ಲೆ ಸಾಲ ಕೊಡ್ತಾನ ಚಂದನ ಮಾರ್ನಿ ಐತೆ ಉಳಾಯಿ ಬೂಡ್ದು ಮುಖ ಎಂಕ್ಲ ಮತ್ತೆ ಅಂಚನೆ ಬೇರೆ ಯಾನ್ ನಂಬೆಲ್ಲ ಸೇರ್ತಿ ಎಲ್ಲೆಲ್ಲಿ ಒಯ್ವಾಟ್ ಮಾತ ಮಲ್ಪುನು ಮೇನ ಸಾವು ಮೇನ ಕೈಬಾಡ್ನ ಒಂಜಿಲ ಎಂಕ್ಲೆಗೆ ಬಾಯಿಗೆ ದಿಕ್ಕುಜಿ ಅಂಚೆ ಪೋಪುನು ಮಾತ ನಿಂಡೆ ಯಾನ್ ಬಣ್ಣ ಆಯ್ತಾಯ್ತು ಐತು ಮುರಾಣಿ ಐನು ದಿಕ್ಕಿದನು ಈ ಐನು ತಿಕ್ಕಲ್ಲ ಕಾಲ್ ಒಯ್ನೆ ಐನು ಇತ್ತು ರೈಟ್ ಗೊತ್ತದ ಒಯ್ತಿತ್ತು ಅವ ಬಿತ್ತದ ಮಾಡ್ದು ಹೋಗ್ಬಿಡ ತಾರೇಡಿ ಅವತ್ಯ ಬಿತ್ತದ ಜಾಗಡೆ ಚಿನ್ನ ಜಾಗಡಿ ಎಂಕ್ಲ ಕೊನದು ಜಾಗಕ್ಕೆ ತೋಜವನಿಯ ಗಿರಾಕಿನಿ ఒక ಆಕಲ ಆಕಲ ದನಿನ ಆಕಲ ದನಿನ ಆಕಲ ಬಾತೇರೊಂದು ಓಪುನ್ ಎಂಕ್ಲೆಗೆ ದಾಲದ್ದಿ ಮಣ್ಣಲದ್ದಿ ಎಂಕ್ಲ ಎಂಕ್ಲ ಖಾಲಿ ಜಾಗದ ಮಾತ್ರ ಎತ್ತಿ ಅಂಚಿರ್ದು ರಡ್ಡು ಇಂಚಿರ್ದು ಒಂಜಿದ್ದಿ ಆಕಲ ಆಕಲ ಒಟ್ಟಾದ ಬಾತೇರಂ ಬೋತೇರು ಬೊಕ ಬಾಯಿ ಹಾಲಿ ವಾರ ವಾರ ಬೇರೆ ಕೊಡ್ತಾನ ಬೇರೆ ಆರೆ ಕೊಡ್ತಾನ ಅಂತ ಮನೆಯರ ಅಂಟೆ ಎಂಕ್ಲ ಖಾಲಿ ಜಾಗದ ಮಾತ್ರ ಮಲ್ಪನತ್ತು ಎಂಕ್ಲ ಜಾಗದ ಮಲ್ಪುವ ಬೊಕ ಗಾಡಿದ ಮಲ್ಪುವ ಬೊಕ ಪೋದ್ ಮಲ್ಪುವ ಇಂಚಿತ್ತಿನ ಮಾತ್ರ ಮಲ್ಪುವ ಪೋದ್ ಮಲ್ಪುವ ಪೊದು ಮಲ್ಪುವ ಮಲ್ಪುವ ಪೊದು ಮಲ್ಪುವ ಪೋದ್ ಮಲ್ಪುವ ಅವು ಸುರೂತ ಮದಿ ಮೇಂಡ ಪೊದು ಮಲ್ಪು ಬೊಕ್ಕ ರಡ್ಡನೇದ ಮೂಜಿನೇದ ಮತ್ತನ ಪೋದ್ ಮಲ್ಪು ಪೊಳಿದಿನೇ ಪೊದು ಮಲ್ತನೆ ನಾನು ಅವು ಪುಷ್ಪ ಪುಷ್ಪರಾಜ್ ಇಲ್ಲು ಬೊಂಡ ಅಂತ ಹೆಚ್ಚಿನ ನಡುಟು ಬಂಡಿ ಅಂಚ ಬೇರೆ ಗಾಡಿದ ಮಾತ ಬೇಲೆ ಬಾರಿ ಬಂಗ ಬೇರೆ ಬೇರೆ ಅಲ್ಪ ನಾವು ಅವು ಗಾಡಿ ಉಂಡತೆ ಸುರೂಕು ದುಡ್ಡು ಕೊರಿಯರ ಬದುಕಂಡು ಬೊಕ್ಕ ಅರ್ಧವಾಸಿ ಮಾತ ಸುರುಟು ಕೊರ್ದು ಅರ್ಧವಾಸಿ ಒಂತೆ ಸಮಯ ಖರೀದು ಕೊರ್ಪ ಅಂದ್ ಮನ್ಪೇರತಿ ಇಂದಿ ಗಾಡಿದ ಬೇರೆ ದೇಶ ಗೊತ್ತಿಲ್ಲ ಸುರೂಕೆ ದುಡ್ಡು ಕೊರಿಯನ ಏತೆ ಪರತ್ ಗಾಡಿ ಆವಡಿ ಎಂಚಿನನೆ ಲಟಾರಿ ಗಾಡಿ ಆವಡಿ ಆಯ್ ಬುಕ್ಕೋರ್ ಎಂಕ್ಲ ತಿಕ್ಕನಾಗ ಬನ್ಪುನು ಸುರುಟು ದುಡ್ಡು ಕೊರ್ದು ಪೇತಿ ಎಂಚಿನ ಗಾಡಿ ಅಣ್ಣ ಎನ್ನ ಯೋಗೋಡು ತಿಕ್ಕದು ನಾವು ಎಂಚ ಉಂಡು ಗೊತ್ತುಂಡಿ ಒಂತೆ ಪರತ್ ಮಾತ್ರಿ ಅನ್ನಂದು ಪರತ್ ಮಾತ್ರಿ ಆಂಡಲ ನಲ್ಪ ನಲ್ಪ ತಿಕ್కుంಡೆ ಎಂಕ್ ವಾ ಗುರಿಕ್ಕ ಆಟೋ ಪೋಂಡಲ ನಲ್ಪ ಉಂಡು ಎಂಕಲ್ನ ಎಂಚಿನ ಅನ್ಪ ಅಜ್ಜೋ ನಂಗೆ ಅಂಚ ಅಂಚ ಬಂದ್ಪೇರು ಅವೇ ತುಳಿ ಒಳ್ಳೆ ಸುರೂಕು ಅರ್ಧ ದುಡ್ಡು ಕೊರ್ದು ಅರ್ಧ ಬಾಕಿ ದಿವಾಡು ಏತ್ ಎಡ್ಡೆ ಗಾಡಿ ಅಲ್ಲ ಪನ್ಪುನೆ ಎಂಜಿನ ಗೊತ್ತುಂಡೆ ನಿನ್ನ ಸಾವುದ ಗಾಡಿಯ ಎಂಚಿನ ಕೈ ನಿಂಕು ಕೊರ್ತ ಮಾರ ಈ ಬಲತ್ತೆ ತಿರ್ಗಂಡ ಎಡತ್ತಿಗೆ ಹೋಗುಂಡು ಚಕ್ರದಲ್ಲ ನಾಯ್ದ ನಾಳೈದ ಲೆಕ್ಕ ಆತಂದೆ ಪುಗ್ಯದಲ್ಲ ಬೆಂದಿಟ್ಟು ಪೋಯ್ಲೆಕ್ಕ ಹೋಗುಂಡು ನಿನ್ನ ಸಾವುಗಾಯಿ ನಿಂಕು ದುಡ್ಡು ಸುರುಟು ಕೊರ್ಜಿನ ದುಡ್ಡು ಕೊರ್ನ ಎಂಚಿನ ಲಾಟಾರ್ ಲಾಭ ದುಡ್ಡು ಕಾರಣ ಓಕೆ ನನ್ ಮಾತ್ರ ತೋತ್ ಬೋಡಿ ಇರುತ್ತೆ ನನ್ನ ಕಾಲಿಂಚ ಪುಷ್ಪ ಅಂಚ ಇತ್ತೆ ಇತ್ತೆ ಅಂಕಲ್ನೆ ಗೊಂಜಿ ಬೇರೆದ ಲಾಪುಜಿ ಅಂಚ ಮುಲ್ಪೊಂಜಿ ಉಂಡತೆ ವಿರಾಮದ ಮನೆ ಅಂಚ ಆಡೆ ಮತ್ತ ಕೆಲವು ಮತ ಬರ್ಪೇರು ವಿಶ್ರಾಂತಿ ವಿಶ್ರಾಂತಿ ಮುಲ್ಪ ಮತ ವಿರಾಮದ ಮನೆ ಮನ್ಪೇರತಿ ಅಂಚ ಆಡೆ ಮತ ಬರ್ಪೇರು ಮಲ್ಲ ಮಲ್ಲ ಜನಕ್ಕಳು ಮತ ಬರ್ಪೇರು ಕೈ ಆನ್ ಪೊಣ್ಣು ಮತ ಕೆಲವು ಪೊಣ್ಣುಲೇನ್ ಮಂಗೆ ಅಂತ ಮತ್ತಲೆ ತಾರ್ಪೇರತ ಅಂಚೆ ಬತ್ತನೆ ಎಂಕ್ಲ ಮತ ಮುಲ್ಪ ಕುಳ್ಳುದು ಆಕಳಿಗೆ ಮತ ಗಾಡಿ ಬೋಡಂಡ ಗಾಡಿದ ವ್ಯವಸ್ಥೆ ಅಂಚೆತ್ತನ ಮತ ಎಂಕಲ್ನ ಒಯ್ವಾಟು ಓ ಬೋಡು ಗಾಡಿ ಬೋಡ ಕೋಣೆ ಬೋಡ ಬಾಡಿಗೆದ ಇಲ್ಲು ಬೋಡ ಜಾಗ ಬೋಡ ಮಾತ ನಮ್ಮ ಇಜ್ಜ ಅಂದ್ರೆ ಇಜ್ಜಿ ಒಡೆ ಮುಟ್ಟ ಮನ್ನ ಮೇನ ಅವಸ್ಥೆ ಇತ್ತನೆ ಇಲ್ಲ ಮಾರ್ದು ಬಾಡಿಗೆ ಅಂಚ ಅವ ಹೆಚ್ಚಾಯ್ತದೆ ಬಾಡಿಗೆ ಕೊರ್ದು ಕೊರ್ದು ಅಂಚೆಂಕ್ಲ ಕೊರ್ಪುಣೆ ಎಂಕಲ್ ಇಲ್ಲ ಬಾಡಿಗೆ ಹೊರ್ದು ಎಂಕ್ಲ ಬಾಡಿಗೆ ಕುಳ್ಳು ಅಂಚ ಹೆಚ್ಚ ಕೊಡ್ತೆ ಅಂತ ಕಮ್ಮಿ ಕುಳ್ಳುದ್ರೆ ಅಂಚ ಬಾಗಲೇ ಬೇತೆ ಪುಷ್ಪ ಪುಷ್ಪರಾಜ್ ಸಾಲ ಸಾಲ ಅಂಚ ಮಾತ ತಿಕ್ಕುಣ ಯಾನೆ ಒಂಜಿ ನಾಲ್ಕು ದಿನ ಇಜ್ಜಿಂದ ಆಯ್ ಬುಡಿಯೇಗೆ ಇಜ್ಜೆಗೆ ಬುಡಿಯಗೆ ನತ್ತು ಈ ಬಿತ್ತದ ಮಾತ್ರ ಬುಡಿಯಗೆ ನಂದು ಬರೀತು ನೋದನೆ ತೀರ್ಥಾಯ ಸಹಿತೆ ನಂದು ಬರೀತೇನೆ ಅಂಚ ಮಾತ ಆ ಬರ್ಪುಂಡವು ದಾಯ್ತ ಅನ್ಪೇರ ನಂಗೆ ಅಭ್ಯಾಸ ಬೊಕ ದಿಕ್ಕಲು ಎಂಕ್ಲಾವ್ದಲ್ಲ ಪೊಸತ್ತ ಪೊಸತ್ತ ನೇರಡೆ ತಿನ್ಪುಣ ತಿಂದು ತಿಂದ ಅಭ್ಯಾಸ ಅಂದ ನೋಡಿ ಮರಲ ನಿಕ್ಕು ಇಪ್ಪ ನಂಚಿನ ಜನ ಕುಳ್ಳುದಿಲೆ ಪುಲ್ಲು ಅವು ಪತ್ತಗನ ಒಯ್ರಿ ಬುಡ್ಚಿ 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 ಒಂದು ಕಡೆನ ಪತ್ತ ಅದನ್ನ ಮಾರೆ ನನ್ನ ಪತ್ತನ ಕೂಡ ನಿಕ್ಕು ಪತ್ತ ಏನೇ ಅಲ್ಪ ಮುರಾನಿ ಪಂಡೆ ಆಪುಡ ಅವು ಆಂಡ ಎಡ್ಡೆ ಆಪುಡ ಆಂಡ ಅವು ಆಪುಡ ಮಲ್ಲ ಮಲ್ಲ ಈ ಒಂಜಿ ದಿನ ರಜೆ ಮಲ್ತದೆ ನೆಟ್ಟೆ ಕುಳ್ಳು ಸರಿ ಅವಂದ ಅವು ಯಾನು ಕುಳ್ಳು ಸರಿ ಅಂದ ಬೇರೆ ಯಾನು ಅಗುರತ್ತ ಓಲ್ಲ ಮೇರು ಕುಳ್ಳ ಸರ್ ಐದು ಪತ್ತೊಂದೇ ಕುಳ್ಳೋಡು ಚೆಡ್ಡೆಲ್ಲ ಅವು ಎನ್ನ ಪಕ್ಕೆಲುಬು ಪಕ್ಕೆಲುಬು ಅಂಚ ಅಲ್ಲಿ ಪಕ್ಕೆಲು ಕುಳ್ಳವ ಪಕ್ಕೆಲುಬು ಪಕ್ಕೆಲು ಬಂಡೊಂದು ಎಣ್ಣೆಲ್ಲ ಕುಟ್ಟುದಿಲ್ಲ ನಿಂಡ ಓಂಡು ಸಾವು ಪಕ್ಕೆಲುಬು ಏನಂದು ಕೊಕ್ಕೆಲು ಕುಳ್ಳ ತಿಗಲೆದೆಲ್ಲ ಕಾಕಾಜಿದೆಲ್ಲ ಕೊಂಡು ಎಡ್ಡೆ ಮಲ್ಲ ಇಲ್ಲ ದಾಖಲ ಮದಿಮೆ ದಾಕಜಿ ನೆರ್ದು ದಪ್ಪ ಗಾಡಿ ಬಿಟ್ರಾವ ಇಂಚ ಗಾಡಿ ಬಿಡ್ರಿ ಎಮ್ಮೆಲ ಗಾಡಿ ಇದೀ ತಿರ್ಗೊಂದೆ ಇಂಚ ಐಕ್ಯಾನ್ ಇಂಚದ ಗಾಡಿ ತೊಂಜಿ ಬೇರೆ ಆವಾಡು ఒక ಇಂಚ ಒತ್ತುದು ಪೋಪುನು ಪುಷ್ಪ ಪುಷ್ಪರಾಜ್ ಸಾಲ ಸುರುಕೆ ಎನ್ನಾಗೋರು ಕೆರುವೆ ಅಂಚ ಇತ್ತೆ ಬೇರೆ ನನ್ನತೆ ಒಂಚಿತ್ತೆ ನನ್ನತೆ ಬೇರೆ ಅವಲ್ಲ ಉಂಡ ಅಂತ ಅಂತ ನಿದಾಲ ಉಂಡ ಅಂದ್ ಇಂಚ ಪೋನ ಮತ್ತ ಗೊತ್ತಾಪ್ ನಿಂಕ್ಲಿಗ್ ಜಾಗ ಮತ್ತ ಮಾರುನತ್ತನ ಇನ್ನು ಇಲ್ಲಿ ಮಾರುವರ ಇಲ್ಲಿ ಮಾರದು ಬಾಡಿಗೆ ಗುಳ್ಳೆ ಕಮ್ಮಿ ಮಾರಲ್ಲ ಈರಿ ಇಜ್ಜ ಈರಿ ಪೊದ್ಮಲ್ ಪೋಡ ಪೊದ್ಮಲ್ ಪೋಡ ಪೊದ್ಮಲ್ ಪೋಡ ಅಂದ್ ಉಂಡು ಎಡ್ಡೆ ಅಂಜಿ ಪೊಣ್ಣು ಉಂಡು ಎಡ್ಡೆ ತೋಟದ ಇಲ್ಲದ ಸಾಲೆ ತುರಂದು ರಡ್ಡು ಜೋಕುಲು ಮಾತ್ರ ಅವು ಪೊಣ್ಣು ಜಾಬ್ನೆ ಅವು ಕೊಂಜ ಅಂಚತ್ತು ಇತ್ತೆ ಕಟ್ಟಡಿಂಚತಿ ಪೊಣ್ಣು ಅಂದು ಎಲ್ಲಿಡು ಅವಾಗಡೋಡು ತೀರ್ಪೋಯರು ಅಂಚ ರಡ್ಡು ಜೋಕುಲು ಉಂಡು ಅಂಚಪ್ಪನಾಗ ಆತು ಇಂಚನೆ ಇರು ಬಲಿವರ್ಪು ನೆಡ್ದು ಬೇರೆ ಸಿಕ್ಕನಾಲ್ದ ಅನ್ಯಾಯ ಮಲ್ತು ಜೀವನ ಕೊಡ್ದು ಎತ್ತೆ ಸತ್ಯೋಡು ಬನ್ನೇನೆ ಎಂಕ ಈರೆಗ ಜೋಕುಲು ಬೋಡನೆ ಎನ್ನ ಎಂಕಲ್ ನೊಟ್ಟಿಗೆ ಕಡಪುಡ್ಲಿ ಬೇತೊಲ್ಲ ಮೇಳಗು ನಿತ್ಯ ಸೋಪಾತಿ ಬೋಡ ಎನ್ ಸತ್ಯೋಡು ಬನ್ನಿ ಎಂತದೆಲ್ಲ ಲಾಭ ಉಂಡು ಅಂದತ್ತಿ ಬತ್ತರಿ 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 ಬಗಿಲ ತಗರುವೇರಿ ಒತ್ತಡು ಇಂದು ಬಚ್ಚು ನನ್ನಂತೆ ನೆನ್ನು ಬತ್ತು ಬತ್ತರಿ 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 ಬಗಿಲದ ಕಳುವೇರಿ ಬತ್ತರಿ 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 ಬಗಿಲದ ಕಳುವೇ ಪುಷ್ಪ ಪುಷ್ಪರಾಜ್ ಕೊರ್ರೆನೆಜ್ಜಿ ಸಾಲ ದಾನೆ ಅಮರೊಂದುಲ್ಲಾರು ಅಮರ್ ಬನ್ನ ಅವು ಎಂಕುಲು ಮೂಲು ಪೂತ ತೋಟೋಡು ಕುಲ್ಲು ಅಂತ ಪೂತ ತೋಟೋಡು ಏರ್ ಪೂತ ತೋಟೋಡು ಗುಳ್ಳೆ ಏರ್ ಏರ್ನ ಪೂತ ಏರ್ನ ಪೂತ ತೋಟ ಅಪೇದ ಬಿಟ್ಟಿಟ್ಟು ಅವು ಸರಿ ಪುದಿಯ ಒಂದು ಅಲ್ಪ ಪ್ರಭು ಜವನೀರ್ ಉಪದ್ರೆ ಕುಲ್ಲುದು ಒಂಜಿ ಎಡ್ಡೆ ಪುಡು ಒಂಜಿ ಆನಲ ಪೊಣ್ಣಲ ಒಂಜಿ ಎಡ್ಡೆ ಪುಡು ಒಂಜಿ ಕುಲ್ಲುದು ಪಾತೇರಿಯರ ಬುಡು ಪೂಜೆರ ಅತೆ ಪಾತೇರ್ನ ಮಣಿ ಮಣಿ ಪೂಜೆರ ಹಾಕ್ಲಿ ನಿಕ್ಕಲು ಕುಲ್ಲುದಲ್ಪ ಉಪ್ಪಣ್ಣ ಕೆರೆ ಸುರು ಮಲ್ತನ ಬೆಚ್ಚಾಪುನಕ್ಲಿ ಮುಲ್ಪ ಜವನೀರ್ನ ಉಪದ್ರಿಗೆ ನಮ್ಮಂತುನಗ ಜವನೀರ್ ಲೆಕ್ಕ ತೋಜ್ಜ ನಮ್ಮ ಮೋನೆತುನ ವಾಯ್ದಾಯಿ ಲೆಕ್ಕ ತೋಜ ನಿನ್ನ ಒಂಜಾರೆ ನಿಂಚ ಮಲ್ತದ ನಿನ್ನ ಮೋನೆಂಡ ಸಮ ಎನ್ನ ಲಂಚನೆ ತೋಜುನ ನಿನ್ನ ನಿನ್ನ ತುಲಗೆ ಕೊಡಗುದ ಗುಡ್ಡೆ ಜಾರಿ ಲೆಕ್ಕ ಅಂತೆ ಗೊಂಜಿ ಬೊಂತೆ ಸರಿ ಎಂಕ್ಲೆ ಸಾಲ ಕೊಡ್ಚಣ್ಣ ಓ ಸಾಲ ಕೊರ್ಪುಜ ಸಾಲ ಅಜನ ಕೊರ್ರೆನೆಜ್ಜಿ ಸಾಲ ದೆ ತೊಂಡ ಕೊರ್ಪುಜ ಬೊಕ ನಾನು ಇರೆ ಕೊರಿ ಇರೆ ದಾತಿ ಸಮಸ್ಯೆ ಆಯ್ತ ಬಲ್ಲೆ ಸಮಸ್ಯೆ ಬಂಡ ಓಲ್ಲ ಒಂಜಿ ಮುಕ್ತವಾದ ಒಂಜಿ ಆನಲ ಪೊಣ್ಣುಲ ಸಾವಿರ ಇಪ್ಪುನಿ ಮನಸ್ಸುಡು ಅಯ್ಯೋ ಪಾತೇರಿಯರ ನಿಕ್ಕಲ್ ನಿಕ್ಕಲೆ ಒಂಜಿ ಎಡ್ಡೆ ಜಾಗೆ ನೆಜ್ಜಿ ಮೂಲು ಇರ್ ಈ ಪೆದ ಬಿಟ್ಟು ಜಾರುಂಡಿ ಈರ್ನ ಮನಸ್ಸು ಸಾವಿರ ಉಂಡ ಸಾವಿರ ಪಾತ್ರ ಉಂಡ ಸಾವಿರ ಎಂಕ್ಲಾಕಿ ವ್ಯವಸ್ಥೆ ಅಲ್ಪ ಈರ್ನ ಸಾವಿರ ಕೊರಿಯರ್ ಇತ್ತರೆ ಸಾವಿರ ಪಾತ್ರ ವ್ಯವಸ್ಥೆ ಅಲ್ಪ ಸಾವಿರ ಒಂಜಿ ಕೋನೆಗೆ ಒಂಜಿ ಮೂಜಿ ಸಾವಿರ ಕೋಣೆ ಉಂಡಾ ನಮಕ್ ಪಂಡ ಮುಲ್ಪ ಪಿದೈ ಒಲ್ಲ ಪಾತೆರ್ನ ಏರ್ಲ ಜವನೇರು ಉಪದ್ರ ಅಲ್ಪೇರತ ಐಕ್ ಕೋಣೆ ಅಣ್ಣ ನಮ್ಮ ಒಂತೆ ಬರ್ತು ಕುಲ್ಲುದು ಪಾತೇರಿ ಅಯ್ಯೋ ಉಂಡು ಅಯ್ಯೋ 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 ಕೋಣೆ ಉಂಡು ಓಡಿನ ತಾಯಿ ಓಡಿ ಹಚ್ಚಿದ ಆಯ್ತಾ ಓಡಿಯರಿ ಅಂತಾನೆ ರಕ್ಕಚೇನ ನಿಕ್ಲು ಉಲ್ಲರತ್ತ ಎಂಕ್ಲ ನಮ್ಮ ನಾಲ್ಕು ಜನ ಗೊಬ್ಬುಣ್ಣ ಸಮಸ್ಯೆ ಆಂಡ ಸಮಸ್ಯೆ ಎಂಕುಲ ಇತ್ತಿ ಬೊಕ್ಕ ಸಮಸ್ಯೆ ಎಂಕಲನೇ ಸಮಸ್ಯೆ ಪರಿಹಾರ ಮಲ್ಪ ಅದು ಕೋಣೆ ಒಂಜಿ ಕೋಣೆಗೆ ಏತಾಪನ ಒಂಜಿ ಕೋಣೆಗೆ ಸಾಧಾರಣ ಏತು ಮನ್ಪ ಎಂಕ್ಲ ಒಂಜಿ ಒಂಜಿ ಮಾರ್ಪುಗು 2,500 ಹೊಡ್ದು ಶುರು ಆಪುಂಡು ಈ ರೀತಿ ಭಾಗ ಒಂಜಿ ಕೋಣೆದ ಬಾಡಿಗೆ ಒಂಜಿ ಕೋಣೆಗ ಇನಿ ಮಧ್ಯಾಹ್ನ ಅಡ್ತಿ ಎಲ್ಲೆ ಮಧ್ಯಾಹ್ನಕ್ಕೆ 3,000 ಎಂಕಲ್ ಮಧ್ಯಾಹ್ನ ಮುಟ್ಟ ಉಂಟುಜ ಮಧ್ಯಾಹ್ನ ಮುಟ್ಟ ಉಂಟುಜ ಬಕ ಎಂಕುಲೇನಿ ಬಯ್ಯಾನ ಪೋಪ ಬಾಡಿಗೆ ಆತಿ ಬಯ್ಯಾನ ಪೋಪುಂಡ 3,000 ಒಂಜಾರೆ ಅಂಡ ಒಂಜಾರೆ ನಿಕ್ಕೊಂಜಾರೆ ಇಂಕ್ ಮಣಿ ಪೊಡ್ಚಿ ಆ ಜನಕ್ಕೆಲ್ಲ ಅದಿಟ್ಟು ಜೆಪ್ಪುಣೆ ಎತ್ತು ಬರ್ಪುಂಡು ಜೆಪ್ಪುಣೆ ಎತ್ತು ಐಟ್ ಜೆಪ್ಪುನ ಒಂಜಿ ಆರ್ಪುಣೆ ಮಿತ್ತ ತಿರ್ಗುಣುಂಡ ತಿರ್ಗುಣುಂಡು ಇದನ್ನ ಈರೆ ಮಿತ್ತು ಓದು ತಿರ್ಗುಣಾನು ಮಿತ್ತು ಕೊಡಿ ಅವತ್ತು ಅವ ಚಕ್ರ ತಿರ್ಗುಣುಂಡ ಗಾಳಿ ಬರ್ಪುಂಡು ಉಳಾಯಿಗೆ ನೀರು ಬರ್ಪುಂಡು ಬೆಂದರುಂಡ ಬೆಂದರು ಉಳಾಯಿ ಉಂಡು ಮಾತ ಈರು ಅಲ್ಪ ಸೂಪಾಡ್ರ ಉಂಡ ಬೆಂದರು ಸೂಪಾಡಿಯರ ಎಂಚಿನ ಅಜ್ಜಿಲ್ಲಡೆ ಎಂಜಿನ ಪರ್ಬಮಿಯರ ಗೊತ್ತಿಜ್ಜತೆ ಈರು ಮಂಡೆ ಚಾನ್ಪಚ್ಚಿ ಇರಗೆ ಎಂಚಿನ ಬುಡಲ್ಲ ಹಿಡಿದು ಪಿದಾಯಿ ಬರೋಚ್ಚಿ ಅಲ್ಪ ಒತ್ತುಲೆ ಒತ್ತುನಾಗ ಒಣಸುಪುರ ಆಯುರಿ ಬರ್ಪೆ ಒಂಜಿ ಕಪ್ಪು ದಯ ಮಲ್ಲ ಒಂಜಿ ದಯ ಬರ್ಪೆ ಪ್ರಜ್ವಲೆ ಒತ್ತುನಾಗ ಪ್ರಜ್ವಲೆ ದುಡ್ಡು ಗೆಡ್ಡೆ ಮರ್ಲೆ ಸುರುಕಾಯನ ಬಂಜು ಬರ್ಪುಂಡು ಉಕ್ಕಾಯ ಬರ್ಪೆ ಸತಾ ಮರ್ಲಿ ಅಂಡೆ ಪಾಪ ಮದಿಮ್ಯಾತಿ ಇತ್ತ ಮಾತ ಸೋತುದಿ ಅಂಚೆ ತೆಗ್ಲೆ ಬೇಲೆ ಕೊರ್ನ ಸಂಬಳಗು ಇಲ್ಲ ಪಾಪ ಬೈಯಾಗ ಇಲ್ಲಡೆ ಪೂರ್ಣಗ ಆಯನ ಅವಸ್ಥೆ ಊಡು ಆಯೇ ಪೋದು ಬುಡಿದಿನ ಗುಂಟಾಡ್ದೋಡು ಆಯೇ ಪೋದು ಬಾಲೆನ್ ಬೀಪಾವಡು ಅಂಚೆ ಬೈಯ ಬಿಟ್ಟ ಉಳ್ಳೆ ನಿಕ್ಲೆಗ್ ಯಾನ ನಿಕ್ಲ್ದ ಬೋಗರ್ ದುಃಖ ಕೇಂದ್ರ ಬೈ ಕೋಣೆ ಉಂಡು ಅಂದ್ ಕೋಣೆ ಉಂಡು ಒತ್ತಲೆ ಬರ್ಪೆ ಇತ್ತೆ ಇತ್ತೆ ಸೋತುದಿ ನನ್ನ 2 ವರ್ಷ ಪೋನ ಸೋಪುಡಿ ಅಂಚ ಬೋಡ ಕೊನೆ ಬೋಡ ಪುಷ್ಪ ಪುಷ್ಪರಾಜ್ ನಮ್ಮ ಬೇಗ ಪೋಯಿ ಪೋಡಿಗೆ ಹೋಗ್ಕೊರ್ಕ ಇದು ಎಲ್ಲೆಲ್ಲಿ ಆತ ಎಲ್ಲೇನೆ ಒಂದು ನಲ್ಲದೆ ಇದು ಅವಳು ಕೋಣೆ ಕೊರ್ಪುಣೆಯೇ ಬೇತೆ ಅಂದಿಜ್ಜ ನಿಕಲೆ ಕೊರ್ರನ ಕೊರ್ಪುಣೆ ಬೇತಲ್ಲ ಎಂಕಲ್ ಜೀತು ಎಂಕಲ್ ಉಂಡು ಕೊರ್ಪುಣೆ ಬುದಾರೆ ಕೊರ್ಪುಣೆ ಬುದಾರೆ ಹೌದಾಯ್ತು ಹೌದೇ ಏರಲ್ಲ ಅವಳೆ ನಿಕ್ಲೆ ಅಧಿಕಾರ ಕೊಡ್ಚಿ ಮಡಿಪು ಪುಸ್ತಕ ಆನ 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 ಜೊಕೆಗ ನೈ ಸಾಲ ಆಯ್ಕೊಂಜಿ ಸಾಲ ಕೊರ್ರೆತ್ ನಾನು ಪೂರ ಬಾಕಿ ಮೂಳು ಕೆಲವು ವಿಷಯ ನಿಕ್ಲ ಕೇಂದ್ರದಲ್ಲಿ ಕೆಲವು ದಿನಗಳ ಪನಿಯರಜ್ಜಿ ನಿಕ್ಲೆಗೂ ಅನುಕೂಲ ಅಂಡ ಅಂಡ ಗೊತ್ತಾನತ್ತ ನಿಕ್ಲೆಗೆ ಎಂಕ್ಲೆಗೆ ಅನುಕೂಲ ಅಂಡತ್ತ ನಾಲ್ಕು ತೇರು ಉಂಡು ಅವು ನಿನ್ನತ ಕೋಣೆ ನಾನು ತೇರುವ ನೆತ್ತೊಂಜಿ ಉಡುಪಿದಾಗಲೂ ಉಳ್ಳೇರು ಆ ಪೆಣ್ಣೊಂಜಿ ಕಾರ್ಕಳದ ಉಂಡು ಅಕ್ರಮದೊಂಜಿ ಅಕ್ರಮದವು ಅಕ್ರಮತವು ಅಕ್ಕಮ್ಮನ ಅಕ್ಕಮ್ಮ ಮಾರೆ ಇರ್ನ ಈರು 420 ಉಂಡು 421 ಮತ್ತೆ ಉಪದ್ರ ಜರ వచ్చಿ ಈ ಪೆದಲ ತೈತ ಅವೇ ಯಾ ಕಡಪಡಿ ಪೋಲಿ ಪಂಟೆ ಅವು ತೆರಿಪೋ ವಿಷಯ ಆವ್ ಇಡಿ ಹೋಗ್ತೀನಿ ಬರ್ಪ ನಂದು ಪುಷ್ಪ ಪುಷ್ಪ ಪುಷ್ಪರಾಜ್ ಹೊರ ತಿಕ್ಕುಣದು ರೋಡ್ ಏರ್ಸಾಣದು ಬೊರ್ಚಿ ಬೇತೆಗೆ ಹೋಯ್ತೊಂಬರ್ಕ ಪೋಯ್ ಪೋಯ್ ಬತ್ತೆ ಬದಿ ಮೇದ ಎಂಜಾವೆ ಭಾವ ಚಿತ್ರೋಡಿತ್ತು ನಾ ಪೊಣ್ಣ ಅವಾಗ ಎನ್ನಿ ಆವನ್ಯರ ಹೀರೆಗತ್ತು ಎನ್ನ ಮಗಕ್ ಬಣ್ಣ ವಾತೆರಗೆ ಏನು ಜೇಂದಾನಗ ಮದಿಮೇಲ ಅಂದ್ ಬಂಡ ಆಯ ಬಣ್ಣವೇ ಅವಡದು ಬಣ್ಣ ಅಮ್ಮೆ ಬಣ್ಣ ನಡಪುಜಿಂದ ನನ್ನ ಅಮ್ಮೇರ ಸ್ಥಾನ ಎಂಚಿನ ಅಂದ್ ಬಂಡದು ತೋಜ್ ಪಾದ ಕೊರುಡು ಬೊಕ್ಕ ಏಪ ಆಪಿನ ಪ್ರಾಯ ಆಪಿನತ್ ಪ್ರಾಯ ಹೋಪಿನಿ ಮಗನ್ ಲೆಪ್ಪೆ ಎಟ್ಟೆ ಕೋಡಿದ ಪೋತು ಒಲಮೆ ಓ ಬಸವ ಮಲ ದಾದ ಮೆಂದೊಂಜಿ ಅಮ್ಮೇರ್ನ ಎದುರು ಉಂತುನ ಶೈಲಿಯ ನಿನ್ನ ಇಂಚನಬೆ ಅಮ್ಮೇರ್ನ ಎದುರು ಏಪಾಲ ಮರ್ಯಾದೆ ಕೊರ್ಪುನವು ಕಾಂಡವರ ಕೊರ್ತುಂಡು ಬೊಕ್ಕದ ಅದು ಬತ್ತನಾತ್ ಪೊರ್ತುಲ ಈರ್ನ ಕಾರ್ ಬತ್ತಾರಂಡ ಅಂಚತ್ವನ್ಯನ್ ದಾನೆ ಲೆತ್ತಂದಾನೆ ತುಲ ಈ ಭಾವಚಿತ್ರೋಡು ಇತ್ತಿನ ಚಿತ್ರೋನು ತೂಲ ಅಂದ ಇಡೇವಲ್ಲ ಫಿರವಲ್ಲ ದಾದಾ ಈರ್ನ ಮೂಲೆ ಎಂಜಿನ ಚೊರೆಪಟ್ಟು ಮಾತಾರ ಈ ಬಲ್ಲೆ ನಿಕ್ಕೊಂಜಿ ಮದಿಮೆ ಆತು ಅಂದಾನ ಬಾರಿ ಅಡ್ಡೆ ಇತ್ತು ಇರಗೆ ಏತ್ ಸರ್ತಿ ಬಂದಲ್ಲ ಬಾಚಾರ್ ತಪ್ಪಿದ್ದೇವೆ ಮದಿಮೆದ ವಿಷಯ ಪಾತಾರ ಬಲ್ಲಿ ಅಲ್ಲ ಹೆಂಗಿತ್ತ ಪ್ರಾಯದ ಅಂಗದ ಗೊತ್ತಡ ಬೊಕ್ಕ ಏತುಂಬೆ ಬೋರಿದೆಲೆಕ ಇಡೀ ಊರು ಬಲಿ ಬರ್ಪ ಎಂಗ ಊರು ದಕ್ಕಲ ಪೂರ ಆ ತುಚ್ಚನದ ಪಾತೆರ ಕೇಂದು ಕೇಂದು ಬೊಡಿದು ಬೋಣುಂಬೆ ಮದಿಮೆ ಆಕ ಆಕತ್ತು ಆಪೇವಣ ಆಕವಣ್ಣ ಯಾಲ ಸೇರೋಣ್ ಬೈ ಎನ್ನ ಮುಂದೊಡಿ ಏಪ ಬರೆತನದು ಗೊತ್ತು ಮೇರೆ ಆರು ದೇವರು ಬ್ರಹ್ಮದೇವರು ಏಪನೇ ಬರೆಯವಾಡು ಅಂಚನೆ ಮುಂದೊಡಿ ಯಾನ್ ಬರೆಪೆ ಬ್ರಹ್ಮೆ ಬರೆಪೆ ನಿನ್ನ ಅಮ್ಮೆ ಬರೆಪೆ ಅವು ಕಾಲ ಬಂದಾಗ ಆಪುಣ ಮಾರ್ಯಾರ ಈ ರೈಕೆ ಅಂತ ಇಂಚುವಲ್ಲ ನಮಸ್ಕಾರ ಮಂದ ಪಾಲಿಂಜದ ನೇಮಾಕ್ಸ್ಕರ್ನ ಮಗಲು ಕುರ್ಲಿಜಲ ಪಾಲಿಂಜದ ನೇಮಾಕ್ಸ್ಕರ್ನ ಮಗಲು ಎಡ್ಡೆ ಕಲ್ತದಾಲು ಲಕ್ಷಣ ಉಳ್ಳಾಲು ಎಡ್ಡೆ ನಡತೆದ ಪೊಣ್ಣು ಒಡೆ ಮುಟ್ಟದ ನಡತೆ ಪಂಡ ಪೇಂಟೆ ಮುಟ್ಟಲ ನಡತೊಂದೇ ಹೋಗಿ ನಡತೊಂದು ಪೋಪಲ ಪುರೆಲೊಂದು ಪೋಪಲ ಒರ್ತಿಯ ಮಗಲು ಬಾರಿ ಗುಣ ಸ್ವಭಾವದ ಒಂಜಿ ಪೊಣ್ಣು ಪೊಣ್ಣು ಬಾರಿ ತೋಟ ಈ ಪಂಡ ನಂಬ ಈ ಪೇಡು ಮೂಲು ಸುಬ್ರಹ್ಮಣ್ಯ ದೇವಸ್ಥಾನ ನಡೆದು ಶುರುವಾಯಿನ ಆ ಪೇಡು ಮಂಜುನಾಥೇಶ್ವರ ದೇವಸ್ಥಾನ ಮುಟ್ಟ ಇತ್ತನ ತೋಟ ಪೂರ ಅಖಲ್ನವೇ ಒಂಜೆ ಮಗಲು ಒಂಜಿ ವೇಳೆ ಆಯ ನೇಮಾಕ್ಷಿ ಸೈತ್ಯಂದಾಂಡ ಪೂರ ನಿಕ್ ಅಮ್ಮೆ ಪುದರ್ ನೇಮಾಕ್ಷಿ ಗೊತ್ತಾನ ಈ ಪೇದ ಬುಡೆಟ್ಟೆ ಪೋಣುಂದಾನಗ ಅಂದೇನು ಒಂದು ಕಡ್ತೊಂದು ಬೊಡ್ಚಿಂದಾನಗ ಆ ಪೇದ ಬುಡೆಟ್ಟು ಉಳಾರ ಶುರು ಆಪಣ ಆತು ಜಾಗ ಉಂಟು ಏರೇರ್ ನೇನು ಪೂರ ಉಲಾಯಿ ಪಾಡಿ ಎಂದಾಂಡಲಾಯೇ ಅವು ಇತ್ತ ಆಯನ ಸ್ವಾಧೀನ ಉಂಟು ಮಗಲು ಉರ್ಲಿಜ್ಜಲಂಬೆ ಬೊಕ್ಕ ಯೋಚನೆ ಮಲ್ಪುಣುದ ಯಾನ್ ಪನ್ಪೆ ಅದೇ ಎಂಕ ಮದಿಮೇಲೆ ಬೊಡ್ಚಿಂದದಾಳ ಅನ್ ಪಂತೇನಾ ಮದಿಮೇಲೆ ಬೊಡ್ಚಿಂದಾಳ ಬಂತಿಜತ ಜೋಕುಲ್ಡ ಅಮ್ಮೇರು ಪಾತೆರ್ನಾಗ ಪಾತೆರ್ಲೇಕ ಪಾತೆರ್ನ ಜೋಕುಲು ಮದಿಮೇಲೆ ಬೊಡ್ಚಿಂದ ಏರ್ ಬಂತ ಅಂತ ಮದಿಮೆ ಆಕ ಯಾನ್ಲ ಅವೇ ಯಾನ್ಲ ಪಾತೆರ್ನ ನಿನ್ನದ ಗಡಿಬಿಡಿ ಅನ್ನೋದು ಜೋಡು ಬೊಕ್ಕ ನನೈತೆ ಎಲ್ಲ ಪನಿಯರವಲ್ಲಿ ಆಯ ಅರ್ಬು ಗಟ್ಟಿ ಮದ್ಮೆಗ್ ಯಾನ್ ಎಂಕ ಬೋಡೋದ ಆಪಣತ್ತು ಬೊಕೇರಿಗೆ ಯಾನ್ ಹಿರೇ ಬೋಡೋದ ಎಂಕ ಬೋಡೋದ ಅಲ್ಲ ಮೋನಿಪುರ ಅವು ಕಾರಂಬೆ ಕುತ್ತ ಅಂತ ಲಂಚ ಅಲ್ಲ ಅವು ಲಂಚತ್ತಲ್ಲ ಮೋನೆದುಲ ಲಕ್ಷಣ ಐತ ಅಮ್ಮೇನೆತ್ತ ನಿಪ್ಪಡೆ ಓ ಜಾತಕ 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 ಪೂರ ಎಂಕಲಿಂಚ ಮೇಲಿಡ್ದು ಮೇಲು ಪಾತೆರ್ನಾಗ ಬರೀ ಪೂರ ಕೂಡ್ದು ಬರ್ಪ ಜಾತಕ ಪೂರ ಹೊಂದಾಣಿಕೆ ಜಾತಕ ಪೂರ ಹೊಂದಾಣಿಕೆ ಯಾನ ಅಪಗ ಈ ಎಲ್ಲೇ ಪೊನ್ನಾಗ ಅಭಿಪ್ರಾಯ ಎಂಚ ಉಂಡು ಎನ್ನ ಬಗ್ಗೆ ಕೇಂಡೊಲ್ನೆ ಆಯೆ ಆಯನ ಮಗಲು ಎಂಕ್ ಈ ತಿಲೆಕತ್ತು ಈ ಅನ್ನ ಪಾತೆರ ಕೇಂಡು ಜನ ಆಯನ ಮಗಲು ಆಯನ ಆಲ್ನ ಅಮ್ಮೆ ಫಣ್ಣೇನ ಮಾತ ಕೇಂಡು ನಂಚಿನ ಯಾನ್ ಈರ್ನ ಪಾತೆರ ಕೇಂಡು ಜಿಂದ ಏರ್ ಬಣ್ಣೀರಿ ಅಪಗ ಕೇಂಡ ಆಣಿ ಫಣ್ಣಾಗ ಆಣಿ ಫಣ್ಣಾಗ ಅತ್ತು ಈತು ಎಡ್ಡೆ ಪೊಣ್ಣು ತಿಕ್ಕುದ್ವಾ ತಿಕ್ಕುದ್ವಾ ಇಸೆ ಅಂದು ಅಲ್ಲಿ ಮದಿಮೆ ಆಳಂದೇ ಫನ್ಪಿನಿ ಅತ್ತು ಪೊಣ್ಣನ್ನು ತಯಾರು ಮಲ್ತಿ ಓಡು ಸರಿ ನೇ ಅಪಗ ಏ ಪನಿ ಗಂಡು ಮಲ್ಪವರು ಪಲ್ಲೆ ಯಾನಿ ಇಲ್ಲ ಅವು ಅವು ಒಂಜಿ ಮಗೆಯಾದ ಫನ್ಪಿನ ಅಂಚಿನ ಪಾತೆರದ ನುಡಿ ಅವು ಕುಂಟು ತೆಪ್ಪರ ಓಡೆ ಅಪ್ಪಣೆ ಓಡೆ ನಮ್ಮ ದುಂಬು ಓಡೆ ಹೋಗಿತ್ತು ದುಂಬು ಓಡೆ ಹೋಗಿತ್ತು ದುಂಬು ಈರ ಈರೆ ಗೊಂಜ ಪರ್ಕಟು ರಡ್ಡು ತುಂಡು ಕುಂಟು ತೆಪ್ಪರ ಮೂಲಿ ಇತ್ತು ನಾವು ಪೇಂಟೆ ಪೂರ ಓಪನ್ ಈವನ್ ಸಂಜೀವ ಶೆಟ್ಟನ ಅಂಗಡಿ ಬಿಡು ಕಮ್ಮಿ ಕಮ್ಮಿ ಕೊರ್ಪೇರಲ್ಲ ದುಡ್ಡು ಇಜ್ಜಿಂದ ಎಲ್ಲ ಕೊರ್ಕಂಡಲ್ಲ ಕಮ್ಮಿ ಕೊರ್ಪುಂಡ ಯಾವುಜಿ ತುತ್ತೈತೆ ಅಡ್ಡೆ ಬೋಡು ಅಡ್ಡೆ ಬೋಡು ಗುಣಮಟ್ಟ ಮುಖ್ಯ ಎಲ್ಲ ಮದಿಮೆದಾನಿ ಎನ್ನ ತುತ್ತಾಯ್ತಾ ಅಂಚಿನವು ಏರ್ಲ ಮಾಡ್ದಿಪ್ಪರ ಅಲ್ಲಿ ಕೊರಿಯಾಗಿ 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 ಬಾಕಿ ದಾಖಲೆ ಪಾಡ್ದು ಬೋಡು ಈ ಪೊನ್ನಾಗ ಏರ್ಲ ಪಾಡ್ದು ನಮ್ಮ ಹೆಂಚಿನೊಂದು ಆದಿಮಾನವ ಏರ್ನ ಮದಿಮೆ ಎಂಕ್ ಬರೋರು ತೋಜಿನ ಮಾರ್ರೆ ಈ ಜನ ಎನ್ನ ಅಮ್ಮೇನ ನಿನ್ನ ಬಗ್ಗೆ ಈ ತಾಳ ಭಾಗ್ಯ ಅಲ್ಲ ಸಮಾಜ ಸಂಜೆ ಸೆಟ್ ಕುಂಟುದೆ ಪೋಗ ಅವೇ ಬೊಕ್ಕ ಬಾಕಿದ ವ್ಯವಸ್ಥೆ ಪೂರ ಏನ್ ಮಲ್ಪ ಬೊಕ್ಕ ಒಣಸು ಮತ ನಮ್ಮ ಕುಳ್ಳುದ ಉಂತುದಾವ ಒಣಸು ಕುಳ್ಳುದಾವ ಉಂತುದಾವ ಬೊಡ್ಚಿ ನಮ್ಮ ಜೆತೋನ್ ಮಲ್ಪುಗ ಅಮಸರ ಉಂತುದುಂಡುದು ಬೋಡ ಅಕ್ಕಲೆ ಬೋಡ ಇಲ್ಲಕ ಅಕ್ಕಲೆಗೆ ಅಮಸರ ಉಂಡು ನನ್ನ ಉಂತುದು ಉಂಡುದು ಪೋಡು ಬೊಕ್ಕ ಈರೆಗೆ ಇಂಚಲ ಆನಿ ಮದ್ಮೇಲೆ ಪಂಚು ಇಂಚು ಬಲ್ತದ ಬಚ್ಚುನತೆ ಸುಧಾರಿಕೆ ಈರು ಕುಳ್ಳುದುಲ್ಲೆ ಹೌದಾ ಅಪಗಂಚ ಎಂತಲ ಆವಿಯೇ ಮದಿಮೆ ನನ್ನ ಮಗಕ್ಕೆ ತರಕಾರಿ ತರಕಾರಿ ಅವು ಆಯ ಬಾಳೆ ಎಂಚ ಬಂಡೆ ಎಂಚ ಓಂಬೆ ಎಂಚಿನ ನಂಗೆ ತರಕಾರಿ ಅವ ಶಾಕಾಹಾರಿ ಅವ ನಮ್ಮ ಇಂದು ಎಂಕ್ ಎಂಕ್ ಅಮ್ಮೇರ್ ಬೊಡ್ಚಿ ಬೊಡ್ಚ ಮದ್ಮೆ ಊಟ ಇಪ್ಪಡು ಈರ್ ಎಂಚಿನ ಅಮ್ಮೇರ್ ಎಂಚಿನ ಪಾತೆರ್ ನೀರು ತರಕಾರಿಯ ಸಾಕಾರಿಯ ಮದಿಮೆದ ಒಂಜಿ ಕುಸಿಟ್ಟು ಮಾಂಸಾಹಾರಿ ಅವನ್ಪುನಡೆ ಸಾಕಾರಿ ವೈದು they ನಮ್ಮ ತೀರ್ಥದ ಅದೆಟ್ಟು ಮಾಸದ ಮಲ್ಪುಗ ಕೊರಿಮಿಂತ ಮಿತ್ತದ ಅದೆಟ್ಟು ದಾಯಪಂಡ ಈರ್ನ ಊರುಡು ಬೊಕ ಈರ್ನ ದುಂಬುದ ನಮ್ಮ ಕಾಜಿಲದ ತೀರ್ಥದ ಬೈಲು ಪೂರ ಬೇರೆ ನೆರೆ ಪೂರ ಉಲ್ಲೆರತ್ತೆ ಅಕಲು ಪೂರ ಬರಿಯರ್ಲ ಯಾವ ಬತ್ತೆರ್ನಾಂಡ ಅಕಲೆಗೆ ಪೂರ ಅಕಲೆಗೆ ಒಂಜಿ ವಿಶೇಷವಾಯಿನ ವ್ಯವಸ್ಥೆ ಅಂಚ ಮಿತ್ತದ ಒಂಜಿ ಅಕಲು ಮಿತ್ತದ ವನಸ ಮಲ್ತದ ಅಲ್ತಿರ್ದೆ ಮಿತ್ತರ್ದೆ ಭಯ ಮಿತ್ತರ್ದೆ ಬಾಡು ತೀರ್ಥ ಬರಲ್ಲ ತೀರ್ಥ ಪೂರ ಒಂಚೂರು ಮೀನು ಕೋರಿದ ವ್ಯವಸ್ಥೆ ಪೂರ ಮಲ್ಪಲೆ ಅಂದ ಬಟ್ರೆ ಒಂಜಿ ಬಂದಾಂಡೆ ಅಪಗ ಒಂಜಿ ನಂಗೆ ಬಟ್ರೇನ ಒಂಜಿ ಬೋರ್ಡ್ ಹಾಪುಂಡು ಒಯ್ಕ ಕೋರಿ ಮೀನಿಗೆ ಬಟ್ರೇನ ಕೋರಿ ಮೀನಿಗೆ ವನ್ನತ್ಯಾನು ಮದಿಮೆ ದಾನಿ ಒಂಜಿ ಕಾಂಡೆ ಗಣಹೋಮ ಆವುಡು ಶಾಸ್ತ್ರೋಕ್ತವಾದಿ ಎನ್ನ ಮಗನ ಮದಿಮೆ ಆವುಡು ಅಂದ ಅವು ಗಣಹೋಮ ಮಲ್ಪಲೆ ಜನ ಸತ್ಯನಾರಾಯಣ ಪೂಜೆ ಅಲ್ಪಲೆ ಎಂಕದಾನೆ ಮದಿಮೆದ ಆಯ್ದ ಬೊಕ್ಕ ಎಂಜಿನ ಮಾತು ಆವಡು ಅವು ತೂಕ ಬೊಕ್ಕ. ನನ್ನ ನನ್ನ ವೈಯಕ್ತಿಕ ಹೇಳಿಕೆಯೇ ಮದುವೆಗೆ ನಿಮಗೆಲ್ಲರಿಗೂ ಆಮಂತ್ರಣ. ಒಂಜಿ ಗಲಿಗೆ ಬತ್ತದು ನಿಕ್ಕಲು ಮೂಜಿ ಜನ ಉಂಡುದು ಪೋಲೆ ಬೇರೆ ಒರಿ ಉಣ್ಣಿಯರ ಗುಳ್ಳಿಯರ್ನ ಮೂಲಿ ಏರೆಗಳ ಒಪ್ಪಂದ. ಕರಿದ ಸಮಯನೇ ತಾರಿ ಚೋಜಡು ಕೇಂಡಲು ತಾಯಿ ಇಂಚ ಇಂತುಲ್ಲೆವರ ಓಯ್ ಓಯ್ ಕಮಲಾಕ್ಷ ರೇ ಬಲೆ ಬಲೆ ಚೂರು ಬರು ನಿನ್ನದಾದ ಮಾರಾಯ್ದಿ ಮೂಲು ದುಂಬೆ ಮಂಡೆ ಹೆಚ್ಚ ಸಾವಿರ ಉಂಡು ಆಯ್ತು ಇದೇ ಟಾಲೆ ಕಮಲಾಕ್ಷೆ ಕಮಲಾಕ್ಷೆ ಅವನೊಂದು ಎನ್ನ ಮಂಡೆ ವೆಚ್ಚ ಯಾನ್ ಎರಡ ಬನ್ಪುಣೆ ಎನ್ನ ಮಂಡೆ ಹೆಚ್ಚ ದಾನೆ ದಾನೆ ದುಂಬು ಪೂರ ತೂದಲಾ ಅಯ್ಯೋ ದೇವರೇನ ಕೈತಲ್ ಪಾರೊಂದು ಬರ್ಪಿನಿ ಇತ್ತದಾನೆ ತೂದಲ ತೂವಂದಿ ಲೆಕ್ಕ ಪೋಪುಣೆ ಅಪಗ ಬೋರ್ಡ್ ಒಂದು ತೋಜಿದಿತ್ತು ಅಪಗ ಬರೋಂತೆ ಇತ್ತ ಬೊಡ್ಚಿನ್ ತೋಜಿನ ಒಂಚದು ಬರ್ಪುಜಿ ಅಯ್ಯೋ ದೇವರೇ ಏತ್ ಕೋಡಿ ಪೂರಲ್ಲೇ ತೊಂಪೋಯಾರ ಅಂದು ಒಲ್ಪ ಒಲ್ಪ ಪೂರಲ್ಲೇ ತೊಂದು ಪೋಯಾರ ಲೆತ್ತೊಂದು ಪೋತನ ಮಲ್ಲ ವಿಷಯ ಆಯ್ತು ಬಣ್ಣ ನಿಕ್ಕ ಸೋ ಹೆಜ್ಜಾಂಡ ಯಾ ಪಂಡಿಜನ ಎಂಜಿನ ತೂ ಎರ್ನಾಂಡ ಬೇತೇನೆ ಆ ತೂ ಎರ್ನಾಂಡ ಬರಂದೆ ಕುಲ್ಲು ದೋಡು ಮರ್ಯಾದ ಬಣ್ಣನ್ನು ನಂಡ ಇಲ್ಲ ಬರಂದೆ ಕುಲ್ಲು ದೋಡು ದೇವರೇ ಈ ಬತ್ತುಂದೆ ಎನ್ನ ಎನ್ನ ಒರಿ ಯಾನ್ ಒರಿಯೇ ಚಪ್ಪಾಲೆ ಬೊಟ್ಟಾರ ಆಪುಜಿ ನಿನ್ನ ಕೈಲ ಸೇರ್ನಾನೆ ಚಪ್ಪಾಲೆದ ಶಬ್ದ ಬರ್ಪುಣ ಅಂದ ಗೊತ್ತಾಂಡ ಅಪಗಂಡ ಇತ್ತೆ ಏನನ್ನು ತೂದಲ ತೂವಂದಿ ಲೆಕ್ಕ ಪೋಪುಣ ಆನಿ ತೂತೆ ಆನಿ ನಮ್ಮ ಒಟ್ಟಿಗೆ ಪೋತ ಅಂದು ಏತು ಸಲ ಏತು ಒಂಜಿ ರಡ್ಡು ಸರ್ತಿ ಆತ್ ಲೆಕ್ಕ ಮಲ್ತು ಬರೆದೀತೇನೆ ಪದ್ನೆನ್ಮ ಸರ್ತಿ ಪೋತಾನ ಗೊತ್ತುಂಡ ತೈರೆಗೆ ಐಕ ಪದ್ನೆನ್ಮ ಸರ್ತಿ ಪೋಯಿನೆಟ್ಟು ಎನ್ನ ಕೆಕ್ಕಿಲ್ದು ನಿನ್ನನ್ನು ಸುರೂತ ಸರ್ತಿ ತೂನಗೆ ಏತು ಬಂಗಾರಿತ್ತುಂಡು ಒಂಜೊಂಜನೆ ನಿನ್ನ ತಿಗಲೆಗೆ ಪಾಡು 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 ಪಾಡ್ದು ಇತ್ತಂದ ಒಂದೊಂಜಿ ಮದುವೆ ಯಾನ್ ಕೊರಿಯರ ಬಂಡೆನ ಯಾನ್ ಕೊರಿಯರ ಬಂಡೆನ ಯಾನ್ ಬರಿಯರ ಬಂಡೆನ ಬಾರಿ ಪೊರ್ಲುಲ್ಲ ಪಾಡೊನ್ಲ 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 ಪನ್ನೀರ್ ಯಾನ ಯಾನ್ ಐನಕ್ಕೆ ನಿನ್ನಡ ಯಾನ್ ಕೋನೆಗೆ ಬರಿಯರ ಬಂಡೆನ ಪೋಯ್ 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 ಬಂಡೆ ಬಲ ಬಲ ಅನ್ಲೆತ್ತಿನಿ ಈ ಯಾನ್ ಕಡ್ಲೆ ತಿಂತ ಕೈ ದೆಕ್ಕದೆ ಮುಗ್ಗಿನ ಅಯ್ಯೋ ದೇವ್ರ ತಿಲ್ಲುತ್ತಿಲ್ಲ ಪಾಡಲ ಯಾನ್ ತೂವೊಂದುಲ್ಲೆ ಗಾಡಿ ಪತ್ತೊನ್ವಾರು ತೂ ಒಂದ ಇರ್ನಾತಿಗೆ ಪೋಪಾರು ಇತ್ತ ಗಾಡಿ ಇಲ್ಲ ಕುಲ್ಲಾರೆ ಇಜ್ಜೆ ಗಾಡಿ ಕುಲ್ಲಾವರ ಎಡ್ಡೆ ಕತೆ ಮಾರೈದಿ ದುಂಬ ಅಣ್ಣ ಒಂಜಿ ಕ್ರಮ ಬೇತೆ ಎಂಕಲ ದಾಲ ಇಜ್ಜಾಂಡ್ ಎಂಚಲ ಬದುಕೊಳಿತ್ರ ನನ್ನ ಅಂಚಾಪುಜಿ ಇತ್ತೆ ನನ್ನ ಇತ್ತ ಪುರ ದಾಯಿಗಾಪುಜಿ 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 ಇಂದ వంಡ ಎನ್ನ ಸಾವಿರ ವಿಷಯ ಉಂಡು ಮಾರೈದಿ ಐನ ಪೂರ ನೀನ ಅಡ ಪಂಡ್ರೆ ನಿನಗೆ ಸಾವಿರ ವಿಷಯ ಇತ್ತು ಎನ್ನ ಮರ್ಯಾದೆ ಪೋಪುಜ ನೀನು ಒಟ್ಟಿಗೆ ಎಲ್ಲ ತೊಂದು ಬೋಣಂದಾಂಡ ಊರ್ದಕ್ಕಲು ಸಾವಿರ ನಮ್ಮನ್ನ ಪಂಡ್ರಾಂಡ್ ಎಲ್ಲ ಕಾಣಗ ನೀನು ಎಲ್ಲ ಮದ್ನಾಪಣೆ ಮದ್ನಾನಾಗ ಮದುವೆ ಏಪಯ್ಯ ಮದುವೆ ಕಮಲಾಕ್ಷರೇ ಮದುವೆ ಏಪಯ್ಯ ಏರ್ನ ಒಟ್ಟಿಗೆ ಮದುವೆ ಮದಿಮೆ ಅವು ಪಣ್ಣ ಮದಿಮೆ ಬಣ್ಣ ಮದಿಮೆ ಅಂದದಲ್ಲ ಇತ್ತ ಅಧಿಕೃತವಾದ ತೀರ್ಮಾನದಲ್ಲ ಆತೀಜಿ ಅಂಚಂದು ಆ ಅಮ್ಮೇರು ಒಂಜಿ ಪೊಣ್ಣು ತೂತೇರು ಅಮ್ಮೇರು ಪೊಣ್ಣು ತೂಯರ ಪೊಣ್ಣು ತೂತೇರು ಬೊಕ ಯಾನೆ ಯಾನೆ ಏನನ್ ಮದ್ಮೆ ಆಪುಜರ ಏನನ್ ಯಾನ್ ಏನ ಮೋಕೆದ ರಾಧಿಕಾ ಮದಿ ಇನ್ನರ ಮನೆ ದಾನ ಸನ್ನಿವೇಶದಿಂದ ಈ ಪೊಕ್ಕಡೆ ಜಂದೆ ಈ ನಮ್ಮನೆ ಪುರ ಕುಸಾಲ್ ಮಲ್ಪರ ಇಲ್ಲಿ ಮರಳಿ ಕುಸಾಲದಾದ ಉಂಡು ಕುಸಾಲದಾದ ಉಂಡು ಮದಿಮೆ ಬಕ 15 ಸಲ ಕೋಣಿಲ್ಲ ತೊಂಬಯಾರು 35 ಸಲ ಅಂಚು ಇಂಚಿಗೆ ಪೂರ ತಿರ್ಗಾಯಾರು ಪೂರೆಲ್ಲ ತೂತೇರು ಏನಲ್ಲ ಈರೆಲ್ಲ ಒಟ್ಟಿಗೆ ಪೋಯಿ ನಾವು ನಾನು ಒಂಜಿ ಸರ್ತಿ ಲೆಪ್ಪುನಾಗ ದಾನೆ ದಾದ ಅಂದು ಕೇನಂದೆ ಬತ್ತನಾಳು ಮಾರಾಜಿ ಎಲ್ಲ ಕುಡೋರಿಲ್ಲ ಪೋಪುಜ ಅಂದು ವಾದ ಅಂಚಿನ ಪುಣ್ಯಾನತ್ತು ಅಂಚಿನ ಪೊಣ್ಣತ್ತಂದು ಮಾತ ಪಣ್ಣುಲ್ಲ ಐನೇ ಮನ್ಪುಡಿ ಈ ಪನ್ಪುನಕ್ಲು ಸಾರ ಮನ್ಪಾರು ದಾ ನಿನ್ನಡ ಒಂಜಿ ವಿಷಯ ಪನ್ಪೆ ದಾನೆ ನಮ್ಮ ಮದಿಮೆರ್ದು ದುಂಬು ವ್ಯವಹಾರ ಇತ್ತನ ಪೊಣ್ಣು ಮದಿಮೆಗ ಆಪುನ ಅವತ್ತು. ಅಯ್ಯೋ ದೇವರೇ, ಮದಿಮೆ ಬೊಕ್ಕ ನಮ್ಮೊಟ್ಟಿಗೆ ಬರ್ಪುನಾಲ ಮದಿಮೆರ್ದು ದುಂಬು ನಮ್ಮೊಟ್ಟಿಗೆ ತಿರ್ಗರೆ ಬರ್ಪುನಾಲ ಅತ್ತು ನೆನಪಿಪ್ಪಡು ಅಂದ. ಅರ್ಥ ಆಯ್ಜಿಂಡ ಬರೆದು ಕರ್ಣ ಕುತ್ತ ಜೇತೊಂದು ಬಾಯಿ ವಟ ಅಂದ. ಪೋಪಿನ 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 ಓಪನ ಅಂಡದಾನೆ ಪೋಪನ ಪೋಪನ ದಂಬೆಗಾಯ್ತು ಒಂಜೇ ಪೆಟ್ಟು ದೀವೆ. ಪೋ ಪೋ ಅವ ತಿಂಟ ಒಂದು ಪೋ. ಓ ದೇವರೇ, ಇಂಬೆ ವಾಣಮಣಿದ ಮಾರ್ಲೆ ಮಾರ್ರೆ ಇಂಬೆ ಗೊತ್ತಿತ್ತಂಡು ಸರಿಯಾಂಡು ಇಂಬೆಗ ಕಲ್ಪವೆ ನನ್ನ ತಿಕ್ಕೆ ಮಗೆ ಕೈ ನನ್ನ ಕಲ್ಪವೆ. ನಿನ್ನೆ ಅಪ್ಪ ದುಲ್ಲಬ್ಬಿ ಗೂಡಂಗಡಿ ದಾಲ ಕೊರೋಡ ತಮಾರ ಆಯ್ತು. ಗೂಡಂಗಡಿ ಲಕ್ಕ ಕಾಲ್ಪಾಡು ಲಕ್ಕಗ ತಾಯಿ ತಾಯಿ ಬಂತೆ ತಮಾರೆ ಆಯ್ತು ಜೈನ ತಾವು ಸಾವು ಮಾರ ಒಂಜಿ ಮರ್ಲೇರ್ಲೆಕ್ಕ ಪೋಪಣಕ್ ಸಾದಿಡ್ ಪೋಪಣಕ್ಲೆ ಅಕಲ್ನಾಥ್ಗೆ ಪೋರಲ್ಲ ಬಿಡು. 420 420 ಅತ್ತ 520 ನೀನು ಓಲೋ ತೂತೆ ಮಾರೆ. ದೇವ ಅಪ್ಪಗ ಮುಗುಲೆ ಉಪಕಾರ ಮಲ್ತು ಸುಕ್ಕೊಂಡ ನಿಗ್ಲಿಗೆ ಸ್ವಲ್ಪ ಸ್ವಲ್ಪ ಎಂಬೆಲ್ಲ ತೂತೆ ಓಲೊಂದು ಮಂಡೆಡುಂಡು ಮಾರೆ. ಒಂಜಿ ಪೊಣ್ಣನ್ ಲೆತ್ತ ಅತ್ತನಪ್ಪಗ ಎಂಕಲ್ನ ಪಾತೇರ್ನೆ ಒಂಜಿ ಪತ ತಿರ್ಗೋಯ್ತಾರೆ ಅಮರ ಒಂದು ಪೋಂದಿತ್ತಿನ ಮಂಗೆ ಕಲಿ ಬರಲೆಕ್ಕ ಮಂಡೆ ತಿರ್ಗ ಗೊತ್ತಾಡ ಪೂತ ತೋಟೋಡು ಜವಣಿ ರೂಪದ ಆಲ್ಪರದ್ದು. ಒಂಜಿ ದೀಪ ಪುಷ್ಪರಾಜಿ ಪುಷ್ಪರಾಜಿ ಅನ್ನ ನಿಕ್ಕ ನೆಂಕದಾನೆ ಅನ್ನ ಮಾರೆ ಮಾರ್ಲರ್ಲಕ ರಾಜ ಮಂಡೆ ಚೊಲ್ಲರ ಉಪರ ಇತ್ತರ ಸೈಡ್ ಬರ್ತಾನೆ ರಾಜ ಮಂಡೆ ಚಾಯ್ತ ಮಂಡೆ ಹೆಚ್ಚವಂಡ ಓಡ ಕಡಪುವ ನಮ್ಮ ಓಡನು ಬೆರಿಕಟ್ಟು ಒಂದು ವಾರ ಅಪ್ಪಣ ಅತ್ತ ಬೊಂಡ ಬರ್ಪ ತಾರೆಂತು ಮುಂದು ವಾರ ಅಪ್ಪಣ ಆಪುಜತ್ತ ಐವ ಕೊರ್ಪು ಜನ ಮರಲ್ಲ ತಾರೆಂತು ಮುಂದು ಬೇರೆ ಒಂಜಿ ಬೊಂಡೋಗು. ಪುಷ್ಪ ಪುಷ್ಪರಾಜ್ ನಿಕ್ ಕೇಳ್ನೆಕ್ ಉತ್ತರ ಕೊರ್ಪುಣ ಬೇಲೆ ವಿಷಯಗ ಬರ್ಪಣ ಒಂಜಿ ನರಮಣಿ ಒಂಜಿ ನರಮಣಿ ಒಂಜಿ ನರಮಣಿ ಸಾದಿ ನಡತೊಂದು ಪೋಪ ಮಗರಿಯರ ಸಾದಿ ಬೇಲಿ ಮಾಡ್ತಾರೆ ಬೇಲಿ ಮಾಡ್ತಾರೆ ಸಾದಿಗೆ ಅವು ನಮ್ಮ ಪನ್ಕ ನಮ್ಮ ಜನ ಒಂಜಿ ಪಣ್ಣೆನ್ ಕೇಳ್ನ ನಿಕ್ಲೆ ತಾಳ್ಮೆ ಬೇಗ ಬನ್ನೋಡು. ಒಂಜಿ ಸಾದಿಡಿ ಅನ್ ಪೋಂದುಲ್ಲೆ ಪೋನಗ ಸಾದಿಡಿ ಒಂಜಿ ಕೆಸರು ಇತ್ತು ಕಾರಗ ದೊಂಕಿ ಆಮೇಲೆ ನೀರ್ ತಿಕ್ಕಂಡು ಆಮ್ಲೆಟ್ ನೀರ್ ಆಮ್ಲೆಟ್ ಅತ್ಯ ಆಮೇಲೆ ನೀರ್ ತಿಕ್ಕಂಡು ಕಾರ್ ದೆಕ್ಕೆ ಪೋಯೆ ಈ ದುಂಬು ತಾಗದನ ಕೆಸರು ನನ್ನ ಬುಡ್ದು ಬೋಪಣ ನಲ್ಲೆ ತೊಂದು ಬೋಂದು ಪನಿಯಾರುಂಡ ಕೆಸರು ಇತ್ತು ನಾಡಿಗೆ ಇದು ನಮ್ಮ ಪೊಯ್ಯ ಬಾಡು ಚರೇಲು ಪೊಯ್ಯ ಪೊಯ್ಯ ಚರೇಲು ಚರೇಲು ಪಾತೆರಗು ಪನ್ಪುಣ ಮಾರ ಚರೇಲು ಬಾಡ್ನ ಓಡಿ ನಿನ್ನ ನಾಲಾಯಿಗೆ ಬಾಡು ಈ ಬೇಗ ಬೇಗ ನೋಡಿರಿ ಹೆಂಗ್ ಬಚ್ಚುಂಡು ಬಚ್ಚರೆ ನಾವು ಅಭಿನಯನೆ ಪುಷ್ಪರಾಜ್ ರಾಧಿಕಾ ಪೊಣ್ಣು ರಾಧಿಕಾ ಅಂದು ಇದೇ ಇರ್ತಾನೆ ನಿಗಂಟು ಮಲ್ತಾರೆ ಯಾನು ಎಂಕ ಇಲ್ಲ ಪೊಣ್ಣು ನಿಗಂಟು ಮಲ್ದೇರು ಅಂದ ಬೇತಂಡು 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 ಬೊಣ್ಣು ಬಣ್ಣು ಬೆತ್ತಡು ಬೇತಂಡು ಬೆತ್ತಡಿ ಬೆತ್ತಡಿ ಬೆತ್ತ ಬೇತಂಡು ಬೊಣ್ಣು ಒಂದು ಏರೆಗೆ ಪೊಣ್ಣು ಪೊಣ್ಣು ಬಿಡ ಏರೆಗೆ ಪೊಣ್ಣು ಬಿಡ ಏತ ಬಡು ಏತ್ ವರ್ಷದ ನಿಕ್ಲೆಗಲ್ಲ ಮರ್ಲ ನಿಕ್ಲೆಗೆ ಅಮ್ಮೇರು ಪೊಣ್ಣು ತಗೊಂದಿಲ್ಲೇರಾ ಯಾನು ಒಂಜಿ ಅಂಚಿನ ಒಂಜಿ ಕ್ಷುಲ್ಲಕ್ಕೆ ಲೆಕ್ಕ ಓ ದೇರೆ ಪಾಂಡ ಎಂಕಲ್ ದಾದ ಉಂಟ ಈರು ಮದಿಮೆ ಅಪ್ಪರ ಏತು ಪ್ರಾಯದ ಪೊಣ್ಣು ಬೋಡು ಕೆಂಡಿ ಏರೆಗೆ ಎಂಕಲ್ ಮದಿಮೆ ಎಂಕ ನಿಕ್ಲು ಪೊಣ್ಣು ನಾಡ್ನ ವರ್ಷ ಎನ್ನ ಅಮ್ಮೇರು ನಾಡ್ದೇರು ನಾಡ್ದೇರಾ ಹಾ ಆ ಪೊಣ್ಣು ನನ್ನ ಮದುವೆ ಅರಂಡು ದೇಲೆ ಉಲ್ಲೇಜಿ ಮುರಣಿಂಜಿ ಪೊಣ್ಣಲ್ಲಿ ತೋರಂತ ತಾವು ಅವೇ ಹಾಲ್ನ ವಿಷಯನೇ ಪಾತಾರ್ನ ತಂದಾಯ್ತಂತ ಹಾಲು ಇತ್ತ ಮಾರೆ ಮಾಜಿ ಮೇಲ ಹಾಲತ್ತ ಅಂಚ ತಿರ್ಗರೆಲ್ಲ ತೋಯ್ನಕ್ಲೇನ್ ಪೂರ ಮದ್ಮೆ ಅವ್ರು ನಾನು ಎಂಕೊಂಚ ನೂದು ಮದ್ಮೆ ಅವು ನೂದು ಮದ್ಮೆ ಅವು ಪುಷ್ಪರಾಜ್ ದುಬ್ಬರು ತಿರ್ಗಾರ್ದೆ ಈ ಮೇಯ್ಪುರ ಮುಟ್ರ ಬಲ್ಲಿ ಪುಷ್ಪ ಪುಷ್ಪ ಗಡಿ ಚುರುತು ತಿರ್ಗದನ ನಾಂಡಾಯಿ ಕಾಲೆಗೆ ಬೋಡಾಯಿನ ಪದ್ದೈ ಬಂಗಾರ ಕೊರ್ತೆ ಮಾರೆ ಕುತ್ತು ನಂಚಿನ ಅವತ್ತು ಕುತ್ತಿಯರ ನೈಟ್ ಬೊಟ್ಟೊಲೆ ಐತಿ ಆಲೆಗೆ ಬೋಡಾಯಿನ ಪದ್ದೈ ಬಂಗಾರ ಕೊರ್ತೆ ಕೊಡ್ತಾರೆ ದಾದ ಮಲ್ತಾರೆ ದಾಖಲೆ ಪುಷ್ಪ ಅಲ್ಲ ಬಾಸೆ ಪುಷ್ಪ ಮಂಡ ಪೂ ನೆಡ್ತಾನ ಮಗ್ಗ ಸೂ ಕೇಗ ನೈ ಸಾಲಾ ರಜ್ವಾಡೆ ಓ ಅಣ್ಣ ನಿಕ್ಲು ದಾದ ಮಲ್ತಾರೆ ವೈಟ್ಯ ಪೋತಾರೆ ಮಾತ ನಮ್ಮಡ ಉಂಡು ದಾಖಲೆ ಒಕ್ಕಡೆ ಮರಳು ರುಚಿ ಏ ಅವು ಯಾನತ್ತ ಮರೆ ಪೊಡಿಗೆಟ ನಡ ನಡಗದಾಯನಿಗೆ ಬಾಡಿ ಮೋನಿಡು ತರೆನು ತಗವೇ ಕೇಡಿ ಬತ್ತಿಡು ಎನ್ನ ಬಾಳ್ವಿಗೆ ಪಾಡಿ ಕಲ್ಲುದು ಕೇಡಿ ಬತ್ತಿಡು ಇಂಚ ಓಡಿ ಹೋಯ್ತು ಇಂಚ ಅನ್ಪಿಂಚ ಬಜ್ಜಿ ತುಲ ಬಜ್ಜಿ ತಪ್ಪ ಬಿತ್ತು ಬೋಡೆ ಉಂಟು ಅಲ್ಪದದ್ದು ಸರಿ ತುಲ ಮರ ಅವು ಎಲ್ಲೇ ಕಡೆ ಈ ಮೂಜಿಗ ಸರಿ ಮೋನೆ ತುಲೆ ಮರ ಅವು ನನ್ನ ನನ್ನ ಸುಮಾರು ಏಸಿಗೆ ಉಂಡು ಮರ 128 ಗುಂಪುಲುಳ್ಳ ಇಡೇವಲ ಇಡೇವಲ ಮದುವೆ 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 ದಾರಿಗೊಂದು ಆವಯ ಸೀರೆ ಬೂಡ ಸೀರೆ ಉಂಡತ್ತ ನಿಕ್ಕಲು ಪೂರ ಒಂಜೆ ಒಂಜೆ ಓಡೆಗೆ ಯಾರು ಬೇತೆ ಯಾ ಬೇತೆ ಯಾ ಪೊಣ್ಣು ಒಂಜೆ ಗುಂಪು ಗುಂಪು ಪುಷ್ಪ ಪುಷ್ಪ ಅಕ್ಲೆಗೆ ರಡ್ಡು ಜನ ಕಡಪುಡು ಮಾರ ಅಕ್ಲು ಪೊರ್ಲುಡೆ ತೂಯೇರ ಬೊರ್ಚಿ ಓ ಕಮಲಾಕ್ಷ ದಾದ ಬಂಡ ತಿಕ್ಕನಾಗ ನಿನ್ನ ಮದ್ವೆ ಆಪುಜಿ ಯಾನು ಅಂಚ ಮದ್ವೆ ಅಂದಪ್ಪ ನೀನನ್ ಏರ್ ಮದ್ವೆ ಆಪೇರ ನಿನ್ನ ನಿಂಗೆ ಬಂಜ ಆಯ್ನ ಒಂಜಿ ಮೋನೆನ ಆಯ್ನ ಮುಂಜಿ ಮುಸುಂಟವು ಒಂದು ಒಂಜಿ ಇಂಚಿನೊಂದು ತೆಪ್ಪಿಯಾ ಏ ಪುಷ್ಪ ಮೂತುಲಯ್ಯ ಪುಷ್ಪ ಪುಷ್ಪರಾಜ್ ಪೂರ ಒಂಜೆ ಕಂಬಳ ನಿನ್ನ ನಿನ್ನ ಕಂಬಳ ಬಾರಿ ಹುಷಾರು ಪಾಡು ಪುಷ್ಪ ತಾತಯ್ಯ ಪುಷ್ಪ ಬಾರಿ ಸಮಯ ತೂ ಒಂದಿತ್ತೆ ಈಗ ಬಾರಿ ಕಣ್ಣಿತ್ತುಂಡು ನೆತ್ತಮಿತ್ತು ದೆಪ್ಪು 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 ಅವು ಎಂಕ್ ಬೋಡು ನನ್ನ ಓಡಿಗೆ ಬಾಡ್ನೆ ಪುಷ್ಪ ಇಂದ ಬತ್ತೋನ್ ನಿನ್ನ ಕೆಬಿ ಬಾಡು ಮುಂಜಿ ನಿನ್ನ ಕೆಬಿ ಜಟ್ಟಿ ಉಂಟು ಸುಮಾರು ಇಂಚಿ ಜಂಗುಂಡು ತುಕ ಜಂಗು ಅಂದ ಒಂಜೆ ಪಡತ ಇಂಕ್ ಅಣ್ಣ ಕಮಲಾಕ್ಷರ ಮಗ್ಗು ನಿನ್ನ ಒಂದು ಪುಚ್ಚದ ಕಣ್ಣು ಕಣ್ಣು ಅಯೇ ಅಯೇ ಸಾಧಾರಣದ ಬಾರಿ ಪಾಕುಲ್ವಿ ಓಡ ಓಡ ಬರು ತಿರುಗಿರಲಿ ತೊಂಪೋಯಿ ಸುಳ್ಳು ಮನ್ಪೆ ಕೂಡ ಅವು ಬಂಗಾರದತ್ತು ಅವು ಬಂಗಾರದ ದೆಪ್ಪಿಯಾ ಅವು ಬಂಗಾರದತ್ತು ಮಾರೆ ಬಂಗಾರ ದೆಪ್ಪು ದೆಪ್ಪು ದಾಲ ಪೆರಳಿ ಒಕ್ಕನೂಲು ಸಮೇತ ಪಿಂಕ ದಿದ್ಬೋದು ಮಾಕ ಮುಲ್ಪ ದೆಪ್ಪು ಇದಕ್ಕೆ ಎಂಕ್ ಎಂಕ್ ಹೊಣ್ಣು ಇದಕ್ಕೆ ಯಾ ದೆಪ್ಪ ಬೆರಳು ಬೆರಳು ಗೊತ್ತಾಯ್ತು ಆನು ಮಾರೆ ಸಾಲ ಎಂಕ ಬಾಯಿ ಬಾಟ ಬತ್ತಂడి ಆಗ ಮಾರಪ್ಪುಡ ಐಕಾದಿ ಪುಷ್ಪ ಒಂದು ಎಂಕ ಆಪುಜಿಯಾ ಒಂದು ಎಂಕ ಆಪುಜಿ ಆಜಿನ ವಾ ಬೀರೇಲ್ ಗಾಪುನ ಐಕೆ ತಲ್ಲೋನು Red red ಪಾಡುಂಡು ಇಂದ ಏ ಇತ್ತ ಬಂಗಾರ ದೆತ್ತ ಮರ್ಯಾದೆ ಬೈಯದೊಲೈ ಐಲ್ನ ಚಕೊಣತ್ತದಿ ಎಂಕ್ಲೆಗ್ ಕೊರಿಯಾ ಕೊರಿಯಾ ಇತ್ತ ಬಂಗಾರ ಕೊರ್ಚೇನ ಇಡೀ ಬೈಯಾಗ ಇಡಿ ಮಾತ್ರ ಎಂಕ್ಲು ಕೇಣ್ಣ ಗೆಣ್ಣ ಕೊರೋಡು ಮಗ್ಗ ಕಾಸು ಕೊರ್ಜನ ಮಗ್ಗ ಇಂಚ ಟೊಯಿಂಕೋ ತೆನ ಟೊಯಿಂಕೋ ಪ ಪ ಪ ಏಯ್ ಏಯ್ ಪೋ ನಾಚಿ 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 ಅಬಜನಿಕ್ಕೆ ಪುಷ್ಪ ಬಾರಿ ಪೊರ್ಲಾಂಡಿಯಾ ಇಂಚನೆ ಏತು ಹುಷಾರಿಲ್ಲ ತುಲ್ಲ ಮಲ್ಲ ಬುಡ್ಡೆ ಇಂದು ನಾಲ್ನೇದ ನಾಲ್ನೇದ ನನ್ನಲ ಪೋದು ಇಂಚ ಇಂಚ ಇಂಚಿನ ಜವನೀರ್ ತರ ನಾನು ಗಂಗನಾಡ ದೇವರಿ ಬಾರಿ ಒಂಗೊಂದು ತಿಕ್ಕನಾಗ ಮಾತ ಅಂಡ ಇತ್ತ ಎಂಬಿಯಾನ ನಾನೈತ ದುಡ್ಡು ಏಪ ಮಾತ ಬೋಡು ಆ ಪಕ್ಕ ಪೋಡು ನಾನು ಅಯ್ಯೋ ದೇವರೇ ಅರೆಗಳಿಗೆದ ಸುಖಕ್ಕೆ ಬೋಡದು ಯಾನ್ ಮಲ್ತನ ಚಿತ್ರಣ ತಪ್ಪುಗು ಏತ ಮಲ್ಲ ಕ್ರಯನ ಕೊರೊಂದುಲ್ಲ ಅಂದ್ ಪನ್ಪುನವು ಇತ್ತೆ ಅರ್ಥ ಒಂದುಂಡು ಮದಿಮೆಗೆ ದಿನ ಮುಟ್ಟ ಬೈದುಂಡು ಪನಪುರ ಖಾಲಿ ಅವನುಂಡು ಬಾಲೆ ದಾದ ಬಾಲೆ ಈತ ಪೊರ್ತಾಲ ಈ ಜೆಪ್ಪೆರಗೆ ಏನೊಂದಿಜ್ಜ ನಿನ್ನಾತೆಗೆ ಅಂಚಿಂಚಿ ಪೋವೊಂದು ಬರೊಂದು ನಿನ್ನಾತೆಗೆ ಪಾತಿರೊಂದುಲ್ಲ ದಾದಾಣ ಮಗ ದಾದನ್ನು ಪನ್ಪು ನಮ್ಮೇರೆ ಎನ್ನ ಹಾಂಕರುಡು ಯಾನೇ ಎನ್ನ ಕೈಯಾರೆ ಒಯ್ತ ಪಾಡು ನಂಚಿತನ ಒಂಜಿ ತಪ್ಪುಡು ಯಾನಿತ್ತ ಈತ ಪೂರ ಅನುಭವಿಸಾದ ಬರಡಾಂಡು ಒಂಜಿ ಪೊಣ್ಣನು ತುಯ್ಯೆ ಅಲ್ಲ ಮಿತ್ತ ಮೋಕೆ ಪುಟ್ಟುಂಡು ಅಣ್ಣ ಮದಿಮೆ ಪನ್ಪು ನಂಚಿತನ ಸಂಸ್ಕಾರಗೆ ಎನ್ನ ಮನಸ್ಸು ಒತ್ತೀಜಿ ಅಂಚಂದ ಅಲ್ನ ಸುಖ ಬೋಡು ನಾಂಡು ಅಲ್ನ ಸಂಘ ಮಲ್ತೆ ಇತ್ತ ತೂನಗ ಆಲ್ನೊಟ್ಟುಗ ಅವಿಯತೋ ಜನಕುಲುಲ್ಲೇರು ಮಾತ್ರ ಎನ್ನಡೆತ್ತನಂಚಿತನ ಪದ್ದಾಯಿ ಬಂಗಾರನ ಪೂರ ಲೂಟೊಂದುಲ್ಲೇರು ಈರು ಮದಿಮೆಗಿಂದ ದಿತ್ತಿ ದಿತ್ತನ ಅವಿಯತೋ ಲಕ್ಷ ದುಡ್ಡುಲೆಲ್ಲ ಕೊನೋದು ಅಕ್ಲೆ ಕೊರಿಯೆ ನನ್ನಲ್ಲ ಯಾವುಜಿಗೆ ಮರ್ಯಾದೆಗೆ ಬೋಡದು ಪೋಡಿದು ಈ ರಾತ್ರದ ಬರ್ತಡು ಬಲ್ಲದೆ ತಂದು ಸೈಕಾಂದು ಪಿದಾಟ್ನಾಗ ಈರು ಬತ್ತರ ಮೇಲೆ ಉಂದಿಯಾ ನೀರೇಗ ಗೊತ್ತಾವರ ಬಲ್ಲಿ ನೆಂಜದಿತ್ತೆ ನನ್ನ ಎಂಕ್ ಏರೆಗ್ಲ ಮೋನೆ ತೊಜಿಪೌಲೆ ಕೈಜ್ಜಿ ಯಾನ್ ನನ್ನ ಸೈಯೋಡ ಹತ್ರ ಮೇರೆ ದಾದ ಬಾಲೆಂದು ಬಾಲೆ ನಿಂದ ಯಾನ್ ಆನೆ ಬಾಯಿಗೆ ನೀರು ಐತದು ಪಂಡೇನು ಬಾಲೆ ಒಂಜಿ ಪ್ರಾಯ ಪಂಡದು ಉಂಡು ಆ ಪ್ರಾಯದ ಪೊರ್ತುಡು ನಮ್ಮ ಮದಿಮೆ ಆನಂದಾಂಡ ನಂಗೆ ಜವಾಬ್ದಾರಿ ಬರ್ಪುಂಡು ಮನುಷ್ಯನ ಜೀವನದ 18 ವರ್ಷ 28 ವರ್ಷ ಪ್ರಾಯ ಮುಟ್ಟ ಅವು ಮನಸ್ಸು ಹುಚ್ಚು ಕುದುರೆ ಮರಳು ಕುದುರೆ ಅಂತ ಪನ್ಪೇರು ಆ ಪೊರ್ತುಡು ನಮ್ಮನ್ನು ನಮ್ಮ ಹತೋಟಿಡ್ದಿಯೊಂದಂದಾಂಡ ನಮ್ಮ ಜೀವನ ಪಾವನ ಆಪುಂಡುಗೆ ಆ ನಮ್ಮೆರ್ರ ಪಾತೆರನ್ನು ದಂಟದ ಎಂಕಿತ್ತೆ ಮದಿಮೆ ಬೊಡ್ಚಿಂದು ಪಂಡದು ಈ ನಿನ್ನಾತೆಗೆ ಊರೂರು ತಿರ್ಗೊಂದು ಪೋಯ ನಿನ್ನ ಕುಸಿವಾಸಿ ಮಲ್ತೊಂದು ಪೋಯ ಐತ ಫಲವಾದ ಅನುಭವಿಸವನ ತೈ ಮಂಡೆಚ ಮಲ್ಪೊಡ್ಚಿ ಆಪಿ ನಾವು ಪೂರ ಎಡ್ಡೆಗೆ ನಿನ್ನಿಗ ಏರಕ್ಲೇನು ಬರ್ರೆ ಬನ್ಲೆ ದುಃಖ ಏರ್ ಬೋರ್ಡ್ ನಿಕ್ಲಿ ಕಮಲಾಕ್ಷರ್ ಕಮಲಾಕ್ಷರ್ನ ಅಮ್ಮೆ ಯಾವುಜ ಸಾಜನಂಜ ನಿಕ್ಲಿ ಅಂಚೂರು ಪಾತ್ರ ಇರ್ತಾನೆ ಎಂಕ್ಲನ ಪುಷ್ಪ ಪುಷ್ಪರಾಜ್ ಅನಂತ ಅಡಿದಲ್ಪ ಉರಿ ಬೈರ ಪಂಡಿತೇರಂದು ಅಡೆ ಪೋಲೆ ಪೂಜೆಲ್ಲ ಸಮಾಪುಂಡು ಪೂಜೆಲ್ಲ ಸಮಾಪೂಜೆಗ್ಲೇ ಗೊತ್ತುಂಟು ಪುಷ್ಪರಾಜ್ ಏರ್ ಬೇ ಮುಕ್ಲೇನಾ ಈ ನಮ್ಮನೆ ನಿನ್ನ ಪರಿಸ್ಥಿತಿ ಇಡಬಲೆ ಏರಿಯಾ ನಿಕ್ಲು ಮಾತ ಏರ್ಂದು ಗೊತ್ತುಜ ಈ ಏರ್ ಬೇ ಈ ಏರ್ ಎನ್ನ ಇಲ್ಲಾಗ ಬರ್ತದ ಈ ಏರ್ ಮೇಲ್ ಬಲ ದುಂಬು ಬಲ ಎದುರು ಎದುರು ಬಲ ಮಗ ಎಂಚಿನ ಅಮ್ಮೆ ಮಾರೆ ಅಮ್ಮೆ ತಾ ಏರ್ ಅಮ್ಮೆನಾ ಈಗಲಿಗೆ ಎಂಚ ಮಗೆ ಮಗಲೇಕ ತೋಜುವೆನಾ ಅಮ್ಮಿ ಏರ್ನ ಎನ್ನ ಬುದಾರು ಮಾಧವೆ ಮಾಧವ ಮಾಡವತ್ತು ಮಾಧವೆ ಮಾಧವಿ ಎಲ್ಲಾರೆ ಎನ್ನ ಮಗನ ಪರಿಸ್ಥಿತಿ ಇಂಚಾಯರ ಕಾರಣ ನಿಕ್ಕಲ ಎಂಕ್ಲತ್ ಈ ಕಾರಣ ದಾದಿಗೆ ದಾದಾ ನಿಕ್ಕತೆ ಮಗೆ ಬಂತಿಜೇನಾ ಎಂಕ್ಲೈತ ಕಾಸು ಕೋರು ಬುಕ್ಕ ಎಂಕ್ಲೆ ಬೇಸೆ ಬೇಲನ್ ಪುಪ್ಪು ಬರಿ ಕಜಾನ್ ಪುಟ್ಟಿ ಬಕ್ಕಡಿ ಏ ಕಮಲಾಕ್ಷ ರೆಡ್ ರೆಡ್ ಕಮಲಾಕ್ಷ ಕೊರಿಯಾ ಇಂದ ಇಜ್ಜಿನಂದ ಇಂದ ಇಂದು ಇತ್ತೆ ಇತ್ತೆತ್ತು ನಿನ್ನ ಮಗನ ಹಣೆ ಬರ ನೆಟ್ಟುಂಡು ನೆಟ್ಟು ತೋಜಾವು ಕೊರು ತೂವಾಡೋರ ಗೊರ್ಚೆ ಇದೆ ತೋಜಾವು ಐನ್ ತೊಜಿಪದೇನ ನೀ ತೋರ್ಸೋದು ಅಂದಯ ಎನ್ನ ಮಗನ ಒಂಜಿ ದೌರ್ಬಲ್ಯ ಅವು ಸೌಜನ್ಯ ಪಂಡದು ಎನ್ನಿದು ಆಯನ ನಿಕ್ಕಲು ಪೋಡಿ ಪೋಂದುಲ್ಲ ಸೌಜನ್ಯನು ದೌರ್ಬಲ್ಯನು ಎನ್ನಿನ ತೀತೆ ಟುಯಿಂಕ ಹೊತ್ತನು 100 ಜನಕ್ಕೆ ಓಡಿ ಬೊಬ್ಬಯ ತಾರು ಜಾತಿ ಕೇಣಿಯ ಕೋಡಿ ಕೋಡಿ ತಿರುಗಿ ಹಣವೇ ಮಾಧವ ಪುಷ್ಪರಾಜೆ ಅವಳೆ ಪೋಯೆ ಮಗ್ಗಿ ದಾದಾ ಮಾಧವ ಎನ್ನ ಮಗನ ಪೋಡಿಪಾಯಿ ಸತ್ಗಾಯಿ ಪೋಡಿಪುನ ಜನಂದೇನಿಯನೆ ಎನ್ನ ಊರುಗು ಬತ್ತದು ನಿಕ್ಕಲು ಕಾಜಿಲ ಬೊಟ್ಟುಗು ಬತ್ತದು ಎಂಕ್ಲಿನ ಪೋಡಿಪಾವರ್ದಾಂಡ ಎಂಕ್ಲ ಊರುಡಿಯರ್ಲ ಎಂಕ್ಲ ಅಕ್ಲು ನಿಜ್ಜರೆ ಕಾಜಿಲ ಬೊಟ್ಟು ಬತ್ತಿತ್ತೆ ಈರೇಗು ಬೊಟ್ಟುದ ಏರ್ಕೆಂಡಿ ಬೊಟ್ಟು ನಂದ ರಬ್ಬ ಪೊಣ್ಣೊಂದು ಗೊತ್ತಾಂಡತ್ತ ಪೊಣ್ಣೆತ್ತ ಈತೆ ಊರುದಕ್ಲೆಗ್ ಮಾತ ಪಣಂ ಪೋಂಡ ಪೊಣ್ಣಗ ಅನ್ಯಾಯ ಆತನದು ಎಂಕ್ಲ ಊರಿಡಿ ಪಣಂ ಪೋಂಡ ದಾನೆ ಒಂದು ಗೊತ್ತುನ್ನ ಪಣ್ಣೊಂದು ಪೋಯರ ನಿಕ್ಲಿನ ಬುಂಡತ್ತ ಉಡಿಯರ ದಾನ ಅಲ್ಪ ಬುಡಂದ ಸಾವಿರೊಂಡು ಇತ್ತೆ ಅತ್ವ ಇತ್ತೆ ಅಟ್ಟು ಇಂಕ ಹೊತ್ತನ 100 ಜನಕ್ಕೂ ಅವು ಸಾಧನ ಇತ್ತಿನೇರ್ದಾದ ನಿಕ್ಲಿ ಎನ್ನ ಮಗನ ಪೋಡಿಪಾಯಿನಿ ತಾಲಿ ಸುತ್ತಿಯದತ್ತ ಸುತ್ತಿಗೆ ಆನಿದಿ ಇದು ಬೊಟ್ಟುಡ ಮನೆ ಬರ ಕೆಟ್ಟಲೆ ಬಾರಿ ಕೆಪ್ಪೆ ಬಾರಿ ಕೆಪ್ಪೆ ಎನ್ನ ಮಗೆ ಪಾಪದಯೇ ಆಗ ದಾಲ ಗೊತ್ತಿಜ್ಜಿಂದು ಪಂಡದ ಆನ ಪೋಡಿಪಾದೆ ಆಡ ಇತ್ತು ನಾ ಬದ್ದೆ ಬಂಗಾರನ ಮಾತ ಒಂಡೆ ದೆಪ್ಪು ದೆಪ್ಪು ಪುಗೆಲ್ ದಾನೆ ಚಾಯ್ನಾ ಓ ತತ್ತಿ ದೆಪ್ಪು ದೆಪ್ಪು ಪುಷ್ಪರಾಜ್ ಪುಷ್ಪರಾಜ್ ದೆಪ್ಪಲೆ ಪೂರ ಪೂರ ಆಡ ದೆಪ್ಪು ಒನ್ನಂಚಿನ ಮಾತ ಪದ್ದೆ ಬಂಗಾರನ ಪಿಂಗದ ಬಂಗಾರ ದೆಪ್ಪು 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 ಕಮಲಕ್ಷರೆ ಎನ್ನ ಕೊಡಿ ಇಂದೆ ಬೇರೆ ಬಂಗಾರ ಪದ್ದೆ ತಿಕ್ಕಂಡಿ ಬಂಗಾರ ತಿಕ್ಕಂಡಿ ನನ್ನ ಬಜ್ಜೆ ಇದ್ದೆ ಬಜ್ಜೆ ಇದ್ಯಾ ಪದ್ದೆ ಇಂದು ಬನ್ಪುಣು ಉಂಗಿಲ ಬರಿಯಾ ದೆಪ್ಪೆ ದೆಪ್ಪುದೆ ಓ ಉಂಗಿಲ ಕಲ್ಲತ್ತು ಉಂಗಿಲ ಕೊರುವನ್ ಉಂಗಿಲ ಕೊರಿಯಾ ಉಂಗಿಲ ಕೊರಿಯಾ ಉಂದು ಅತ ಉಂಗಿಲ ಪುಷ್ಪ ಉಂಗಿಲ ಪುಷ್ಪ ಬರ್ಪುಜಿದಾನೆ ಇತ್ತೆ ಬರ್ಪುಜಿದಾನೆ ವಾಡ ದೆತ್ತೊಂದು ಆಯ್ನೇರು ಬೊಕ್ಕ ಸಮ್ಮರಡ್ಡು ಉಂಡು ಏ ಬರ್ಪುಡ್ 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 ಬತ್ತನ್ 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 ಒಂಜಿ ಬತ್ತನ್ ಒಂಜಿ ಬತ್ತನ್ ನಾನು ಒಂಜಿ ಅತ್ಯ ಪುಷ್ಪ ಆ ಜನ ಕಡೆ ಪಾಡ್ಲಗ ಸುಲಭ ಆತನ್ ಮಾರಿ ದೆಪ್ಪರ ಅಪ್ಪುಜಿ ತುಲಗ ಇಂದಾ ಪತನ್ ಕೊರು ಸೈಯಾಡು ಅವು ಅವು ಎನ್ನಯ್ಯ ನನಂಜುಂಡು ಇಂದಾ ಪತನ್ ಸೈಲ ಇಂದಾ ಇಂದಾ ತಿಗಲ ತಿಗೊಂಡ್ಲ ಎನ್ನಯ್ಯ ಒಬ್ಬರ ಎನ್ನ ಅಂದ ನಿಕ್ಕಲ ಮಾತ ಮೂಜಿ ಜನತ ಒಂಜಿ ಗುಂಪು ಅಂಚಿತ್ತಿನ ಒಂಜಿ ಪಾಪದಕಲು ತಿಕ್ಕಿರ್ದಾಂಡ ಆಯನ ಫೋಡಿಪದೆ ಆಯನ ದೌರ್ಬಲ್ಯನೆ ಪತ್ತೊಂದು ನಿಕ್ಕಲಿಗೆ ಪಣವು ಮಲ್ಪಿನಂಚಿನ ಒಂಜಿ ಯೋಚನೆ ರೈಟ್ ನಾಲೈನ್ ಜನತ ಉಂಡು ಅವು ಯಾನ್ ಪುರ್ಸೋತರು ಉಲಾಯಿಕೊಳ್ಳೊಂದು ತೂಪೆ ಅಂದ ಈಲಂದೆಕ್ಕು ಸೇರೊಂದು ನಮ್ಮ ಇದು ಅವು ಎಂಕ್ಲಪಗ ಪೋಯ್ತಿರೋಡ ಓಡೆ ಇನ್ನಕಲ ಅಮ್ಮಡೆ ಓಡೆ ಪೋಯ್ತಿರೋಡ ಉಂತಲೆ ಜೀವನ ಜೀವನ ಹೇ ಪುಣ್ಯ ಜೀವನ ಪನ್ಪಿನಮು ಮಣ್ಣ ಬಾಜನಗೆ ತಿರಿನಕ್ಲು ಪನ್ನ ಪಾತೆರ ತೆರಿದಿನಕಲ್ ಬಂಡಿನ ಪಾತೆರ ತೆರಿದಿನಕಲ್ ಬಂಡಿನ ಪಾತೆರ ಕಮಲಾಕ್ಷರೇ ಪನ್ನೆ ಎದುರು ಪನ್ನೆ ಕಮಲಾಕ್ಷರೇ ಈರು ಪಂಡ ಎನ್ನ ಪಾಲದ ದೇವರ ಪಾಲದ ದೇವರೇ ಪಾಲ ಮಲ್ತು ಕುರ್ಜಿಂದ ಓಲು ಅಂದದೆ ಓ ಒಂಜಿ ಪೊಣ್ಣು ಪೊಂಜವಾದ ಈ ನಮ್ಮನೆ ಮಲ್ಪೆರೆ ಬಳ್ಳಿ ಮೊಕ್ಲೆನ್ ಏರಂತೂ ನಗಲ ಬೆಚ್ಚಾಪುಜಿ ಎಂಕ್ ಇಂಬ್ಯಂತೂ ನಾ ಬೆಚ್ಚಾಪು ಕೊರು ಸಾಲ ಮಾಧವರೇ ತಪ್ಪಾಂಡಾವೆ ಅಂದ ಎಂಕ್ಲೆ ಯಾನ್ ಎನ್ನದಿತ್ತೆ ಮಾಧವರೇ ನಾದಾವಡಂದು ಆಯ್ಚಿ ಒಂಜಿ ಕೊರು ಎಂತ ಕೆಬಿತ್ತ ಕೊರು ಅಡೌದಿ ಅವರೇ ಏರ್ ಮಂತರ ಹಿರಿಯಗೆ ಕೆಬಿತ್ತಾತ ಅಣ್ಣ ಕೆಬಿತ್ತ ಒಂಜಿ ಕೋಲ್ ಕೊರ್ಲೆ ಕೆಬಿತ್ತಾತ ಹಿರಿಯ ಬೋಡೆ ಎನ್ನ ಕೆಬಿತ್ತ ಕರ್ಣ ಕುಂಡಲ ಕರ್ಣ ಕುಂಡಲ ಅವು ಏರ್ನ ಕಿಂಡಲ ಓಳು ಏಪದ ಕತೆ ಭಾಗ ಮಂಡಲ ಬುಡ್ಲೆ ಎದುರು ಬಲೆ ಇಂಚು ಬಲೆ ಆಮೇಲೆ ಪಲ್ಲೆ ಮೇರೆ ಅಂದ ಒಂಜಿ ಪೊಣ್ಣು ಪಂಡ ನಮ್ಮ ತುಳುನಾಡು ಏತೊಂಜಿ ಗೌರವ ಉಂಡು ಏತೊಂಜಿ ಮಹತ್ವ ಉಂಡು ಪಂಡದು ಗೊತ್ತುಂಡ ಇಂಚಿತ್ತಿನ ದುಷ್ಟರ್ನಕಲ ಒಟ್ಟುಗು ಸೇರೊಂದು ಈ ಒಂಜಿ ಪೊಣ್ಣಾದ ಇಂಚಿತ್ತಿನ ಬೇಲೆನ್ ಮಲ್ಪೆರ ಬಲ್ಲಿತ್ತನು ಒಂಜಿ ಪೊಣ್ಣಾಯಿನಾಲು ಒಂಜಿ ಅಪ್ಪೆ ಮಾಮಿಯಾದ ಅಕ್ಕಾದ ಅಜ್ಜಿಯಾದ ಅಪ್ಪೆ ಎಂಚೆತ್ತಿನ ಮಾತ ಪಾತ್ರನ ಮಲ್ಪಿನಾಲು ಈ ಮುಕುಲ್ನ ಒಟ್ಟುಗು ಸೇರೊಂದು ಇಂಚಿತ್ತಿನ ಹಾಲು ಬೇಲೆ ಮಲ್ತಂದಾಂಡ ನಮ್ಮ ತುಳುನಾಡದ ಪೊಣ್ಣುಲೆಗೊಂದು ಅಪವಾದ ಬೊಕ್ಕ ಅಪಚಾರ ನನ್ನ ಇಂಚ ಮಲ್ಪರೆ ಈ ನಮನೆ ಮಾತ ಮಲ್ಪರ ಏರಿಯಾವಳು ಮುಕ್ಕಲ್ನ ಒಬ್ಬರು ಅಗತ್ಯ ಉಂಡ ಅಕ್ಕನ ಅಂಗ ಅಂಗೋಲೆ ಐನು ಪೂರ ಖರ್ತು ಅಗತ್ಯದ ಅಂಗೋನ್ ಅಗತ್ಯದ ಅಂಗ ಬೊಡ್ಚಿ ನಿಕಲು ನರಳೋಡು ನಟ್ಟೋಡು ನಿಕಲು ಏರಿಯಾ ನಟ್ಟೋಡು ನಟ್ಟದು ಬದುಕೋಡು ನನ್ನ ಕುಡೋರಿಯಾಗ ಮೋಸ ಮಲ್ತ ಬದುಕೇರವಲ್ಲಿ ಹೋಲೆ ನಡಫಲೆ ಬೋಲೆ ತುಯ್ಯನ ಬಾಳೆ ಈ ದೆತೊನ್ನಂಚಿನ ಒಂಜಿ ಎಲ್ಲಿಯ ನಿರ್ಧಾರ ಅದು ನಿನ್ನ ದೌರ್ಬಲ್ಯನ ಅಕಲು ಉಪಯೋಗ ಮಲ್ತದು ನಿನ್ನಡ ಇತ್ತಿನ ಪದ್ದಯಿ ಬಂಗಾರ್ಲಿನ ಮಾತು ಅಕಲು ಲೂಟಿಯರು ಇಂದು ಗೊತ್ತಾಯಿನಂಚಿನ ಈ ಈ ವಿಚಾರ ಓಲ್ಲ ಎನ್ನ ಅಮ್ಮೆರೆಗೂ ಗೊತ್ತಾವು ಪನ್ಪಿನ ಮಂಡೆ ಬೆಚ್ಚೋಡು ಓಲು ಬಲ್ಲು ಪಾಡೊಂದ ಕೆರೆಕಲಾಗಿದ ಓಲ ಸೈತುಂದಾಂಡ ಎನ್ನಂಚಿನ ಅಮ್ಮಗ ಬಾಲೆಜ್ಜಂದೆ ಅದು ಪೋತೊತ್ತ ಮಗ ಅಂದತ್ತ ಒಂಜಿ ವೇಳೆ ಈ ವಿಚಾರ ಗೊತ್ತಾನಂದಾಂಡ ಈ ಮದಿಮ್ಯಾಪಿನಂಚಿನ ಪೊನ್ನುಲ ಅವಳು ಜೀವ ದೆತ್ತೊಂಜಲ ಅಡೆಗೆ ರಡ್ಡು ಪೊನ್ನುಲ ಜೀವ ಒಂಜಿ ಎಲ್ಲಿ ಅಚಾತುರ್ಯರ್ದ ಅದು ಕಲೆದು ಪೋಪಿನಂಚಿನ ಸಾಧ್ಯತೆ ಇಜ್ಜಂಡ ಮಗ ಅಂಡ ದೇವೇರು ಮಲ್ಲೆ ದೇವೇರ್ನ ಅನುಗ್ರಹ ನಮ್ಮ ಮಿತ್ತು ಇತ್ತಿನೇರ್ದ ಅದು ಪ್ರಾಣಹಾನಿ ಆಯಿಜಿ ಅಪಗ ನಮ್ಮ ಜಾಗೃತೆ ಬೋಡು ದಾಯೆ ಇಂಚಿತ್ತಿನ ಅವಾಂತರ ಇಂಚಿತ್ತಿನ ಅನಾಹುತ ನಮ್ಮ ಜೀವನುಡು ಬೇತೆ ಬೇತೆ ನಮ್ಮನುಂಡು ಬರೋಂದು ಪುಂಡು ನಮ್ಮ ಮನಸ್ಸು ಚಂಚಲ ಇತ್ತಿನೇರ್ದಾದು ಎಂಚಲ ಆಪುಣು ಪನ್ಪಿನೆ ಕೊಂಜಿ ಉದಾಹರಣೆ ತಮಗ ಖಂಡಿತ ಅಮ್ಮೆರೆ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಮ್ಮ ಏರಡ ಪಾತೆರೆಂದು ಕೆಬಿಕ್ ಕೈಗೊರಂಡ ಯಾವು ಅಪ್ಪಗ ಅಪ್ಪಗ ಪಣೊಂದಿಪ್ಪೇರು ಬೊಕ್ಕೊರಿಯಾನ ನಂಬುದು ಪಣವನ್ನು ಕೊರನಾಗ ಜಾಗೃತೆ ಮಲ್ಪಲೆ ಪಣವು ಏರ್ಲ ಸಾಲ ಕೇಂದ್ರ ಕೊರೊರ್ಚಿ ಅತನ ನಿಕಲ್ನ ಮುಟ್ಟದಕುಲು ಏರಾನ್ಲ ಬಂಧನಡುಲ್ಲೇರಂದು ಗೊತ್ತಾನಂದಾಂಡ ಖಂಡಿತವಾದ ಎಂಕ್ಲೆಗೆ ತೆರಿಪಾಲೆ ಅತನ ನನ್ನ ನಿಕಲ್ನ ಏರ್ಲ ಆತ್ಮೀಯರಿಗೆ ಉಸಾರಿಜ್ಜಿ ಒಂಚೂರು ಪಣವು ಕಡಪುಡ್ಲೆ ಬಂಡ ಕಡಪುಡೊರ್ಚಿ ಎಂಕ್ಲೆಗೆ ತೆರಿಪಾಲೆ ಎಂದು ಗೃಹ ಸಚಿವಾಲಯದ ಆ ನಮ್ಮನೆ ಗಲಿಗೆ ಗಲಿಗೆ ಪಂಡ ನಾಂಡಲ ನಮ್ಮ ಜನಕ್ಕುಲ ಅವಿಯತೋ ಜನ ನೆಕ್ ಮರ್ಲಾದು ಉಂದುವೇನೇ ಸತ್ಯಾಂದ ನಂಬುದು ಅವಿಯತೋ ಪಣವನ್ನ ಕೊರ್ಪಣೆತ್ತ ಒಟ್ಟಿಗೆ ಮರ್ಯಾದೆಗೆ ಪೋಡಿದು ಜೀವನದ ತೊನ್ನಕುಲು ಏತ ಜನ ಉಳ್ಳೇರು ಐಕ್ ಬೋಡಾದು ಈ ಒಂಜಿ ಪ್ರಕರಣಡು ಮಾತ ಸಾರ್ವಜನಿಕರಡ ನಮ್ಮ ಕೈ ಮುಗ್ಗಿದ ನಟ್ಟೊನ್ನ ಈತಿ ಅಕ್ಕಲು ಕೇಂದ್ರದೇ ಪಂಡಿ ಲೆಕ್ಕ ನಿಕಲೆಗ ದಾದಾಂಡಲ ಇಂಚಿನ ಜೀವನದ ಅನುಭವ ಆನಂದಾಂಡ ನಾಚಿಕೆ ಮರ್ಯಾದೆ ಬಂಡದು ಪೋಡಿ ಅಂದೆ ನೆನ್ನೆ ತೆರಿಪಾವಡಾಯಿನಂಚಿತ್ತನ ನೆಕ್ ಏರ್ ಮಾತ ನೆತ್ತ ಪಿರಾವುಡಿಪ್ಪುನಂಚಿತ್ತನ ಗೃಹ ಸಚಿವಾಲಯದ ಏರ್ ಮಾತ ಅಧಿಕಾರಿಲು ಉಲ್ಲೇರು ಅಕಲೆಗ ಮಾತೆರೆಗಳ ವಿಷಯನ ತೆರಿಪಾಲೆ ನೆಟ್ ನಿಕುಲು ನಿಕಲ್ನ ವಾಯಿನ ಪನವುನು ಐಡ್ದಲ ಹೆಚ್ಚೆಂಜಿನ ಪಂಡ ಪನವು ಸಂಪಾದನೆ ಮಲ್ಪೊಲಿ ಜೀವ ಪೋಂಡ ಕೊಡೋರ ಸಂಪಾದನೆ ಮಲ್ಪರ ಸಾಧ್ಯಜ್ಜಿ ಅಮೂಲ್ಯವಾಯಿನ ಅವಿಯತೋ ಜೀವಲು ಐನು ಒರಿಪಾಲೆಂದು ಕೈ ಮುಗ್ಗಿದ ನಟ್ಟೊನ್ನ ಮೆರೆಯನು ಮಂಗೆ ಮಲ್ಪುನಕಲು ಇತ್ತಿರುಂದಾಂಡ ಮಂಗೆ ಆಪಿನಕಲು ಸಾವಿರ ಜನ ಉಪ್ಪು ಇರುಂದ ನಂಗೆ ಗೊತ್ತಾಂಡು ಅಂಚಂದ ಈ ಮಂತಿನ ಮಾತಲ ಸಾಮಾನ್ಯಾನ ಪನ್ಪುಜಿ ಎಂಕಲ ಅರ್ಥ ನಮ್ಮೆರೆ ನನಲ ಈ ಜಾಗೃತೆ ಇಡ್ಬೋದು ದಾಯ ಪಂಡ ಇತ್ತ ಆಲ ಅಕಲ್ನೊಟ್ಟುಗೆ ಇತ್ತನೆಟ್ಟಾಂಡು ಅವು ಅತ್ತಂದ ಆಲ್ಲ ಒಂಜಿ ಪಾಪದ ಪೊಣ್ಣ ಆತುಂಡ ಯಾನೊಂಜಿ ಪಾಪದ ಪೊಣ್ಣನ ಆಲ್ ಮಲ್ತನ ಬದುಕನ ಆಲ್ ಮಲ್ತ ಲೆಕ್ಕನೆ ಐಜ ಅಂಚ ಅದು ಪೊಣ್ಣಲ್ನ ವಿಷಯ ಅಡಿ ಆ ನಿಜ ಮೇರೆ ಈರ್ ನಿಗಂಟು ಮಲ್ತನ ಆ ಪೊಣ್ಣನ ಮದಿಮೆ ಆಪೆ ಅಂಡ ಐಡ್ದು ದುಂಬು ಮೊಕ್ಲೆಗೊಂಜಿ ನಿಮೃತಿ ಆವಡ್ಚಿ ಆಯೇ ಪಂತಿ ನಾನೊಂಜಿ ನಾಲು ಜನ ಐಟು ಉಂಡ್ರುಂದು ಇಂದೇನು ನಮ್ಮ ತೂಪಿನಿಲತ್ತು ಇಂದೇನು ಏರೆಗ್ ಕೊರೋಡ ಆರಕ್ಷಕೇರೆಗ್ ಕೊರ್ದು ಮುಕ್ಕುಲೇನು ಕೂಡ ಆಟೆಗೆ ಉಲಾಯಿ ಕುಲ್ಪ ಲೆಕ್ಕ ಮಲ್ಪವನ ಜವಾಬ್ದಾರಿ ನಮ್ಮವು ಅರ್ಥ ಆನತ್ತ ಈ ರಂಚಿ ಪೋದುವಲೆ ಮೂಲ ಮದಿಮೆದ ವ್ಯವಸ್ಥೆ ಯಾನ್ ಮಲ್ಪ ವಾರಿ ಜಲಯ ಪದೇ ವಾರಿ ಜನಾಬರೇ ವಾರಿ ಜಲಯ ಪತೆ ವಾರಿ ಜನಾಬನೆ ವಾರಿ ಜ ಭವ ಪಿತ ವಾರಿ ಜ ನೇತ್ರನೆ ವಾರಿ ಜ ಮಿತ್ರ ಅಪಾರ ಪ್ರಭಾವನೆ ವಾರಿ ಜ ಜಾಂಡದ ಕಾರಣ ದೊರೆಯೆ ಬಾರಯ್ಯ ಬಾ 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 ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಆ ಬಕುತರ ಪ್ರಿಯ ಶ್ರೀನಿವಾಸರಾಯ ಮಾರ ಜನಕ ಮುಕುತಾರುಣ ವೇಷಧಾರಿಗೆ ಹರುಷದಿ ಬಕುದರ ಪೊರೆ ಬಬಗೆ ಉರಗಭೂಷಣರ ಕುಮಾರ ಗಜವದನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಾಗಿ ಗಣಪಗಿ ಯಕ್ಷ ತೆಲಿಕೆ.